ಪುಣ್ಣಮೆ ಚಂದ್ರನ ಬಳ್ಪುದ ದೇಕಿ ಗುಣವಲ್ತೆರೆ ಕೇಣಿ. ಪುಣ್ಣಮೆ ಚಂದ್ರನ, ಪುಣ್ಣಮೆ ಚಂದ್ರನ, ಪುಣ್ಣಮೆ ಚಂದ್ರನ. ಸುಲೋ ಯಾ ಸುಲೋಚನಂದು ಪುದಾರ್. ಓ ಇರ್. ಯಾನ ಇನ್ನು ಮೋಕೆಡ್ ಸುಲೋ ಅಂದ್ಲೆ. ಪಜ್ಜು. ಯಾ ನೀರ್ ಬರ್ಪುಜ. ಇತ್ತ ತುಲೆ ಈರ್ನ ಪುದಾರ್ ಧೀರಜ್ ನಿಜ. ಅಂದ್. ಐನ್ ನನ್ನ ಈರು ನನ್ನ ಈರು ಮೋಕೆ ಮಲ್ತ್ರಗಳು ಎಂಚಲೆಪ್ಪರು? ಎಂಚ? ದೀರು ಅಂಚ. ಪಚ್ಚು. ಇತೆಂಬೇರ್ ನಿಂದು ರೋಹಿತ್ ಉಂಡು, ರೋಯಿ. ಬೇರೆ ನೆಂಚ ಬೇರೆ? ಆರೇನು ಚಂದು. ಯಾನ್ ಎನ್ನಿ ಇರನ ಮದುವೆ ಅಂಡ ಎಡ್ಡೆ ಜೀವನದ ಪುಳಿ ಪಂಡದು. ಅಯ್ಯೋ, ಯಾನು ಒಂಜಿ ಬೊಡ್ಚಿಂದ ಪಂಡ ಎನ್ನ ವಾಂಗೊಲ್ಲ ಮಣಿಪು ಜಮಾಲ ಅಂಚಿತ್ತನಲ್ಪ ಯಾನು ದೊಂಕುನು ಓಡೆ ಆಕುನು ಓಡೆ. ಇನ್ನು ಬಂಗಾರು. ದಾದೆ? ಯಾನ್ ದಾಲ ಪತ್ತೊಂಬ ಇಜ್ಜಿ ಬಂಗಾರು. ಅಪ್ಪೋ. ದಾದೆ? ಯಾರು ಮಾರೆ? ಅಕ್ಲಿ ಸತ್ಯ ಪಂಡ. ಈ ಮಂಡೆ. ಅಕ್ಲಿಗೆ ನಂಜಿ. ಆಗಲೇ ನಂಜತ್ ದುಂಬದವರ ಎನ್ಯುನೆ. ಗುರಿಕಾರ್ರೆ, ಓ ಎನ್ನ ಜೀವನನು ಆ ಯಾನ್ ದಾದ ತೇರಿನಕುಲೊಂಜಿ ಪಾತೆರ ಪಂಡೇರಿಗೆ. ಎಂಚಪ್ಪೆ? ಪೊಣ್ಣ ಜೀವನ ಪನ್ಪನವು ಮಣ್ಣ ಬಾಜನ, ಮಣ್ಣ ಬಾಜನ ಅಂದ್ ಪಂಡಿರು. ಈ ಸಂಭಾಷಣೆ ಏನನ್ನುವ ಇತ್ತು ಎಲ್ಲ ಯಾನು ಆ ಸಂಘಟನೆಗಳ ಬರ. Yaksha Telike. This program is sponsored by Northern Sky, JV Building Opposite, Government College, Hampankatta, Mangalore. Powered by M. Sanjeev Shetty Silks and Readymates, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Nemita, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಯಕ್ಷ ತೆಲಿಕೆ. ಶ್ರೀ ಗುರುಗಣಾಧಿಪತಯೇ ನಮಃ. ಪಾಲಯ ಗಜಮುಖ ಪಾರ್ವತಿ ನಂದನ ಗಣಪಯ. ಪಾಲಯ ಗಜಮುಖ ಪಾರ್ವತಿ ನಂದನ ಗಾಲವ ಆಡದೆ ಪಾಲಿಸು ಎಮ್ಮನು. ಪಾಲಯ ಗಜಮುಖ ಪಾರ್ವತಿ ನಂದನ ಗಾಲವ ಮಾಡದೆ ಪಾಲಿಸು ಎಮ್ಮನು. ಘೋರ ವಿಜ್ಞಾನವ ಘಟಭವ ಸನ್ನಿವ, ಘೋರ ವಿಜ್ಞಾನವ ಘಟಭವ ಸನ್ನಿವ, ವಾರಿದ ಬಾಂಧವ ಕೋಟಿ ಸಮಪ್ರಭ, ವಾರಿದ ಬಾಂಧವ ಕೋಟಿ ಸಮಪ್ರಭ. ಘೋರ ವಿಜ್ಞಾನವ ಘಟಭವ ಸನ್ನಿವ, ವಾರಿದ ಬಾಂಧವ ಕೋಟಿ ಸಮಪ್ರಭ. ಪಾಲಯ ಗಜಮುಖ ಪಾರ್ವತಿ ನಂದನ ದಾನವ ಮಾಡದೆ ಪಾಲಿಸು ಇಮ್ಮನು. ಓ ಆ ಆ ಪುಣ್ಣಮೆ ಚಂದ್ರನ ಬಳ್ಪುದ ದೇಕಿ ಗುಣವಲ್ತೆರೆ ಕೇಣಿ. ಪುಣ್ಣಮೆ ಚಂದ್ರನ, ಪುಣ್ಣಮೆ ಚಂದ್ರನ, ಪುಣ್ಣಮೆ ಚಂದ್ರನ, ಪುಣ್ಣಮೆ ಚಂದ್ರನ ಬಳ್ಪುದ ದೇಕಿ ಗುಣವಲ್ತೆರೆ ಕೇಣಿ. ಪುಣ್ಣಮೆ ಚಂದ್ರನ ಬಳ್ಪುದ ದೇಕಿ ಗುಣವಲ್ತೆರೆ ಕೇಣಿ. ಆ ಆ ಆ ಆ ಪುಣ್ಣಮೆ ಚಂದ್ರನ, ಪುಣ್ಣಮೆ ಚಂದ್ರನ, ಪುಣ್ಣಮೆ ಚಂದ್ರನ ಬೊಳ್ಪುದ ದೇಕಿ ಚಂದ್ರನ, ಬೊಳ್ಪುದ ದೇಕಿ, ಬೊಳ್ಪುದ ದೇಕಿ ಗುಣವಂತೆರೆ ಕೇಳಿ. ಓ ಗುಣವಂತೆರೆ ಕೇಳಿ ಕೇಳಿ. ಬಣ್ಣದ ಬದುಕನು ಕೊರಿಯರು ಎಂಕಿನಿ, ಬಣ್ಣದ ಬದುಕನು ಕೊರಿಯರು, ಕೊರಿಯರು ಎಂಕಿನಿ ಎಲ್ಲಗೇನ ಕೇಳಿ. ಗುಣವಂತ ಎಲ್ಲಗೇನ ಕೇಳಿ ಕೇಳಿ ಕೇಳಿ. ಬಣ್ಣದ ಬದುಕಿನ ಕೊರಿಯರೆಯ ಕಿನಿ ಎಲ್ಲಗಿನ ಕೇಳಿ. ಬಾನದ ರಾಗದ ಮೀರುನ ಅರಸಿದಿ, ಬಾನದ ರಾಗಿನ ಮೀರುನ ಅರಸಿದಿ, ಬಾನದ ರಾಗಿನ ಮೀರುನ ಅರಸಿದಿ. ಗುಣವಂತೆದಿ ಕೇಣ ನಿನ್ನ, ಗುಣವಂತೆದಿ ಕೇಣ. ಆ ಎನ್ನುಡಲದ ನಿಜ ತೈಸಿರ ಸಿರಿಗೆ, ಎನ್ನುಡಲದ ನಿಜ ತೈಸಿರಿ ಸಿರಿ, ನನದಾಯಗೆ ಗೆತೆಯ ಯಾನುಲ್ಲೆಯ, ನನದಾಯಗೆ ಗೆತೆಯ. ಬಾನುದರೊಳಗಿನ ಮೀರು ನಾರದಿದಿ ಗುಣವಂತೆದಿ ಕೇಣೋ. ಪುಣ್ಣಮೆ ಚಂದ್ರನ ಮೀರುನ ಬೊಳ್ಪುದ ಗುಣವೆಂತಿರಿ ಕೇಣಿ. ಓ ಗುಣವಂತಿರಿ ಕೇಣಿ. ಆ ಆ ಆಂಡಿಯೇ ಅಂದಪ್ಪ ತಿರ್ಗಂದೆ ಎಂಕ್ಲ ಮುಳಿಲ್ಲ ಹಾ ನಿಕ್ಲುಲ್ಲಾರಾ ಹೌದನೆ ಕುಳ್ಳೆ ಕುಳ್ಳೆ ಒಳ್ಳೆ ಅಂಚಿ ಕುಳ್ಳೆ ಇದೆ ಏರಿಯ ಕುಳ್ಳೆ ಈರುಂತುಲೆ ಈರುಂತುಲೆ ಈರ್ದಾಯ ತಿರ್ಗುಣ ತಿರ್ಗುಣ ಹೆಚ್ಚ ಅಲ್ಲ ತಿರ್ಗುಣ ಅಂದ ಈರ್ ತಿರ್ಗಾಯನ ಹೆಚ್ಚಾಣ ಅಂದಪ್ಪ ಯಾನು ತಿರ್ಗಾವುಡನ್ನೇ ತನ್ನಿನಲ್ಲೇ ಇದ್ದೀನಿ ಅಂದ ಎಂಕ್ಲ ಇರ್ನೋಡು ತಿರ್ಗೋಡು ಬಂದೆ ಮನಸ್ಸಿತ್ತು ಅದೇ ಹಬ್ಬ ಬಾರಿ ಖುಷಿಯಾನು ಬಾರಿ ಖುಷಿಯಾನು ಎಂಕ್ ನೀನನ್ ತೂನಗುಂಡತ ಒರೋ ನೀ ದನ್ನೊಂಜಿ ಬಾರಿ ಮಲ್ಲ ಪೆರ್ಗಂದು ಇಲ್ಲ ಕಾಣ್ ಎಂಚ ಪೆರ್ಗು ಏ ಏರಿಯೇ ನಿಧಿ ಪೆರ್ಗ ಅಂಚನ ಎಂಕ್ ಪೆರ್ಗುಡೆ ಬಂಡ್ಲಕ ಕೇಂದ್ರಿ ಏ ಏರ್ ಬೊಕ ಎನ್ನ ಪಾಲ್ದ ಐಸಿರಿ ಈಯೆ ಎಂಚಿನ ಎನ್ನ ಪಾಲ್ದ ಐಸಿರಿ ಯಾನ್ ಐಸಿರಿ ಈರೆಂಕ್ ಎಂಚ ಎಂಚ ತುಯರ ಮಿತ್ತು ಚಂದ್ರದೇವೇರಿ ಅಮ್ಮ. ಓ ಇತ್ತೆ ಬೈಜರು ಪಡ್ತಾವ್. ಸೂರ್ಯದೇವರು ಉಳ್ಳೇರಿ ಅಲ್ಲ, ಅಲ್ಲ, ಪಡ್ತಾವ್ ಚಂದ್ರದೇವರು ಉಳ್ಳೇರಿಗೆ ಉಳ್ಳೇರಿ. ಆ ಆ? ಅಂದ ಆರತಿ ಆರತಿ ಆರು ಬರ್ಚಿ ಎಂಕ್ಲ ಗುರುವೇನ್ಕಿರಿ ಚಂದ್ರಣ್ಣ ಅಂದ ತಾತಪ್ಪಿ ಎಂಕ್ಲ ಬಾನುಡಿತ್ತನೆ ಚಂದ್ರಣ್ಣ ಆ ಬಾನು ಬಾನುಡಿತ ಚಂದ್ರದೇವರು ತಿರ್ತು ಜತ್ತು ಬತ್ತೇರಾ ಅಂದು ಬರ್ಲಿಗೆ ಇರ್ನ ಮೋನೆ ತೂನಗ ಎಂಕ್ ಚಂದ್ರದೇವನ್ ತೂ ಲೆಕ್ಕನ ಆಂಡಿ ಆರೆಲ್ಲ ಅಲ್ತು ಬಿದೈ ಪಾಡಿಯರಾ ಪಾಡಿಯರಾ ಅಂಚ ಆತು ಪೊರ್ಲು ಪೊರ್ಲ ಅಂದಪ್ಪ ಎಂಗ ಈ ಈ ಬುಂಡ ಬೇತೇರ್ಲ ಪಂತಿನ್ನಿಜ್ಜಿ ಅತೆ ಈ ನೇಸರ ದೇವರು ಉದಿತ ಬರ್ಪಣ ಪೊರ್ತುಗು ಪೂ ಪೂರ ಅರಳ್ದುಂತುನಿಗೆ ಅಲ್ಲ, ಅಲ್ಲ. ಅಂಚನೆ ಈರು ಬನ್ನಾಗ ಎನ್ನ ಮನಸ್ತ ಪೂ ಪರ್ಪಣವು ಅರಳ್ದು ಪೋಂಡಿ ಅರಳ್ದು ಪೋಂಡಪ್ಪ ಅವು ಅಂಚನೆ ಅರಲ್ಲೊಂದಿ ಪಡಿ ಅಂದ. ಬಾಡಂದಿಲೆಕ ತೂವನು ಬಾಡಂದಿಲೆಕ ಈರು ತೂವೋಡು ಖಂಡಿತ ಅಬ್ಬ ಭಾರಿ ಖುಷಿಯಾನು ಭಾರಿ ಖುಷಿಯಾನು ಸುಲೋ ಯಾ ಸುಳ್ಳು ಸುಲೋ ಸುಳ್ಳು ಓ ಏರು ಎಂಚಿನ ಈರು ಹಾಲ ಏ, ದಾದಿ ಸುಲೋಚನಂದು ಪುದಾರ್ ಓ ಈರು ಮೂಲ ಪಂಡು ಮಾರಾಯ. ಯಾನ ಇನ್ನು ಮೋಕೆಡು ಸುಲೋ ಅಂದ್ಲೆ ಪಜ್ಜು ಯಾ ನೀರು ಬರ್ಪು ಜಾವ ದಾದಾಂಡಿ ಪಜ್ಜು ದಾಲ್ ಆತು ಜಪ ಹೌದು ಅದೇ ಅವು ಅಂಚನೆ ಮೋಕೆಡು ಏರ್ನ ಪುದರ್ಲ ಎಂಚನ ಪುಳಿಗೆ ಅಂದನ್. ಈರೆಂಕ ಪಜ್ಜು ಹಾ ಎಂಕಿ ಸುಲೋ ಅತೆ ದಾದನೆ ಎಂಕ್ಲೆ ಎಂಕ್ಲೆ ಮೋಕೆ ಇತ್ತು ನಾ ಅಲ್ಲ ಅವು ಇತ್ತೆ ಈರೆ ಗೊತ್ತು ಜ ಬಜ್ಜಿ ಸುಳ್ಳು ಅಂಚತ್ತಿ ಪಜ್ಜಿ ಸ್ಲೋ ಆತು ಪಜ್ಜು ಬಜ್ಜಿ ಸುಳ್ಳು ಓಡೆಗ್ ಪಜ್ಜು ಪಂಡ ಎನ್ನ ಪುದಾರು ಪ್ರಜ್ವಲ್ ಎಂದು ಆ ಅಂಚ. ಪಜ್ಜು ಸ್ಲೋ ಅಂಚ ಅಂಚ ಆ ಅಂಚ ಇತ್ತುಲ ಒಟ್ಟಿಗೆ. ಈರ್ನ ಪುದಾರ್ ಧೀರಜ್ ನಿಜ ಅಂದು. ಐನ್ ನನ್ನ ಈರು ನನ್ನ ಈರು ಮೋಕೆ ಮಲ್ತ್ರಗಳು ಎಂಚ ಲೆಪ್ಪರು ಎಂಚ? ದೀರು ಅಂಚ ಪಜ್ಜು ಇತ್ತೆಂಬೇರ್ ನಿಂದು ರೋಹಿತ್ ಉಂಡು ರೋಯಿ ಆ ರುಯಿ ರುಯಿ ತಿಕ್ಕುದುಂಡ ರುಯಿ ತಿಕ್ಕುದುಂಡ ತಿಕ್ಕುದುಂಡ. ಬೇರೆ ಎಂಚ ಬೇರೆ ಅರೇನು ಚಂದು ಎಪ್ಪುಣ ಕೇಂದ್ರ ಅದೇ ನಮ್ಮ ಪೂರ ಕೇಂದ್ರ ಇದೇ ಬರ್ಪಿಣಿ ಇಜ್ಜಿಂಡ ಅಬ್ಬೋ ಅಂತಲೇ ಕಾರ್ತಿಕ್ ಕಾರ್ತಿಕ್ ಛೆ. ತೆನ್ಲಿ ಅಂದ ಅಂಚ ಬಂದಿಂಚಿನಿ ನಮಕ್ದಾಯ ನಮಕ್ದಾಯ. ಆತೆ ಈರು ತಿಕ್ಕಿರತ ಆನೆಂಗ್ ಬಾರಿ ಬೇಜಾರು ಊದೇರ ಬೇಜಾರು ಅಂದಿ ದಿಕ್ಕು ನಿನ್ನ ಮೋನೆಡ್ ಬೇಜಾರು ಮನ್ಪಿನ ಎಂಕ್ ತಿಕ್ಕರವಲ್ಲಿ ಈ ರಂಚ ಮಲ್ಪೆರೆ ಬಲ್ಲಿತ್ತನತೆ ಯಾನ್ ಇಂಚ ಮಲ್ತೆ ಈರ್ ದಾಯ- ದಾದ ಮಲ್ತೆ ದಾನೆ ಮಲ್ತ ಮಾರಾಯ. ದಾನೆ ಮಲ್ತ ಅವು ಎಂಕ್ ಪೊಡಿಗೆ ಅಪ್ಪಡ ಮರ ಈರ್ ದಾಯ ದಾಯ ಮೋಸ ಮಲ್ತಾರೆ ಎಂಕ್. ಏರು ಈರು ಯಾನ್ ಆ, ತತ್ತುದಲ ಮಲ್ಪಾಯ ಈ ಎನ್ನ ಮೂಲುಲ್ಲ ಎನ್ನ ಉಡಲ ಗುಡಿಟ್ಟು ನೀನು ದೀದು ಪೂಜೆ ದಾದಾ ನೀರಿಗೆ ಏಪ ಬ್ರಹ್ಮಗಲ ಸೈನ್ ಅವಳು ಗುಡಿಟ್ಟು ಉಡಲ ಗುಡಿ ಹಂಗ ಬ್ರಹ್ಮಗಳ ಸಾರಿ ಈರಿಗೆ ದಾದಾ ನಾನು ಮುಟ್ಟುನಾಗ ಈ ಅಲ್ಪ ಮುಟ್ಯನ ಆ, ಹೊರ ಅವ್ವ ಲೋಕ ಹೋಯ್ನಿ ಅಂದ ನಾನೇ ಮದತ್ತಿನತ್ತ ಅಂದ ದಯಬಂಡ ಇಂದುಂಡತ ಆ. ಇಂದು ಓ. ಇಂದು ಮುಲ್ಪ ಮುಲ್ಪ ಮುಟ್ಟೋಚಿ ಮುಟ್ಟುನ ಬರ್ಚ ಉಡಲ್ಡ್ ಆ. ಮಾತೆರ್ನ ಉಡಲ್ ಬುಡ್ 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 ಎನ್ನ ಅಂಚತ್ ಬೊಕ ಎಂಚ slow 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 ಆಪುಂಡ ಆಪುಂಡ ಆಪುಜಿ ನೀನಾನ್ ಸ್ಲೋ ಸ್ಲೋ ಅಂಚ ಎನ್ನ ಪುದರ್ದು ನಿಪುಣ ಇಟ್ಟು ಇಂದು ಏಪಲ್ ಅಂಚನೆ ಸ್ಲೋ ಈರೆಂಚಿನೆ ಏಪಲ ಅಂಚನೆ ಸುಲಾಬಡು ಜಾಗೆ ದೆಪ್ಪರೆ ಅವಳು ಮಾತ್ರ ಪಜ್ಜು ಎನ್ನ ತಿಗಳ ಕೆಪಿ ಕೊಡ್ತು ತೂಲೆಗೀರು ಸತ್ಯ ಬೊರ್ಚಿ ಬೊರ್ಚಿ ಹೊರ ಅಂಚ ಅತ್ತು ದಾಯ ಗೊತ್ತುಂದೆ ಎನ್ನ ತಿಗಡ್ಲ ಅಂಚನೆ ಎಂಚ ಪಜ್ಜು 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 ಪನ್ಪುಂಡು ದುನಿಪಕ್ಕೆ ಒಂದು ಪಂಡ್ಯಾನು ಪಜ್ಜಿ ನಂಜಿ ಉಂಗೆರೆ ಬಿಟ್ರೋಡ್ಚಿ ಇಜ್ಜಪ್ಪ ಈ ರೇಪಲ್ ಎನ್ನಾರೆ ಅಂಡ ದಾಯ ಮೋಸ ಮಲ್ತೆ ಅಂದ್ ಪಂಡೆ ದಾದ. ಎಂಕುಲು ಇತ್ತನ ಒಟ್ಟಿಗೆ ಇತ್ತನಕುಲು ಏತ್ ವರ್ಷ ಐಗುಲ ಮೊಟ್ಟೆ ಒಟ್ಟಿಗೆ ಇತ್ತನಕುಲು ಅಂದ ಎಂಗ ಎಂಕ್ಲು ಕಲ್ತೊಂದಿಪ್ಪಣಗ ನೀ ಅಂಡ ಒಂಜಿ ಎಂಕ್ಲು ಒಟ್ಟು ಗುರುಮಟ್ಟಕ್ಕೆ ಇಂಬಲ್ ಇಲ್ಲ ಅಂತ ಬತ್ತು ಏನಾರು ದುಂಬು ಅಪ್ಪಲ್ ನಂಬಲ್ ತಪ್ಪು ಆಡ್ದು ಒಪ್ಪಣೆ ಆ ಎಂಚಿನ ತಪ್ಪಿ? ಎಂಚೆ ತಪ್ಪು? ಒಂಜಿ ಸಾದಿಡೆ ಪೋಣ ಪೋತಂದು ಗೊತ್ತಾಗ್ತಾ ಗುರ್ತಾಗಿ. ಐಕೊಂಡು ಗುರ್ತಗಿಂಜ ತಪ್ಪುನು ಪೊಯ್ತು ಆ. ಯಾನು ಬಲಿರ್ದು ಬೇಡ ಯಾನೊಂಜಿ ತಪ್ಪು ಬಾರ್ದು ಒಪ್ಪುನು ಆ ಮರಕ್ಕೆ ಗಡಿ ಬಾಡೊಂದು ಒಬ್ಬನ ಹಿಡ್ದು ಅವ ಮರ ಉಂದು ಅವು ಅವು ಅವು. ಆಂಡ್ ಬುಕ್ಕ ಒಂದು ಒಲ್ಲ ತಪ್ಪು ಇಜ್ಜಿಂಡ ಗೊತ್ತಾಪುನು ಬಲ್ ಪೋತು ಜಾಲ್ ಕಾಪುನು ಕಾಪುನಾರು ಒಳ್ಳ ಪೆತ್ತ ತಿಂದಿನ ಮರ ಚೆಕ್ ಒರ ಅಂಚನೆ ಒರ ಅಂಚನೆ ಐನತೆ ಪೆತ್ತ ತಿಂದಿನತ್ತು ಅಂದ್ ಏಡು ತಿಂದಿನಿ ಯಾನು ಮಧ್ಯಾಹ್ನ ಮುಟ್ಟ ಕಾತಿನ್ನಿ ಕಾತನ ಯಾನ್ ಐಕುನ ಮಟ್ಟ ಕಾಪುನ ಸಾಲಿ ಛೆ, ವಾ ಮಣದ್ದಾನಿ ಎಂಚಿನ ಪೆಟ್ಟದ ಪರ್ಸೆ ಮಧ್ಯಾಹ್ನವರೆಗೆ ನೀನು ಪಾಡಿಯಲ್ಲಿ ಕೂತಿದ್ದಿ ಮಂಗ. ಆನಿಯನ್ ಮನಸ್ಲ ಮಲ್ತುಜಿ ಏಪ ಮತ್ತೆ ಬಯ್ಯ ಮುಟ್ಟ ಅಂದ ಆ. ಪಲಾರೋಣಿ ಬೊಲ್ಪು ಪಲಾರ ಮಾತ್ರ ಏತು ಬೇಜಾರು ಬೊಕ್ಕ. ಒಣಸು ಮಲ್ತಿದ್ದಲ್ಲ ಸಮ ಪಲಾರೋಣಿ ತಿಂತೆ ಬಾರಿ ಬೇಜಾರ ನಂಗೆ ಇರಿಜ್ಜ ತೂದು ಕಾಲ ಅಂಬಲೆ ಅಂಬಲಿಗೆ ದಾನೆ ಕಮ್ಮಿ ಅಂಬಲೆ ತಿನ್ನಿರ ತೊಂದರೆ ಇದ್ದೆ ಎನ್ನ ಲೆಕ್ಕನ ಅಂದಪ್ಪ ಅಂದಪ್ಪ ಯಾನ್ ತುಲಿ ಆಂಡ ಈರ್ ಪೊರ್ಲಿ ಹೇ? ಎಂಕ್ ಈರೇ ಪೊರ್ಲು ನಿಕ್ಲೆ ಹೆಚ್ಚಿನ ಮರ ಕಂಡನೆ ಬಿಡುದು ನಿಕ್ಲೆ ನಿಕ್ಲೆ ಬುಗರುಂಡೆ ಏ ಏರ್ ಕಂಡ ಏ, ಅಂತೆ ಪನೊರ್ಚಿ ಏರ್ ಏರು ಇಂದ ಎಂಕ ಮದಿ ಮ್ಯಾತುಂಡು ಕಂಡನೆ ಬಿಡುದು ಏರ್ನ ಬಿಡುದು ಏರ್ನ ಕಂಡಾಣಿ ಹೆಚ್ಚಿನ ಪಾತಿರ ಮರೆ ಚೊಕ್ ಅರೆ ಗೊತ್ತಿಜ್ಜ ಅಂದು ವಿಷಯ ಎಂಕಲ ಪಿರೇಮಿಲು ಆ, ಎನ್ನ ಕಣ್ಣನೆ ಬೇತೆ ಉಳ್ಳೇ ಎಂಕ್ ಆ ಈ ಎಲ್ಲಿಜ್ಜಿರತ ಗುಬ್ಬು ದಿಪ್ಪೆ ತಿನ್ನ ಬೊಕ್ಕದಾದಿ ಮತ್ತೆ ಪನ್ನೊಂದು ಪೋಪು ನೀನು ಪನಂದೆ ಬೊಕ್ಕ ಆರು ಕೇಳ್ನಾಗ ಅಂಚೆ ಬರ ಪನ್ಪುನಾರು ಬಾಗಾತರ ವಿಷಯ ಆಯ್ತ ಉಂಟ ಯಾನು ಎಲ್ಲಿ ಎಲ್ದಿ ಮೋಕೆ ಅವನು ಜ್ಞಾನಿ ಸರಿ ಯಾನೇ ಮದಿಮೆ ಅಪ್ಪಣ ನಿತ್ತಂಡೆ ಹಾ ಅವು ಬುಕ್ಕ ಯಾನು ಬೇತ ದಿಕ್ಕ ಕಲ್ಪೆರ ಪೋದಿತ್ತೆ ಬಣ್ಣ ಕಂಬಲ್ ನಮ್ಮೇರು ಬಲೇನು ಬುಕ್ಕೊಂಜಿಗೆ ಮದಿಮೆ ಮಲ್ತು ಕೊಡ್ದ ಆತ ಅವೇ ಪನ್ನ ಮೋಸ ಮಲ್ತೇರೆ ಮೋಸ ಮಲ್ತಾನ ಪನ್ನ ಅವೇ ಯಾನು ಆಂಡ ಎನ್ ಎಂಕುಲ ಮೋಕೆ ಕಮ್ಮಿ ಆತಜಿ ಮೋ ಕೆಂಚನುಂಡಿತ್ತೆಲ್ಲ ಯಾನು ಇನ್ನಿಲ್ಲ ವನ್ಪೆ ದೇವೇರೆಂಕುಂಬಲ್ಲಿ ಎಲ್ಲ ಕೊರುವೀರ್ ಪನ್ಪುನ ವಿಶ್ವಾಸ ಎಂಕಲ ಅವ್ವೆ ಅವುಂಜಿ ಖಂಡನೀಯ ಅವು ಕಂದೋಡಿ ಅಂದಪ್ಪ ಅವು ದಾಲ ಸುಖ ಇಜ್ಜಿ ಯಾನು ಮುರಾಣಿ ಮನ್ನಪುರ ಅವನುಂಡ ಆ ಒಂದನ್ನು ಬೊಕ್ಕ ಬುಡ್ಪೆನ ಯಾನು ಬೇತ ಸಾತಿ ಪನ್ಪೆ ಬೇತೆ ಸಾದಿ ಉಂಡ ದಾದಿ ಸಾದಿ ಇಂಚ ಆತನ ಆತ ಅಣ್ಣ ಯಾನ್ ಇರ್ನೋ ಟೀಪುಲೆ ಯಾ ಬುಕ ಯಾನುಲ್ಲ ಎಂಕಲ ಅವೇ ಬೋಡ್ತಿನ ಅವು ಇಂಚಿನೊಂಜಿ ಕಣ್ಣನಿ ಚೊರೆ ಪಾತಿರ್ನಿ ಎಂಚಲ ಹಾ. ಕಂಡನಿ ನಿನ್ನನ್ನು ಬುಡ್ಜಿಲ್ಲ ಈ ಕಂಡ ನೀನ್ ಬುಡ್ಪುಲೆ ಯಾನ್ ಬುಡ್ಪೇತ ಎಂಕ್ ಏರೆಗಾವ್ ಮದಿಮೆ ಉಪುರ ಎಂಕ್ ಇರ್ನ ಒಟ್ಟಿಗೆ ಇಪ್ಪುಡು ಅನ್ಪುಣ ಆಸೆ ಸತ್ಯ. ಆಂಡ ಒಂಜಿ ಇಂದಿ ಪತ್ತು ಪೊರ್ತಾಂಡು ಕಾಪೇರಿತ್ತಾರು ಏ ದಾಲ ಕಂಡು ದಾದ ಪತೋರ್ ಬಣ್ಣ ಅಮ್ಮಸೋರ ಬಣ್ಣ ದಾದ ಪತೋರ್ ಒಂಜಿ ಪತ್ತು ಸಾವಿರ ಪತ್ತೊಂದು ಅಣ್ಣ ಪತೋನ್ ಬಣ್ಣಗ ಆ ಜನ ಅಲ್ತೆ ಅವಡ ಇಂದಿ ಗೊತ್ತದಿ ತಿಂಗಳು ತಿಂಗಳು ಬಲ್ಡನೆಗೆ ತೊಲ್ಲೆ ಧರ್ಮದಿನ ಹೋಗುದು ಬಲ್ಲ ಕಂಡಾಟ ಬೋಡ್ತಿನ ಅದಿಜ್ಜ ಆತ ಎಂಕಲ್ಡ ಬೋಡಿತ್ನ ತುನಿ ಐನ ಮಾಳಿಗೆದ ಐನ ಮಾಳಿಗೆದ ಇಲ್ಲ ತೆಂಕ ಅಂದ ಐನ ಬಕ್ಕ ಆ ಓ ಸುರು ನಿಕ್ಲು ಇತ್ತು ಇಪ್ಪನ ಇಟ್ಟು ಎಂಕುಲ್ ನಡು ಟಿಪ್ಪುನ ನಡುಟ್ಟು ಮೂಜಿನೆಟ್ಟು ತಿರ್ತು ತಿರ್ತು ಆ ಬುಕ ತಿರ್ತೀರ್ ನಿನ್ನ ಅಮ್ಮಿರುತ್ತೀರ ಅಂಚತ್ತಿ ನಡುಟಿ ನೆಡ್ಡತ ಆ, ಪೂರ ಬಾಡಾಯಿ ಇಜ್ಜಿ ಬಾಡಾಯಿ ಕೊಡ್ತುನು ಮಿತ್ತರಡ್ಡು ಬಾಡಾಯಿ ಕೊಡ್ತು ಬಾಡಾಯಿ. ಅಂದ ಕಾಸು ಏತು ಬೋಡು ಕಾಸು ಅವು ಕಾಜನ ಬಲ್ಲ ಕಂಡನಿ ಪುರ ಬಲ್ಲ ಮಿತ್ತೆ ಬಾರ್ದು ಓಪುನಿ ಆತೆ. ಆಜನ ಕುಲೆ ಕಳಜ್ಜಿ ಪಕ್ಕಲಜ್ಜಿ ತಿಂಗೊಳ್ಟು ನಂಕದಾಲ ಖರ್ಚು ಬೋರ್ಡ್ ನನ್ನ ಕಂಬಲಿ ಪೋಪುನು ಒಂಜಿ ಭೇಟಿ ಆಪುನು 10,000 20,000 ಪತ್ತೊಂದು ಬರ್ಪುನು ಬೀಗ ಎಂಡೆ ನಿಪ್ಪುನತ್ತ ಬೀಗ ಎಂಡೆ ನಿಪ್ಪುನ ಭಂಡಾರದ ಅಂದಪ್ಪ ಏತು ಬೊಣ್ಣ ದಿಪ್ಪೊಳಿ ಕ್ಲಜ್ಜ ವಿಷಯ ಎಂಕ್ಲವ ವಿಷಯ ಮಾತ ಕೇಂದ್ರ ತಿತ್ತೆ ಎಂಕುಲು ಇದ್ದ ಪೂರಕ್ಕೆ ಅಂಡ ಒಂಜಿ ಇನಿ ಬಣ್ಣಗ ಅಮ್ಮ ಬಣ್ಣಗ ಚಿನ್ನು ಬಂಗಾರು ದಾದೆ. ಯಾನ್ ದಾಲ ಪತ್ತೊಂಬ ಇಜ್ಜಿ ಬಂಗಾರು ಅಪ್ಪೋ ದಾದೆ ಯಾರು ಮಾರೆ ಅಕ್ಲಿ ಸತ್ಯ ಬಣ್ಣ ಈ ಮಂಡೆ. ಅಕ್ಲಿಗೆ ನಂಜಿ ಆಗಲೇ ನಂಜತ್ ದುಂಬದವರ ಎನ್ಯುನೆ ಅತ್ತಿ ಬೊಕ್ಕ ಪನ್ನಡ ಒಂಜಿ ಇಂಚಿನ ಜೋಡಿ ಒಳ್ಳನ ತಿಕ್ಕುನ ಒಳ್ಳ ತಿಕ್ಕ. ಬೊಕ್ಕ ಬ್ರಹ್ಮದೇವರಿಗೆ ಪುರ್ಸೋತಿಪ್ಪುನಾಗ ಇಂದು ಎಂಕನ ಸೃಷ್ಟಿ ಮಾಡ್ತೀನಿ ನಂಕಂದೆ ಬರೆತ್ತನಿಗೆ ಆ ಬೊಕ್ಕ ದಾದಲಾವುಡು ನಾನು ಅವರ ಬಣ್ಣಾಗ ಇಲ್ಲ, ಇಲ್ಲ, ಇರಗೆ ಪದ್ನೈದು. ಹದಿನೈನ ಪದ್ನೈದು ಇಂಚಿನೇ ಪದ್ನೈದು ಇರುವತ್ತೈದು ಕೊರ್ಪೆ ಇರುವತ್ತೈದು ಆತಿ ಬೊಕ್ಕ ನಮ್ಮನೆ ಇಜ್ಜ ಬೋಡಿತ್ತು ದಾತೆ ಬೊಕ್ಕ ಉದಳ ಬರ್ರೇನ ದಾದೆ ಅಪ್ಪು ಪಂಡ್ಲಪ್ಪು ಯಾನಂಜಿ ಉಂಗಿಲ್ಲ ತುತ್ತೆ ಉಂಗಿಲನ ನವರತ್ನದನ ನವರತ್ನದ ನವರತ್ನದ. ಅಂದ ಏತ್ ಮಲ್ಲೆ ಅವು 68,000 ಅಪ್ಪನಿಗೆ 68 ದಾಯ್ದಕ್ಕೆ ಒಂಜಿ ಲಕ್ಷ ಕೊರ್ಕ ಒಂಜಿ ಲಕ್ಷ. ಆ ಮಲ್ಲೆ ಅಲ್ಪಗ ಅವು ಪಕ್ಕ ಪಾಟ್ನಾಗ ತೋಜೊಡತೆ ಮಾತಿರಗ್ಲ ಕೈ ಟುಂಡುನ್ ಗೊತ್ತಾವಡತೆ ಎಂಕದಲ್ಲ ಪಾಡ್ನಾಗ ತೋಜೋಡುಂದಿಜ್ಜಿ ಬೊಕ್ಕ ಎಂಕ್ ತೋಜಿಂಡೆ ಅವು ಆತಿ. ದಾಯವಣ್ಣ ಎಂಕ್ ನಿನ್ನ ನೆನಪು ಅಂದ ಈ ರೈಕ್ರೆ ಮಂಡ್ಯ ಚಲ್ಪುನ ಒಂಜಿ ಲಕ್ಷದ ಕೊರ್ಕ ಆವು. ಮಲ್ಲೆ ಕೊರ್ಕ ಪಾಟ್ನಾಗ ಮಲ್ಲೆ ಪಣ್ಣ ನೆನಪುಂಡತ ಆ ಇರುವತ್ತೈನು ಬೊಕ್ಕ ಅವು ಬೊಕ್ಕ ಉಂಗಿಲ ಕಣ- ಆ, ತೂಪೆ ಆಯ್ನತ್ ಬೇಗ ಬರ್ರಿ ಲಾ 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 ಆ ಆ. ಜಾರದೂರುಡು ಬುಳೆಗೆ ಸುಂದರ ಭಕ್ತಿಡೆ ಕರಿತೆ ಬದುಕನ ಸುಂದರಿ ಆ ಆ ಆ ಆ ಕಾರ ದೂರುಡು ಬುಳೆಯೇ ಸೋದರ ಬಾರಿ ಭಕ್ತಿಡುಗೆ ಬುಳೆಗೆ ಸೋದರೇ ಬಾರಿ ಭಕ್ತಿಡೆ ಕರಿತೆ ಬದುಕನ ಬಾರಿ ಭಕ್ತಿಡೆ ಕರಿತೆ ಬದುಕನು ಏರು ಸರಿನನ ಅಪ್ಪೆ ಅಮ್ಮೇರೆ ಸಾರರುಣಕೋ ಏರು ಸರಿನನ ಅಪ್ಪೆ ಅಮ್ಮೇರೆ ಸಾರರುಣಕೋ ಏರು ಸರಿನನ ಅಪ್ಪೆ ಅಮ್ಮೇರೆ ಸಾರರುಣಕೋ ಜಾರ ದೂರುಡು ಬುಳಿಯ ಸುಂದರೆ ಬಾರಿ ಭಕ್ತಿಡೆ ಕರಿತೆ ಬದುಕನ ಏರು ಸರಿ ನನ ಅಪ್ಪೆ ಅಮ್ಮೆರೆ ಸಾರರುಣಕ ಸುಂದರಿ ಜಾರಂದಾಯ ಇಯೇ ಕಾಪುಲ. ಆ. ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಜನರು ಗೊತ್ತಾನೆ? ಏರು? ಸುಂದರತಿ. ಸುಂದರಿ. ಸುಂದರಿ. ಆಹಾ. ಜಾರದ ಊರದ ಸುಂದರಿ. ಹಾ. ಬಾರಿ ನಮ್ಮ ಪುದಾರ ಸಾಧಾರಣ ಮಾತೆರೆಗಳ ಗೊತ್ತು. ಗೊತ್ತು ಗೊತ್ತು. ಗೊತ್ತು ದಯವಲ್ನೆ. ದಾಯಿ. ಆ ತುಂಡು ನಮ್ಮಡ ಆತ. ಬೊಕ ಅವ್ವೆ. ಇರ್ರ ಒಂತೆ ಉಂಡ. ಆ. ಇತ್ತಿನ ನಾಲು ಜನಕ್ಕೂ ಗೊತ್ತಾಪುಂಡು. ಅಂದಂದು. ಇತ್ತಿನ ಎರೆಗೂ ಗೊತ್ತಾಪುಂಡು. ಏರಿಗೆ ಬೋಡ. ಆ ನರಂ ಬುಕ್ಕೊಂಜಿ ಇಸೇ ಗೊತ್ತುಂಡಿ. ಆಯ್ತಾ. ನರಮ್ಮ ನಡ ಬೋಡಾಯಿನಂತ ಅಟ್ಟಿ ದುಡ್ಡು ಉಪ್ಪೆರೆ ಅಲ್ಲಿ. ಹಾ. ಚಿಲ್ಲರಿ ದುಡ್ಡು ಉತ್ತಿನ ಮಾತ್ರ ನಾಲ್ ಜನಕ್ಕೂ ಗೊತ್ತಾಪುಂಡು. ಆತ. ಒಕ್ಕ ಓಹೋ. ಈ ರಟ್ಟಿದಿ ಒಂದು ಬೋಳಿಗೆ ಕಿಸೆಟ್ಟಿ ಏತುಂಡು ಗೊತ್ತಾಪುಂಡ. ಆಹಾ. ನಾಳೆ ಚಿಲ್ಲರೆ ಬಡಂ ಬೋಳಿಗೆ ಗಿಜಿಕ್ ಗಿಜಿಕ್ ನಿಜ. ಆ. ಆ ಐಕೆ ಈ ಪ್ರಪಂಚ ಸಮಾಜ ಅಂಚನೆತೆ. ಅಂದಪ್ಪ. ಲೆಕ್ಕೊಡ್ದೆಚ್ಚ ಇತ್ತನೇ ಮಣಿ ಪೂಜೆ. ಆ. ಅವು ಅಂಚಿ ಕಮ್ಮಿಲತ್ತಿಂಚಿ ಹೆಚ್ಚಲ ತೊಂತೆ ಪುಂಡತಿ. ಅವು. ಆಯನೇ ರಾಪುನು ಲೆಕ್ಕೊಡ್ದೆಚ್ಚ. ತುಲ್ಲುನು. ತಡೆ ಪೂಜಿ. ಎಟ್ಟಿದುನು. ಆಹಾ ಅಂಚಾಪುಂಡವು ನೇ ವಿಷಯದಾದೆ ಗೊತ್ತು ನನ್ನ. ಓ. ಸುಂದರ ಎಂದು ಬಾರಿ ಪುದಾರ್ದೊಂಜಿ ಪೊರ್ಲು the ಪೊರ್ಲುದೊಂಜಿ ಪುದಾರ್ನಿ ಎಂಕ್ ದಿಯೇರಿ ಹಿರಿಯಾಕುಲು. ಅಂದಪ್ಪ. ದಯಂಚ ದಿಯೇರಿ. ದಾಯಿ. ಸುಂದರ ಬಂಡ ತೂನಗ ಪೊರ್ಲು ಉಪ್ಪೊಡು ಬಾಲೆ ಇಂಚಪ್ಪೊಡು ದತ್ತು. ಬೊಕ. ఆయన ಜೀವನ ಒಂಜಿ ಸುಂದರ ಲೆಕ್ಕ ಇಪ್ಪೊಡು ಪೊರ್ಲಾದ್ ಇಪ್ಪೊಡು ಐತ ಅರ್ಥ. ಅಂದಪ್ಪ. ನನ್ನೊಂಜಿ ಇಸೆಯಣ್ಣ. ಓ. ಇತ್ತೆ ನಮ್ಮ ಏತು ಮಲ್ಲ ಜನಲಾದಿಪ್ಪ. ಆ. ಒಂಜಿ ಬೋಡನೊಂಜಿ ಮಲ್ಲೊಂಜಿ ರಾಷ್ಟ್ರದ ಪ್ರಧಾನಿ ಆವಾಡುವರಿ. ಅಂದಪ್ಪ. ಆಯ ಅಂಚ ಆಯರೆ ಮೂಲ ಕಾರಣ ಏರಿ? ಏರು? ಆಯನ ಅಪ್ಪೆಮ್ಮಿ. ಆ. ಬೊಕ ಅಂದಂದು. ಅಂದ. ಅಂದಪ್ಪ. ತೆರಿನಕಲು ದಾನೆ ಬಂಡೇರಿ. ದಾನೆ ಬಂಡೇರಿ. ಅಭ್ಯಾಸಾನುಗತ ವಿದ್ಯಾ ಅವ್ವೆ. ಬುದ್ಧಿ ಕರ್ಮಾನುಸಾರಿಣಿ ಅಂದಿ. ಉದ್ಯೋಗಾನುಗತ ಸಂಪತ್ ಆ. ಯೋಗ ಭಾಗ್ಯಾನುಸಾರಿಣಿ. ಓಹೋ. ನೆತ್ತ ಇರ್ತದಾದ. ಆಯ್ತಾಗೆ. ಇಂದೇ ಅಭ್ಯಾಸ ಮಲ್ತನತ ಇದ್ದೇ ಬರ್ಪುಂಡು. ಹ್ಮ್. ಬುದ್ಧಿ ಬರಡು ನನ್ನ ಕರ್ಮಗಾನುಸಾರವಾದ ಬರ್ಪುಂಡು. ಅಂದ. ಅವು ಕರ್ಮ ಬಂಡ ಎಂಚಿನವು. ಎಂಚಿನವು. ಯಾ ಅಪ್ಪೆಮ್ಮನ ಹಿಡಿದು ಬತ್ತನ ಅವು ಕರ್ಮ ಅಂದ್ ಮನ್ಪುಂಡು. ಸಂಸ್ಕಾರ. ಆ ಅಂದ. ಅಂದಪ್ಪ. ಐದು ಬುಕ್ಕ ನಮ್ಮ ಉದ್ಯೋಗ ಮಲ್ತನತ ಸಂಪತ್ತು ಬರ್ಪುಂಡು. ಅವ್ವೆ. ಐನು ತಿನ್ಪುಣ ಯೋಗ ನಂಕ ಬರೋಡು ನಂಡ್ರೆ ದುಂಬುದ ಭಾಗ್ಯ ಪೊಡು ನಮ್ಮಡ. ಅಂದಂದು. ಅಂಚ ಎಂಕ್ ದೇಬೇರ್ ದಯಟು ಎಡ್ಡೆ ಒಂಜಿ ಅಪ್ಪೆಮ್ಮೆ ಕಲ್ಪೈನ ಒಂಜಿ ಚೂರು ಬುದ್ಧಿಲ ಉಂಡು ಬೆ. ಅಂದಂದು. ಅಮ್ಮ ಎಂಡ ಅಂತೆ ಆಸ್ತಿಲ ಉಂಡು. ಅವ್ವೆ. ನಂಕ ತಿನ್ಪುಣ ಯೋಗಲ ಉಂಡು. ಅವ್ವೆ. ಆ ರೀತಿ ಇಲ್ಲ ತೊಂದರೆ ಇಜ್ಜಿ ಬೇರೆ. ಅಂದು. ಅಂದ್ರೆ ಈ ಸಮಾಜ ಮತ ತುನ ಬಾರಿ ಬೇಜಾರಾಪುನಿ. ಹೌದಾನೆ? ಇತ್ತೆ ಮತ ಸರಿಜ್ಜತೆ. ಪಂಡ. ಏತ ಅಪ್ಪೆಮ್ಮನಿ ಏರು ತೂಪೇರಿ. ಆತ. ಅಪ್ಪೆಮ್ಮನು ತೂಪುಜೇರಿ. ಆ. ಒಲ್ಪ ಏತ್ ಮತ ದುಂಬು ತುಲೆ ಒಲ್ಪಾಂಡಲ ಒಂಜಿ ಪ್ರಾಯದಕ್ಲೇನು ಸಾಂಕುನ ಒಲ್ಪಲ ಇತ್ತನ. ಹೊಲ್ತು. ಇತ್ತೆ ಅಲ್ಪ ಅಲ್ಪ ಪ್ರಾಯದಕ್ಲೇನು ಸಾಂಕುನ ಮತ ಮಲ್ತಿನ ದಯಗಿ. ಇಲ್ಲಡ್ದೆಚ್ಚ ಆಶ್ರಮ. ಆ ಜೋಕುಳು ತೂಪುಜ ಜೋಕುಳು ತೂಪುಜ ಅಂಚಾದ ಅಂಚ ಇರೆಗೊಂಜಿ ಕತೆ ಅನ್ಪೇಕೆಲ್ಲಿ. ಹೂವ. ಇಂದೆ ಹೊರ ಒಂಜಿ ಅಮ್ಮೆತ್ತೆಗೆ. ಆ. ಅಮ್ಮ ಗಿಂಬಿಯ ಏಪಲ ಒಂಜಿ ತಿಪ್ಪಿಡು ಗಂಜಿ ಕೊರ್ಪುನೆ ಮಗಿ. ಆ. ಗಂಜಿ ಕೊರ್ದು ಮಾತಾಡ ಅಮ್ಮೆ ಒಂಜಿ ದಿನ ತೀರ್ಪೋಯಿ. ಆ. ತೀರ್ಪೋರ್ದು ಅಮ್ಮನ ಪುನೋನು ಕೊನದು ಅಲ್ಪ ಕಾಟೋಗು ದಿನಾಗ ಆ. ಮಗೆ ತಿಪ್ಪಿನ ಬತ್ತೊಂಬತ್ತೆಗೆ ಕಾಟೋಗುದಕ್ಕೆರೆ ಅಂದ್. ಆ. ಬನ್ನಗ ಈ ಮಗನ ಎಲ್ಲಿಯ ಮಗೆ ಒಯ್ತದ ಬತ್ತನಿಗೆ ಮುಂಡುಡು. ಹೌದಾನೆ? ಐನು ದಕ್ಕೊಡ್ಚಿ ಅಮ್ಮೇರೆ. ಆ. ಒಯ್ನು ದಕ್ಕಲಿ ತಿಪ್ಪಿನಂಜಿ ದಕ್ಕೊಡ್ಚಿ ನಿಂಬಿಕೆಂಡೆ ಹೌದೇ ಅಥವಾ ಎಲ್ಲ ಇರೆಗು ನೀರು ಬೋಡತ್ತೆ. ಓ ದೇವರೇ. ಆ. ಆಯ್ತು ತೂತಿ. ಅವ್ ತೂತಿ ಅಂಚನೆತ್ತೆ ಜೋಕುಲು ಹಾಲಾಪುನೆ ಅಂಚನೆ. ಅಂದಪ್ಪ. ನಮ್ಗೆ ನಾನೊಂಜಿ ಪನ್ಪೆ. ಆ. ಅಪ್ಪೆ ಪಂಡ ದೇವೇರು. ಆ. ಅಮ್ಮೆಲ ದೇವೇರೆ ಗೊತ್ತುಂಡೆ ಅಂದಪ್ಪ ಅಪ್ಪೆ ಜೋಕುಲೇನು ತಟೊಂದು ಬೋಪಳ ದಾಯೆ ಆ. ಯಾನು ತೂಪುನೇನು ಜೋಕುಲು ತೂವೋಡು ಅಂದು. ಅಮ್ಮೆಂಚತ್ತು ಜೋಕುಲೇನು ಪುಗೆಲ್ಡು ಕುಳ್ಳೊಂದು ಬೋಪೆ ದಾಯೆ ದಾಯೆ. ಯಾನು ತೂವಂದು ನೀನು ಎನ್ನ ಮಗೆ ತೂವೋಡು ಅಂದಪ್ಪ. ಅಪ್ಪಗಂಡ ಅಪ್ಪೆಡ್ದಲ ಮಲ್ಲೆ ಅಮ್ಮೆರಾಗಿ ಅಮ್ಮೇರು ಗೊತ್ತಿನ ಬಂಗ ಏರೆಗಳ ಗೊತ್ತ ಏರೆಗ್ಲ ಗೊತ್ತಾಪುಜಿ ಅಂದಪ್ಪ. ಅಪ್ಪೆ ಒನ್ ಪೇರು ಅಪ್ಪೆ ಬಿರೆ ಪೇರು ಕೊರಿಯಾಳು ಅಪ್ಪೆ ಬಾಯಿಗೆ ಕೊರಿಯಾಳು ಅಪ್ಪೆ ಕುಂಟಾರ್ದ್ಯಾಳು ಅಪ್ಪೆ ಅವು ಮಲ್ತಾಳು ಇನ್ನು ಮಲ್ತಾಳು ಅಪ್ಪೆ ಈತ ಮಲ್ಪೊಡು ನಾಡ ಬೆಂದಿದ್ದು ಕೊಂಡು ಪಾಡ್ನ ಏರು ಆ ಅಮ್ಮೆ ಅಂದಪ್ಪ. ಅಪ್ಪಗ ಅಮ್ಮನ ಜೋಡು ಅಲ್ಪ ನಾಲಾಯಿನ ಜೊತೆ ಪಗಾರನ ಏರೆಗ್ಲ ಗೊತ್ತಾಪುಜಿ ಅಂದ. ತರೆದು ತರೆದು ಅತ್ತೆ ಅಂದಪ್ಪ. ಅಂಚಾದು ಎಂಕ್ ಇಲ್ಲಲ್ಲ ಅಪ್ಪೆಲ ಉಂಡು ಅಮ್ಮೆಲ ಉಂಡು ಆ. ಪೊರ್ಲುಡು ತೂವೊಂದುಲ್ಲೆ ಆತಿ. ಅನ್ನೊಂಜಿ ಎಲ್ಲಿಯ ಬೇಜಾರು ಬೇ ದಾಯೆ ಇತ್ತೆ ಎಂಕ್ ಪ್ರಾಯಗ ಬಣ್ಣಾಗ ಅಪ್ಪೆ ಅಮ್ಮೆ ಸೇರ್ದೊಂಜಿ ಮದಿಮೆ ಅಲ್ತೀರ್ ಮದ್ಮೆ ಆತನ ಮದಿಮೆ ಬಾರಿ ಎಡ್ಡೆ ಪೊಣ್ಣು ಮಾತ್ರ ಆತ ಆಹಾ, ಎಂಕ ಇಟ್ಟೊಂಜಿ ಸಮಾಧಾನ ಉಂಡು ಆಹಾ. ತೆರಿನಾಕಲು ಬಂತೇರಿಗೆ ಮದಿಮೆ ಆಗದೆ ಮರಳು ಬಿಡ ಮರಳು ಬಿಡದೆ ಮದಿಮೆ ಆಗ ಅಂದೆ ಮರಳು ಬಿಡ್ನ ಇಜ್ಜಿ ಇಜ್ಜಿ ಇಜ್ಜಿ. ಎನ್ನ ಮರಳು ಬಿಡ್ಪುನಂಚಿನ ಮದಿಮೆ ಅತ್ತಿ ಎಂಕ ಮದಿಮೆ ಅದು ಸಮಾಧಾನ ಉಂಡ್ಲೆ ಅಂದ ಅನ್ನಂದೆ ಓ. ಬುಕ್ಕ ಇತ್ತೆ ಸಮಾಜ ಸರಿದ್ಯತೆ ಬೇರೆ ಆತ ಕೂತಾರೆ ಇರಿ ಹಾ? ಏರೇರ್ನ ಬುಡೆತ್ತಿ ಏರೇರ್ ನುಟ್ಟಿಗೆ ಪೋಪುನ ಕಾಲ ಒಂದು ಶ್ಯೆ. ಬುಕ್ಕ ಆತ. ನಮ್ಮ ಪನ್ನಗ ಚೂರು ಕೈಪೆ ತೋಜು ಅಂಡ ಇಸೈ ಅಂಚನೆತ್ತಿ ಇಂದೆ ಒಂಜಿ ದಿನ ಒಂಜಿ ಹಿರೆಗೊಂಜಿ ಕತೆ ಅನ್ಪೇಕೆ ಓ. ಮಾತ ಪನ್ಪೆರತೆ ರಾಮರಾಜ್ಯ ಆವೋಡು ರಾಮರಾಜ್ಯ ಆವೋಡು ಅಂದು. ಆ. ರಾಮರಾಜ್ಯ ನಮ್ಮ ದೇಶ ಆವೋಡು ನಾಂಡ ಸುರುಕು ಆಂಜನಕಲು ರಾಮನಕಲು ಆವೋಡಂಡ ಇಲ್ಲಲತ್ತಿನ ಪೊಂಜನಕಲು ಸೀತೆ ನಕಲು ಆವೋಡು ಅಂದ ಅಂದ ದಾನೆ ಅನ್ಪಾರು ಅಂದಪ್ಪ. ಇಲ್ಲಲ್ತನ ಪೊಂಜೆ ನಕಲು ಸುರುಟು ಸೀತೆ ನಕಲು ಆಯ್ಜಿಂಡ ಕಂಡನೆ ಅಲ್ಲು ಕೃಷ್ಣ ನಕಲು ಅದು ಏರೇರು ನಿಲ್ಲು ನೂರು ಬೇರು ಓ. ನೆಕ್ಕೊಂಜಿ ಕತೆ ಆ. ಒಂಜಿ ದಿನ ಒಂಜಿ ಪೊಂಜೆ ಒತ್ತಾಲು ಆ. ಬಳಿಕ ಏ ಪಲಂಚೆ ಒಂಜಿ ಲಕ್ಕೊಂದು ಪೋತು ಏರ್ಡಲ ಆಂಜೆ ನಕಲ್ದ ಪಾತೇರು నుంచి ಚಟ ಅಂದಪ್ಪ. ಪೋದು ಒಂಜಿ ಕತ್ತಲೆಗೆ ಪೋದು ಆ. ಬರೀಟ್ ಒಂಜಿ ಉದ್ಯಾನವನ ಅತ್ತನಿಗೆ ಊರುಡು ಆ. ಅಲ್ಪ ಪೋದು ಕುಳ್ಳುನೆ ಆ. ಅಂಚ ಒಂಜಿ ದಿನ ಬಲ್ ಪೋತಾಲು ಪೋದು ಕುಳ್ಳುದಾಲು ಆ. ಕುಳ್ಳುದಾನಕ ಅವು ಇಂಬಲ್ನ ಕಂಡನಿ ಆ. ಅರಸುಲ್ನ ಬಾರಿ ಮುಟ್ಟದ ನರಮನಿ ಓಹೋ. ಬಾರಿ ಗುರ್ತದೆ ಚಂಗಾಯಿ. ಚಂಗಾಯಿ ಆ. ಅಂಚ ಇಂಬೆಲು ಇಂಬಲ್ ಪೋದು ಕುಳ್ಳುದಾಲು ಆ ಕುಳ್ಳುದಾನಕ ಕತ್ತಲೆಗೆ ಮಾತ ಅಡಿಗೆ ಅರಸುಲ್ನ ಬಟ್ಟೇರ್ನಕ್ಲು ಬತ್ತೀರು ಅಂದಪ್ಪ ಬತ್ತದ ಇತ್ತಿನಕ್ಲೆ ಮಾತ ಬತ್ತ ಮೈರವ್ ತಪ್ಪತ್ತೇವು ಅಂದ ಅಂದ ತಪ್ಪು ತಪ್ಪು ಮಲ್ಪುನ ಜಾಗ ಬೊಕ. ಪಾತಂ ಪೋಯರು ಕೋನೋತು ಮಾತೆರೆಲ್ಲ ಉಂತಾಯರು ಮುಂತಾದನಗ ಅರಮನೆಟ್ಟು ಬೊಲ್ಪುಂಡೆ ಆ. ಬೊಲ್ಪುಗು ಬತ್ತಿ ಬೆಟ್ಟಿಗೆ ಮಾತೆರನ ಮೋನೆ ತೋಜೊಂದು ಉಂಡಿಗೆ ಆ ಇಂಚ ಈ ಪೊಂಜೋಳ ತಿಕ್ಕದು ಬುರುದುನೆ ಅಂದು. ಈ ಪೊಂಜೋಳು ಉಂಡು ಒಟ್ಟು ಕೊಂಚ ಆಂಜೋಳು ಉಂಡು ಆ. ಈ ಒಟ್ಟು ಕೂತು ಆಂಜೋಳು ತೂಯಿ ಬೆಟ್ಟಿಗೆ ಅರಸು ಬಂಡಿರಿಗೆ ಓ ನಿಕ್ಕಲ್ದಾನೆ ಅಣ್ಣ ಕಂಡ ಹಿಡಿಯೋದು ಒಟ್ಟು ಗೊತ್ತೇನೆ ಹಾ ಅರ್ಥ ಅಂಡೇರಿ ಆ ಇಂಡಿಯಾನ ಬುಡೆದ್ದಿ ಇಂಚಿಡ್ದು ಬೋತಲತ್ತ ಆ. ಕಂಡನೆ ಅಂಚಿಡ್ದು ಬೋತನೆ ಕುಡೊಂಜು ಬೊಂಜು ಕಾಯ್ತಾಡೆ ಓ ಒಟ್ಟಾತನೆ ಮುಕ್ಕುಲೆ ಕಂಡನಿ ಬುಡೆದ್ದಿ ಅಂಚ ಒಂಜನಕ್ಲು ಇಂಚಿಡ್ದು ಲಾಕೊಂದು ಮೊನ್ನಕ ಅಂಜನಕ್ಲು ಅಂಚಿಡ್ದು ಲಾಕೊಂದು ಬೋಪೇರಿ ಅವು ಇಲ್ಲ ಸಮ ಇಪ್ಪೋಡು ನನ್ನ ಕಂಡನಿಲ ಸಮ ಇಪ್ಪೋಡು ಬುಡೆದ್ದಿಲ ಸಮ ಇಪ್ಪೋಡು ಅಂದ ಅಂದ. ಎನ್ನ ಇಲ್ಲಲು ರಗಾಲೆದ್ದಿ ಆ. ಆಂಡ ಎಂಕ್ ಬೇಜಾರ್ದಾದ ಗೊತ್ತುಂಡೆ ಆಯ್. ಇಂದಿ ಆಲ್ ಒರ್ರೊರ ಸೀದಾ ಲಾಕೊಂದು ಪೋಪುನಿ ಆ ಎಚ್ಚ ಒರ್ರೊರಂಡ ದಿಂಜದಲ್ಲ ದಿದಿನೊಟ್ಟೊಂಜಿ ಮೂಜಿ ಸರ್ತಿ ಪೋಪಾಲು ಅವು ಅರಿ ಸಾಮಾನು ಕಣೆ ಅರಿ ಸಾಮಾನ್ ಕಣೇರೆ ಎಂಡ ಈ ತುಪ್ಪನಿಗೆ ಆನ್ ಪೋಪುಜ ಅಂಚ ಬೊಕ ಯಾವು ತಿರ್ತ ಬೈಲೇರ್ನ ಆ. ಎಣ್ಣವೇ ಅಂದ. ಮಿತ್ತ ಗುಡ್ಡೇರ್ನ ಹಾ ಎಣ್ಣವೇ ಪೂರ ಬೊಕ ಮಾತ ಎಂಕಲ್ನನಿ ಆ. ಎಂಚಿ ನಂದೇ ಅಲ್ಪ ಒಂಜಿ ಐನು ತಟ್ಟದ ಇಲ್ಲ ಜವಿ ನಮ್ಮ ಅಂದ ಆ ಮುಲ್ಪತ್ತಿ ಎಲ್ಲ ಚಿತ್ತಂಜಿ ಮೂಜಿ ತಟ್ಟದಲ್ಲ ಅಕ್ಕೇರೆ ಆ. ಅಂಚ ಅಂಚ ದಾಯ ಗೊತ್ತುಂಡೆ ದಾಯ. ನಮ್ ನಮ್ಮ ಮಲ್ಪೋಡು ಬೇರೆ ಎಲ್ಲ ಸಾಹಿತ್ಯ ಬುಕ್ಕ ದಾದ ಉಂಡು ಆತಿ. ಅಂಚ ಆಂಡ ಬುಡದಿನ ಸೇಬಂಡತೆ ಲಕೊಂಪ ಬುಕ್ಕ ನಮ್ಮಡ ಕಾಸುಂಡತೆ ಅಂಚ ಅದು ಪುನಗ ಅವು ಮಾತ ಅಡ್ಡ ಸಾದಿ ಪತ್ತ ಎಂದು ನಂಕ್ ಧೈರ್ಯ ಉಂಡು ಆತಿ. ಪೋಪಾಲು ಒಡೆ ಪೋಪಾಲು ದಾದ ಅಲ್ಪಾಲು ಅಂದ್ ಏರೆಗ್ ಗೊತ್ತು ಆತಿ. ಆಂಡ ಎಂಕ್ ಬೇಜಾರ್ದಾಯ ಪಂಡ ಆ. ಮೂಲು ಅಪ್ಪೆ ಮೇರಡೇ ಜನಪ್ಪನ ಅವಿ. ಅಕ್ಲೆ ಯಾನೆ ಪುರ್ತು ಪುರ್ತು ಗಂಜಿ ಮತ್ತೆ ಕೊರಡಪ್ಪ ನಮ್ಮತ್ತೆ ಮದಿಮೆ ಆತನೆ ಒಂಜಿ ವಿಷಯ ಅವಲತೆ ಅಂದಪ್ಪ. ಒಂಜಿ ನಮ್ಮ ವಂಶ ಅಭಿವೃದ್ಧಿ ಆವಡು ಅಂದು. ನನೊಂಜಿ ನಮ್ಮ ನಾಳೆ ಜನತ ಎದುರೊಂಜಿ ಗ್ರಹಸ್ಥೆ ಅದು ತೋಜೋಡು ಅಂದು. ಬುಕ್ಕೊಂಜಿ ನಮ್ಮ ಇಲ್ಲಡೇರ್ಲ ಬನ್ನಗ ಕಂಡನಿ ಬಿಡಿದ್ರೆ ನಮ್ಮ ಪೊರ್ಲುಡು ತೂದನಗ ಕೊಸಿಯಾವು ಅಂದೆ ಐತ ಒಟ್ಟುಗು ನನೊಂಜಿ ಎಂಚಿನ ಪಂಡ ಇಲ್ಲಲ್ಲ ನಮ್ಮ ಅಪ್ಪೆಮ್ಮನ ತೂಪುನಂಚಿನ ಬೋಡು ಒಂಜಿ ಗೃಹಿಣಿ ಅತ್ತ ಬುಕ್ಕ ದಪ್ಪೆರೆದ್ದಿ ಅನ್ನ ಎರುವ ಅಂಡಲ ಬೋರಿ ಅಂಡಲ ಸಾವುಗ ನಂಕ್ ಆಯ್ತು. ಐನೇರಗಳ ಕಡ್ಪುನಾಗ ಮಾರ್ಯಾರ ಆಯ್ತು. ಅಂಚಾದು ಇನ್ನು ಇತ್ತೆ ಅಲ್ಲಿ ಪೋತಲ್ ಒಲ್ಪನ ಅಂದಾಗ ತೆಪ್ಪದಾಯ್ತನ ಬೇಲೆ ಅಂದಪ್ಪ. ಅಂಚ ಬತ್ತಂಡ ಅಲ್ಡೊಂದ್ ಚೂರು ಮನಸ್ಸಿಗೆ ನಾಟು ಲೆಕ್ಕ ಪಾತೆರೊಡ್ದು ಕುಳ್ಳುದಿನಿ ದಯವಂಡ ಬುಕ್ಕ ಇಲ್ಲೇ ವಿಷಯ ಮಲ್ಲ ಮಲ್ಲ ಅಂತ. ಆವ್, ಬತ್ತಲತ್ತ ನಮ್ಮ ಬಿಡಿದ್ಯತ್ತ ನಮ್ಮ? ಆ ಅಂಚಿನ ನಮ್ಮ ಆತು ಒತ್ತುದು ಅನ್ಪಾರು ಹೀಗೆ ಬಂಡೆ ಅಂಚತ್ತು ನಮ್ಮ ಅಂಡ ಅವು ಏನು ಅಂಚನೆ ಅಂದಪ್ಪ ಆ. ಸುಲೋಚನ ಅಂದ್ ಪುದಾರು ಅಂದ ಯಾನಿ ನಿಮುಟ್ಟ ಎದುರುಂತದ ಪಾತೆ ದಪ್ಪ ಅಂದ್ ಸುಲೋಚನ ಓ ದಾನೆ ಮುಕ್ಕ ಎಡ್ಡೆ ಬಲ ಇಂಚೋಲ ಈ ಅಂಚಿನ ಪೋಡಿಗೆ ಪೋಡ್ತು ಉಂಟು ಬಲ ಹೋಗಿ ಆಗ್ತದೆ ಯಾನು ನಿಂಡನೆ ನಿನ್ನನೆ ಕಾಪುನಿ ಈ ಪುಲ್ಯ ಕಂಡೆ ಲಕೊಂದು ಪೋತತ್ತ ಮಾರಿ ಓಡೆ ಬೋತು ನೋಡಿ ಯಾ ದೇವಸ್ಥಾನ ಪೋಯಿನ ಹ? ದೇವಸ್ಥಾನಕ್ಕೂ ಅದೇ ಅವು ಎಡ್ಡೆ ಗುಣ ಪೊಣ್ಣುಲು ಬೊಕ ಬೊಕ ಐಟ್ಲ ಎಂಕ್ಲ ಕಾಸುತ್ತನ ಇಲ್ಲದಾಕಲು ದೇವಸ್ಥಾನ ಬೋಡು ಬೋಡು. ಐಟ್ಲ ಜೋಕ್ಲೆಲ್ನೆ ತೊಂಬೋಡು ಇತ್ತೆ ಮಾತ ಎಂಜಿನ ಮಲ್ಲ ಮಲ್ಲ ಇಲ್ಲದಾಕಲೇನ್ ತೂತಾರ ನಾಯಿನ ಬತ್ತೊಂದು ಮಾರ್ಗೋಡೆ ಬಲಿ ವರ್ಪನೆ ಪೊಂಜನಾಕ್ಲಿ ಜೋಕುಲೆಲ್ನೆ ತೊಂದು ಬೇಲೆ they ಪೋಪುನೆ ಸಾಲೆಗೆ ಅವು ಜೋಕುಲು ಹಾಲಾಪುನೆ ವಾರು ವಾರೋಡು ವರ ಅಲ್ಲ ಮಲ್ಲ ಇಲ್ಲದ ಪೊಂಜನಕ್ಲು ಜೋಕುಲೆಲ್ನೆ ತೊಂದು ದೇವಸ್ಥಾನ ಬೋಡು ಅಂಚ ಐಟ್ ಬಲ್ನ ಸಂಸ್ಕಾರ ದಿನ ದೇವಸ್ಥಾನ ಹೋದಾರ ಅಂದು ಅವೇ ಅಂದ್ ಮಾರೈತೆ ಒವ್ವಾಂಡಲು ಇತಿಮಿತ್ತಿಟ್ಟಿಂದು ಪೋಡು ಅಂದು. ಅಂದ ಅಂದಂದು. ಇತ್ತೆ ದೇವಸ್ಥಾನ ಇಪ್ಪು ಈ ಅಪ್ಪೆಲ್ಲಡೆ ಪೋಪ ಬಿನ್ನೇರ್ನಿಲ್ಲಡೆ ಪೋಪ ಒಯ್ಕಲ ನಮ್ಮ ಮಣಿ ಪೂಜ ಅಂಚಂದು ದೇವಸ್ಥಾನ ಪೋಂಡ ಎಡ್ಡೆ ಅಂದ್ ಬಂಡದು ಬೊಲ್ಪುರ್ದು ಬಯ್ಯ ಮುಟ್ಟ ದೇವಸ್ಥಾನಡೆ ಕುಳ್ಳು ಮುಲ್ಪ ಇಲ್ಲಲ್ಲ ನಮ ಮಲ್ಪೊಡ ಐನ ಕೆಲವು ಬೇಲೆಲು ಇದ್ಯಾ ಐನ ಮಲ್ಪುನಕ್ಲು ಏರಿ ಇತ್ತೆ ದಾದಾತನು ಬೇಲೆ ತೂಲ ಮಲ್ಪ ನಿನ್ನ ಮಾಮಿಲ ಸಮ್ಮಲೆ ಪಂಡ ಎನ್ನ ಅಪ್ಪೆಮ್ಮಿ ರಡ್ಡು ಇಜ್ಜೇರ ಅಪ್ಪ ಅಕ್ಕಲಿ ತೂಲ ಅಕ್ಕಲಿ ಬೆಂದಿದು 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 ಅಕ್ಕಲ್ನ ಜೀವನೋಡು ಮುಕ್ಕಾಲು ವಾಸಿನ ನಂಕ್ ಮುಗಿತ್ತದು ಅಕ್ಕಲಿ ಇತ್ತೆ ಮಣಿಪಂದೆ ಕುಳ್ಳುದಿನಿ ಪನ್ನಗ ನಿಕ್ ಏರಿ ಮರ್ಮಲಾದ ಬತ್ತನಕಲ್ ಪನ್ಪೇರ್ದಾದ ಇಲ್ಲ ಇರಗ ದಾನೆ ಇರಗ ಕುಳೊಂದು ಪನಿಯರ ಸುಲಭ ಎನ್ಕೇತ್ ಬಂಗಾಪುಣು ಗೊತ್ತುಂಡ ಮಾಮಿ ಸಮ್ಮಲೆಗೆ ನೆರ್ಪುನು ಮಾಮಿ ಸಮ್ಮಲೆ ಅಲ್ಪ ಕುಳ್ಳೋಡ್ನ ಐಕ್ ದುಂಬಾಕಲಿ ಏತ್ ಬಲಿ ಬತ್ತದೇರ್ದ ಅಕ್ಕಲಿಗೆ ಅತ್ತ ಗೊತ್ತು ಅಂಚಪ್ಪುನಗ ಆಗ ಏಪಲ್ ಅಕ್ಕಲ ಮನಸ್ಸಿಗೆ ಬೇನೆ ಅಲ್ಪೆರಲ್ಲಿ ಪ್ರಾಯದಾಕ್ಲತ ಅಕ್ಕಲಿಗೆ ಸಂತೋಷ ನಮ್ಮ ಏತು ಕೊರಿಯ ನಂಕಲಾತ ಸಂತೋಷ ಅಂಚ ಎಲ್ಲಿಡ್ದು ಕೊಂಜಿ ಸೇ ಮಲ್ಪಲ ಮಧ್ಯಾಹ್ನದ ಪೊರ್ತು ಯಾನೆಂತು ಇಲ್ಲಡೆ ಬರ್ಪೆ ಬಣ್ಣಗ ಯಾನೇ ನಿನ್ನ ಮಧ್ಯಾಹ್ನದ ಪೂಜೆ ಕನಕ ದೇವಸ್ಥಾನಕ್ಕೂ ಲೇತೊಂದು ಪೋಪೆ ಮಧ್ಯಾಹ್ನದ ಪೂಜೆಗೆ. ಪೋತು ಕೈ ಮುಗಿದು ಬರ್ಪೆ ನನ್ನ ಈ ಒರ್ತಿ ಒರ್ತಿ ಮತ್ತೆ ಪೋಡ್ಚಿ ಎಂಚಿನೆ? ಬೊಲ್ಪುಗೆ ಯಾನ್ ಬತ್ತನಾಡೆ ಮುಟ್ಟ ಒಂಜಿ ಅಪ್ಪೆಮ್ಮನ ಒಂಜಿ ಆರೆ ಅಕ್ಕಳಿಗೆ ಒಂಜಿ ತಿಂಡಿ ಕೊರ್ಪುನ ಅಕ್ಕಳದಲ್ಲ ಇತ್ತಿನ ಜಿಲ್ಲಾರಿ ಕುಂಟು ನಾರ್ದದ ಪಾಡ್ನ ಆತ ಮಲ್ತಾನೆ ಇದೆಲ್ಲ ಮಲ್ಲ ಗರಿಪೋಡು ಮನ್ಪುನತ್ತು ಅವ ಆತ ಮಲ್ಪಡೊಂದು ಮನ್ಪುನ ಅಂದು ನೀರದ ಮಿತ್ತದ ಹೋಮದ ಲೆಕ್ಕನೆ ಪಾರೋದ ಬದುಕಾಡು ನೀರದ ಮಿತ್ತದ ಕೋಮದ ಲೆಕ್ಕನೆ ಪಾರೋದ ಬದುಕಾಡು ದೂರದ ಗುಡ್ಡೆನೆ ಪೊರ್ಲಲ್ದಲ್ಪಿನ ಏರಡ ಪನೋಡ್ಯಾದ ದೂರದ ಗುಡ್ಡೆನೆ ಪೊರ್ಲಲ್ದಲ್ಪಿನ ಏರಡ ಪನೋಡ್ಯಾದ ಆ ಆ ಬಾರಿ ಎಡ್ಡೆ ಪಂಡಾರು ಬಾರಿ ಎಡ್ಡೆ ಪಂಡಾರು ತಾನೆ ಓ ದೇವರೇ ಅಪ್ಪ ನಾನು ಇಲ್ಲಡು ಪಂಜಿಲ ಬೇಲೆ ಮಲ್ಪುಜಿ ನಿರ್ಮಾಣ ಪುನಾನ ಚ ಅಂಚವನ್ನತ್ತು ಮಾರೈತಿ ಬೊಕ್ಕ. ಐನ ಆಡೆ ಆಲೆ ಆತ ಐನ ಆಡೆಗೆ ತಿರ್ಗದ ತಿರ್ಗದತ್ತು ಬೇಲೆ ಮಲ್ಪು ಜನ ಬಣ್ಣತ್ತು ಬೇಲೆ ಮಲ್ಪ ಅಂಡ ಇತ್ತೊಟ್ಟಿಗೆ ಹಿಂದೆ ಅಂದಪ್ಪ ಈ ಪೊಣ್ಣೊಕ್ಲು ಮಲ್ಪುನ ಬೇರೆ ಏರೆಗ ತೋಜಿಂದ ಮನ್ಪುನ ಆ ನೇಸರ್ ದೇವರು ಉದಿತ ಬರ್ಪುನ ದುಂಬೆ ಎಲ್ಲ ಅಕ್ಕುವೆ ಅಂದ ದಾಯಗ ಅಂದಾಯೆ. ಪಾತೆರಿಜ್ಜ ಕಣ್ಣಲ್ಲಿ ಹಾಕೊಂಡು ದುಂಬು ಹಾಕೊಡುಂದು ಇಲ್ಲದ ಬೇಲೆ ಮಲ್ಪೊಡುಂದು ಅಂದೆ. ಆ ದೇವರಿಗೆ ದೀಪ ಪೊತ್ತಾವೆ ಆತೆ ಆತೆ ಅಟಿನ ಮಲ್ತ ಕೊರ್ಪು ಜನ ಯಾನು ದೀತ ಜನ ಉಲ್ಪ ಅಟ್ಟಿನ ಮಲ್ತದ ದೀತ ಮಾರೈತಿ ಅಂದು. ದೀಂಡ ದಾಂಡ ಎರ್ಲೆಗ್ ಮಡ್ಡಿದಿಲ್ಲ ಅಯ್ಯೋ! ಅವನ ಅಂಚನೆ ಮಲ್ಲೆ ನೋತುದಾಯ ಪನ್ಪನೆ ಆಕುಂದಾಯಿರು ಆಕುಂದಾಯಿ ಎಟ್ಟಣ ಇಂದು ಹಾಕ್ಯಾರ ಮಾರ್ರೆ? ಆಂದ್ಯ ಈರ್ಮಿನ ಹಾಕ್ಯಾರ ಯಾಂದೆ ಮಾರೆ ಆಕಳು ಸೊರಿ ಅಂದ್ರೆ ಈ ಅತ್ತೆ ಮಾರೆ ಅವಳು ಉಂತುದು ಪಂಡೇರು ಎನ್ನ ಜೀವನವನ್ನು ನೆಂಚಾದು ಪೋನು ಗೊತ್ತುಂಡೆ ನೀರ್ದ ಮಿತ್ತಿದಿನ ಹೋಮದ ಲೆಕ್ಕಾದು ಪೋಂಡಿ ಹೋಮದ ಲೆಕ್ಕಾದು ಪೋಂಡು ಯಾನ್ ಎನ್ನಿ ಇರನ್ನು ಮದುವೆ ಅಂಡ ಎಡ್ಡೆಡ್ ಜೀವನದ ಪುಳಿ ಪಂಡದು ಅಂದ ಮಾರೈತಿ ಇತ್ತೆ ಅಯ್ಯಯ್ಯೋ! ದಾನೆ ಮಾರ್ರೆ. ದಾಯಗೆ ದಾ- ಕೈದಾಯ ಪುಳಿ ಪೋರಿ ಕೈದಾಯ ಪುಳಿ ಪೋರಿ. ಏರ್ ಕೈ ಬಲ್ಸಿ ನೀ ಎದುರು ಬಾ. ಅಯ್ಯೋ ದೇವರೇ ಸೊಂಟ ಪೋಂಡೆ ಸೊಂಟ ಪೋಂಡೆ ರಾಮ ರಾಮ ಅಯ್ಯೋ ದೇವರೇ ದಾಯಿಗಿಂಚ ಮಲ್ಪೋರಿ ಯಾನ್ ಎಂಚಿನ ಮಲ್ಪೋರಿ? ರಡ್ಡು ಪಾತ್ರೆ ಬಾಯಿಡ್ ಪೊರ್ಲುಡು ಪಂಡ್ಲೆ ಯಾನ್ ಕೇನುವೆ ಇಜ್ಜಿಂದು ಪನ್ಪುಜಿ ಐಕೆ ಕೈ ಪೊಲಿಪುಂದಾಯ ನೋಪುಂದಾಯ ಸೊಂಟುಗ್ ದಾಯ ತೋರ್ತಾರೆ ಇರು ಓಳು ಮಾರ್ರೆ ಓ ದೇವರೇ ಅಂದಪ್ಪ. ಯಾನ್ ಯಾನ್ ಒಂಜಿ ಬೊಡ್ಚಿಂದ ಪಂಡ ಎನ್ನ ವಾಂಗೊಲ್ಲ ಮಣಿಪೂಜೆ ಮಾರ್ರೆ ಅಂಚಿತ್ತನಲ್ಪ ಯಾನು ದೊಂಕುನು ಓಡಿ ಆಕುನು ಓಡಿ ಎಂಚಿನ ಅವಸ್ಥೆ ಪಂಡೇರು ಮಾತಿರ್ಲ ಆದ್ರೆ ನನ್ನ ಮದುವೆ ನನ್ನ ಎಡ್ಡೆಡು ತೂಪೇರು ಎಡ್ಡೆಡು ತೂಪೇರು ಎಂದು ಪಂಡೇರಿ ಯಾನ್ ಲಂಚನೆ ಎಡ್ಡೆಡು ತೂಪರು ಪಂಡ ಉದ್ದೇಶ ಇರೇನೇ ಮದುವೆ ಆಯೆ ಅಪ್ಪ ಎನ್ನ ಮನಸ್ಸು ಇರನ್ನು ಪೂಜೆ ಮಲ್ತಂದು ಮರೊಂದಿತ್ತ ಯಾನ್ ಆಂಡ ಇನಿ ಕನಕ ಆ ಪೂಜೆ ಪೂರ ಬೊರ್ಚಿಂದ ಆಂಡ್ ದಾಯ ಗೊತ್ತುಂಡೆ ಈರು ಮಾತ್ರ ಒಂಜೊಂಜಿ ಪೇನೆ ಅಯ್ಯಪ್ಪ ದೇವರೇ! ಇಂದು ಎಂಚಿನ ತನ್ನಾತೆಗೆ ದೂರ ಶುರು ಆಪುಂಡ ಮಾರ್ರೆ ಆ? ಅಮ್ಮ ದೇವಾ ದಾದೆ ಇರ್ತುಂಕುಲ ಎಂಕುಲ ಕುಟುಂಬದ ತೀರ್ಪೋಯಿನಕ್ಲೆ ಮತ್ತೆ ಮುರಾನಿ ಇಲ್ಲದಲ್ಲ ವ್ಯವಸ್ಥೆ ಶಕ್ತಿ ಮಲ್ಪುದಾತ. ಅಂದ್ ಎಂಚಿನಲ್ಲ ಶಕ್ತಿ ದುಷ್ಟ ಶಕ್ತಿಲಿ ಮಿನಿ ಬೈದಾನ ಇದೆಲ್ಲ ಇದೆಲ್ಲ ಇನ್ನೊಂದು ಮುಟ್ಟ ಬರೊಡ್ಚಿ. ಅಲ್ಲ ಅಲ್ಲ ಎತೆದಾಯೇದೆಪ್ಪುವ ಎತೆದಾಯೇದೆಪ್ಪುವ ಎನ್ನರ ಸೆದಿಕೇಣ ಎತೆದಾಯೇದೆಪ್ಪುವ ಎನ್ನರ ಸೆದಿಕೇಣ ಮತಿಮ ಪೂದಾದಿನ ಬಾನೊದ ಬರುತ್ತಲ್ಚ ಎತೆದಾಯೇದೆಪ್ಪುವ ಎತೆದಾಯೇದೆಪ್ಪುವ ಎನ್ನರ ಸಿದಿಕೇಣ ಎನ್ನರ ಸಿದಿಕೇಣ. ಕತೆ ಸಾರ ತೆರಿಯುವನೊಡು ಸಂಸಾರದ ಸಬಿಪೂರ ಕತೆ ಸಾರ ತೆರಿಯುವನೊಡು ಸಂಸಾರದ ಸಬಿಪೂರ ಅತಿಯಲ್ಗೆ ಬುಡುಪೊಳ್ಳೆ ಅತಿಯಲ್ಗೆ ಬುಡುಪೊಳ್ಳೆ ಇಲ್ಲದ ಬೊಳ್ಪಾಲ ಈ ಇಲ್ಲದ ಬೊಳ್ಪಾಲ ಎತೆದಾಯೆದೆಪ್ಪುವ ಎತೆದಾಯೆದೆಪ್ಪುವ ಎನ್ನರ ಸಿದಿಕೇಣ ಎನ್ನರ ಸಿದಿಕೇಣ ಎನ್ನರ ಸಿದಿಕೇಣ. ದಾಯ ನೂಕುದು ಪಾಡಿಯರಿಯೇ ಕುಲ್ಲರ ಪನ್ನಿನ ಈರು. ಒಂಜಿ ಕೆಲ್ಸ ಇಂದು ಇಂದು ಮಾತ ಬೋಡ ಎಂಕ್ ಎನ್ನಲ ಕತ್ತನಾಗ ಒಂಜಿ ಮರ್ಯಾದೆ ಪನ್ನ ವಿಷಯ ಒಂದು. ಅವಳೊಂಜಿ ಕುಲ್ಲದ ಆಣಿ ಯಾಕೆ ಮಾರೆ? ಸೊಂಟ ಪೋಂಡೆ ಓಲ್ ಸೊಂಟ ಅಪ್ಪನು ಕುಲ್ಲು ಈ. ದಾಯಗಿಂಚ ಅಯ್ಯಪ್ಪ. ಬೇರ್ಲ ದಾಲ ನೆನಪೇರ್ ಗೊತ್ತಿಲ್ಲ. ಅರೆ ನೂಕು ಬಾರ್ದು ಅಲ್ಪ ಸೊಂಟ ಹೊಲ್ಚಾರ. ದೇವರೇ. ಕುಲ್ಲು ಕುಲ್ಲುಲ ಇಂದ. ಓ. ಇತ್ತೆ ಆಪೆದ ಕೋನಿಡಿ ಎನ್ನ ಅಪ್ಪೆಮ್ಮೆ ಉಲ್ಲಿ ಅಕ್ಲೇದಿಕ್ಕೆ ನೋಡು ಇಂಚಿಡ್ದಿತ್ತನ ಬೇಲೆದಕ್ಲೇಕೆ ನೋಡುದು ಯಾನು ನೋತೆ ಆಕೆ ನೋಡಿ ಬೊಬ್ಬೆ ಬಾಡ್ಬತ್ತಾ ಇಂದು ಸರಿಯ ಯಾನು ಕೇನು ನಿಂಡ ಇನಿ ಮುಟ್ಟ ಕೋಡೆ ಮುಟ್ಟ ಸಮ ಇತ್ತ ಮಾರೆ ನಿಂಡ ಯಾನೊಂಜಿ ನಿಕ್ಲು ತತ್ತದ ಪೋಯಿ ನೀನು ಪಂಡಿ ಬೆಟ್ಟಿಗೆ ನಿಕ್ಲು ಈ ನಾಮನೆ ಮಲ್ಪುಣ್ಣ. ಅಪ್ಪಣ್ಣ ಏನು ಸಮಯ ಇಜ್ಜಿಂದ ಮನ್ಪುಣ. ಸಮ ಇಜ್ಜಿಂದತ್ತು ತುಲಾ. ದಾದೆ? ಇಲ್ಲಿ ಕಂಡನಿ ಬಿಡಿದ್ ಒಂಜಿ ಹಿರಿಯಕಲು ಮಾತ ತೂದು ಸಂಸಾರ ಒಂಜಿ ಕಂಡನಿ ಬಿಡಿದಿನ ಒಂಜಿ ಒಂಜಿ ಆನಲ್ಲ ಪೊಣ್ಣಲ್ಲ ಮದಿಮೆ ಆಲ್ತು ಬುಡ್ಪುನ ಉದ್ದೇಶ ದಾದ ಅಂದ್ ಗೊತ್ತುನ? ದಾಯೆಗ್? ಪೊಣ್ಣನ ಆನನ್ ಇಲ್ಲಡೆ ಕಡಪುಡ್ನಾಗ ಆ ಇಲ್ಲಿನ ಬೆಳಗುನ ಒಂಜಿ ಲಕ್ಷ್ಮಿ ಲೆಕ್ಕ ಈ ಪೋಡು ಬಂದದ್ದು ಕಡಪುಡ್ಬೇಕು. ಗೊತ್ತುಂಡು. ಅತ್ತ ಐನೊಂಜಿ ಚೂರು ನಮ್ಮ ಆಲೋಚನೆ ಮಲ್ಪುಡು ನಮ್ಮ ನಿಕ್ ಎಂಚಿನ ಲೈಫ್ ಅವು ಮಾತ ಇಲ್ಲೆಲ್ಲ ನಡಪುನ ವಿಷಯ. ಇತ್ತೆ ಮಾಮಿ ಸಮ್ಮಲೆದ ಮಂಡ ಏಪಲ ಅಪ್ಪೆಮ್ಮೆ ಆರೆ ಸಾಧ್ಯದ್ದಿ ಅಂಚಂದು ಮಾಮಿ ಸಮ್ಮಲೆದ ಮಂಡ ಅಪ್ಪೆಮ್ಮ ನಕ್ಕಲ್ನ ಜಾಗಡೆ ನಿಕ್ಕಲ್ನ ಇಲ್ಲಲ ಅಪ್ಪೆಮ್ಮ ಎತ್ತಿನ ಕಂಡನ ಇಲ್ಲಲ ಮಾಮಿ ಸಮ್ಮಲೆ ಬಂಡ ಅಪ್ಪೆಮ್ಮ ಎತ್ತಿಲೆ ಕಣೆ. ಅಪ್ಪಗ ಅಕ್ಕಲೇನೊಂಜಿ ತೂವೊನೊಡೈನ ಜವಾಬ್ದಾರಿ ನಂಕತ್ತೆ. ನಾವು ಅಪ್ಪೆಮ್ಮೆಂದೇ ಆತ ಪ್ರೀತಿಡು ತೂಜಿಲ್ಲ ಒಂಜಿ ಚೂರಾನ್ಲ ಅಕ್ಲೇನು ಮೋಕೆಡು ತೂವೊನೊಡು ಅಂದ ನಿಂದ ಪನ್ಪ. ಕೆಕ್ಕಲು ಬತ್ತುವರನ್ನ. ಓಳಿಯ ಕೆಕ್ಕಲು ಮುಟ್ಪ ಪುಗಿಯಲ್ ಡಿಪ್ಪುನ ಕೆಕ್ಕಲು ನಿನ್ನ. ಗೊತ್ತಾ ನೀ? ಕಂಚಿನ ಗೊತ್ತಾ ನೀ? ಕೈಬಾರ್ದು ಇಂಚ. ಯಾವ ಇರನ ಸೊಕ್ಕಟೆ ಪಾತ್ರ ಪೋರೆ ಇತ್ತೇನೆ ಬತ್ತಿ ಇಲ್ಲಗೆ ಸಾವು ಬತ್ತಂಡ ಬರೆಯಕ್ಕೆ ನಿಲೆ ಜೀವ ಯಾವ ಯಾವೇ. ಯಾವೇ ಇಡಗೆ ಯಾವ ಪೂರ ಉಂತವ ಯಾವ ಯಾವಪ್ಪ. ಹತ್ತು ಓ, ಮಾರ್ರೆ, ಆ. ಇಂದ, ಅಂದ, ಆ ತುಲ. ಇಚ್ಚ, ಇಚ್ಚ. ಮಾತ ದಿಕ್ಕಿಡ್ಲ ತುಲ. ಇಂಚಿನ ವಿಷಯಡೇ ಕಂಡನಿ ಬಿಡಿದಿ ಬೇತೆ ಬೇತೆ ಆಪುನು ನಮ್ಮ ಇಲ್ಲಲ್ಲ. ನೋ ಪರ್ಚಿ ನೋ ಪರ್ಚಿ. ಗಂಟು ಮಾರಿದ್ದೆ ಸೊಂಟ. ಆಹಾ ಹೆಂಗ್ ಗೊತ್ತುಂಡಿ ಸೊಂಟಗೊಂದು ನೊಂಕ್ಯಾರು ಅವು ಗಂಟಿಗೆ ತಾಕನೆಕ್ ಹೆಂಗ್ ಗೊತ್ತಿಜ್ಜ ಅಬ್ಬ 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 ದೇವರೇ. ಎಂಕ್ ನೆಲ ಪೂರ ಕಾವೇದ ಮಲ್ಪುಡು ಅವು ಇತ್ತೆದ ಪೂರ ಆಪುಜು ಗಂಟು ಬೇನೆ ಪೂರ ಲಕ್ಕು. ಗಂಟು ಬೇನೆ ಅಂಚ ಅತ್ತು ಸ್ವಾಮಿ ಎಂಕ್ ಈತೆ ತರದ ಮುಟ್ಟು ಮಿತರ್ರೆನೆ ಆಪುಜಿ ಗಂಟು ಬೇನೆ ನನ್ನ ಆಲ್ನ ಸೊಂಟೋಗಿ ಎಂಚ ತೋರಿಸ್ತೀನಿ ನಾನು. ಅಂದಪ್ಪ ಗೊತ್ತು ನೆಂಕ್ ಯಾ ನನ್ನೆ ಎನ್ನ ದೇವರು ಪಂಡ ಈರಿಂದು ಈರು ಪಂಡ ಶ್ರೀರಾಮ ಲೆಕ್ಕ ಇಪ್ಪರಿಂದು ಎನ್ನೆ ಆನ ಈ ಶ್ರೀರಾಮ ಈರು ರಾವಣ ಲೆಕ್ಕ ಮಲ್ತೊಂದುన్నారు. ಅಪ್ಪಪ್ಪಪ್ಪ ದೇವರೇ ಯಾನು ದೇವಸ್ಥಾನಗೂ ಪೋದು ಬತ್ತೆ ದೇವರು ಕೈ ಮುಗಿದು ಬತ್ತೆ ಆತೆ ಆತೆ ಇಲ್ಲ ಪುನ ಇರ್ನ ಅಪ್ಪ ಮನೆ ಯಾನ್ ಎಂಚ ತೂವೊಂದಿತ್ತೆ ದೇವರ ಲೆಕ್ಕ ತೂವೊಂದಿತ್ತೆ ಅಂದ. ಅಂದೆ. ಇನ್ನು ಕಣಗಿರ ತೂಯರಾಯಿಜ ಎಂಕು ನೋಪುವಾರ ಅಪ್ಪಪ್ಪ ಮಾತೇರ್ಲ ಪಂಡೇರು ಎಡ್ಡೆಡು ತೂಪೇರು ಎಡ್ಡೆಡು ತೂಪೇರು ಅಂದು ಕೆಕ್ಕಲು ಬತ್ತಿರ ಪಾರ. ಕೆಕ್ಕಲು ಎನ್ನ ಮುಳ್ಪೊಂಡ ಮಾರಿ ಜಾನ್ ಈಟೆ ಕೈಕೊಂಡು ಪೇ ಆ ಕೆಕ್ಕಲು. ಹೆಂಗ್ ಗೊತ್ತನ್ನು ಇಂಚ ಪಂದ ಪಂದ ಇಂಚ ಉಂದು ಬತ್ತಗಂದತ ಹೆಂಗ್ ಗೊತ್ತಾ ಪುಣ್ಯ ಏನನ್ನ ಕೇರ್ತು ಈರು ಬಾರಿ ಪೊರ್ಲುಡಿ ಪುಣ್ಯ ಲೆಕ್ಕ ಮಾಡ್ಯಾರ. ಹಬ್ಬ ದೇವೇರೆ ಈ ಆಂಜೋನಕ್ಲ ಹಣೆ ಪರಾಣೆ ಹೆಂಗ್ ಕಿನಿಕಿ ಯಾವುಂದಾಂಡು ಯಾನಿ ಕೋಡೆ ಪನೋಡು ಮುರಣಿ ಪನೋಡು ಇನ್ನಿಕ್ ಮನ್ಪೇಕೇನ್ಲೆ ಈ ಜೀವನ ಇರ್ನೊಟ್ಟು ಯಾವುಂದಾತಿ ನಿಂಕ್ ಬೊರ್ಚಪ್ಪ ನಾನು ಯಾನು ಉಂತುಜಿ ದಾಯ ಗೊತ್ತುಂಡೆ ಯಾನ್ ಮೂಡು ಉಂತಿಯರ್ನ ಇರ್ ಕೆರ್ಪಾರೆ ನಾನು ಹೆಂಗ್ ಗೊತ್ತುಂಡು ನೋತು ನೋತು ಕೆರ್ಪಾರು. ಅಬ್ಬಾ ದೇವೇರೆ ಉಮ್ಮಿಲಾಂಡಲ ಬದುಕು ಇರ್ನೊಟ್ಟುಗು ಯಾನು ಬದುಕಾಯ ನನ್ನ ಯಾನು ಬದುಕಾಯ ಅಂದು. ಇಂದ ಈತ್ ದಾಯ್ತು ಎಂಜಿನ ಅಲ್ಪ ಒಂದು ಗಂಟು ಅಲ್ತೊಂಟ ಸೈಪಣ ಮರಿ ಜಲ್ಪಲ. ಸಯ್ಯರ ಮರ್ಲತ್ತೋಡು ಯಾನ್ ಸಯ್ಯ. ಬೊಕ್ಕ. ಈರು ಬೊರ್ಚೆಂಕ್ ಈರು ಬೊರ್ಚಿ ಇರನ್ ಬುಡ್ ಪ್ಯಾನ್ ಇರನ್ ಬುಡ್ ಪ್ಯಾನ್ ಮೂಣುಂತು ಜಿರನ. ಅತ್ತು ಬುಡು ಬುಡು ಕಾರಣ ಪಣ್ಣು ಆ ಕಾರಣ. ಕಾರಣ ಈರ್ ನೋಡುಗ ಸಂಸಾರ ಮಲ್ಪೇರ ಆಪುಜಿ ಎಂಕ್ ಈರ್ ನೋಪು ಅರತ ಎಂಕ್ ಅಂದಪ್ಪ ಎಂಕ್ ಕುಸಿಡಿ ಪೆರೆ ಬುಡ್ ಪೂಜಾರು ಬೇಲೆ ಸಾರ ಬೇಲೆ ಪನ್ಪಾರು ಒಂಜಿ ಬೇಲೆ ಮತ್ತೆ ನಿನಗೆ ತೋಜ್ಜಿ ಯಾನು ಏನನ್ನು ಕುಸಿಡಿ ತೂತಾರೆ ಇತ್ನಟ ಈರ್ ಅಂದೆ ಯಾನ್ ಕೇನ ಒಂಜನ ಪತ್ತಂತು ಕೊಡ್ತಾರೆ ಎಂಕ್ ಆ ಕೊಡ್ತಾರೆ. ಗಾಡಿದ ಬೋರಿಗೆ ಪಾಡ್ಲೆಕ ಪಾಡೊಂದಾತ ಏರ್ ನಿನ್ನ ಅಮ್ಮ. ಆಹಾಹಾ, ಬಾರಿ ಪೊರ್ಲು ಬಂದಾರೆ ಬಾರಿ ಪೊರ್ಲು ಬಂದಾರೆ ಇನ್ನು ಏರು ಕೊರ್ನ ಗೊತ್ತುಂಡೆ. ಏರು ಕೊರ್ನ? ಏರು ಕೊರ್ನ. ಏರು ಕೊರ್ನ. ಏನ್ ನಮ್ಮೇರು ಮಲ್ತು ಕೊರ್ನ ಎಂಕಿಂದು ಗೊತ್ತುಂಡೆ ಏರು ಅಬ್ಬಾ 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 ಕೇಂಡರ್ ಕೇಂಡರ ಅಬ್ಬಾ ದೇವೇರೆ ಒಂಜಾನಲ ಆ ಬಂಡೋಡಿ ಏ ತುಂಡಿ ಒಂಜಿ ಕೇಂಡೆ ಮುರಣಿ ಒಂಜಿ ಮುತ್ತು ಕೇಂಡೆ ಅನ್. ಮುತ್ತು ಕೇಂಡೆ. ಮೂಲು ಒಂಜಿ ಕೊರಿಯರ್ ಆಪ್ಜನ. ಎಂಚಿನ ನಾಲ್ ಜನ ಬೇರೆ ದಾಕಲ್ನ ಎದುರುಡು ಒಂಜಿ ಮುತ್ತು ಕೆಂಡ ಆಪುಂಡ. ಇತ್ತೆ ಈರ್ನ ಬುಡೆದಿಗೆಂಡು ಈರ್ ಕೊರ್ಪಾರ ಅಂಚತ್ತೆ ಅವಂಜಿ ಕೊರೊಡಿ ಓಯ್ ಕೊತ್ತೆ ಎಂಚಿನ ಕೊರ್ನ ಕೊರ್ತೆ ಪಲ ಏ ಅಂಚತ್ತೆ ಮುತ್ತುದ ಮಾಲೆ ಕೊರಡು ಅಲ್ಲಿ ಮುತ್ತಿನ ಮಾಲೆ ಕೊರ್ಪುಜ ಏ, ಕೊರ್ತಾರ ಈ? ಎಂತ ಎದುರು ಆಪುಡವು ಅಬ್ಬಬ್ಬಬ್ಬ. ಮುತ್ತು ಕೊರ್ಲೆ ಅವೇನು ಕೊರ್ರ ಸಾರ ಫಾತರ ಬಂಡರು ಅವ್ ಅಂಚ ಇಂದು ಇಂಚ ಪಂಡದು ಬೇಜಾರು ಅನ್ಪುಡ್ಚೆ ಪಣ್ಣೆನ್ಕಿಲ್ಲ ನಾಳೆ ಜಂತ ಎದುರುಡು ಇತ್ತೆ ಮೇಲೆ ಇತ್ತೆ ಮುತ್ತು ಕೆಂಡಲ್ ದೆತ್ತು ಕೊಣತ್ತು ಕೊರಿಯೆ ಮನದನಿ ಕುಡ ಕೆಂಡಲ್ ಕುಡ ಕೊರಿ ಅಪ್ಪ ಪನ್ಪುಂಡಾದ ಬಿಯೇ ಬುಡೆತ್ತಿನ ಬೆರಿಯೆ ತಿರುಕುಣೇ ಆ ಅಪ್ಪೆಮ್ಮ ಗೊತ್ತೇನ ಬುಕ್ಕ ಅಂದಪ್ಪ ಇರ್ಲ ಕೊರೊಚ್ಚಿರ ಯಾನ್ ಕೊರ್ಪಿನಿ ಮಾರ್ರೆ. ಅತ್ತೆ ವಿಷಯ ಅಂದು ಗೊತ್ತು ನೆಂಕ್ ಇಂಕೆ ಎಣ್ಣ ಮಂಡೆ ಉಚ್ಚಿದೆ, ಭಾಷೆ ಕೆಟ್ನೆ. ಇದೇ ನನ್ನ ಮೂಲುಂತುಜಿ ಪೋಪೆ ಪಂಚಾಯತ್ ಕಟ್ಟುಂಡತ ಅಲ್ಪ ಪೋದು ಮಾತ್ರ ಒಟ್ಟು ಮಲ್ಪೆ ಇನ್ನು ಐತಾರದ ಪಂಚಾಯತ್ ಬಾಕಿಲ ಹೊಡೆದಿ ಏರ್ ಬಣ್ಣ ಬಾಕಿ ಹೊಡೆದಿ ಗುರ್ಕಾರ ಇದ್ದೀರ ಕೆಣ್ಣರು ಪಂಚಾಯತ್ ಕಟ್ಟೆ ಆ ಆರ್ನ ಗುರ್ಕಾರನೆಲ್ಲ ಪೋಪೆ ಎಂಕ್ ನ್ಯಾಯ ಬೋರ್ಡ್ ಒಂದು ಕೇಣುವೆ ಇರು ಬೊರ್ಚಿಂದ ಬರ್ಪೆ ಮರ್ಯಾದೆ ಪುಡಿ ಜಾನ್ ದಾದ ಮಂಡೆ ನನ್ನ ಎಂಚಿನ ಮರ್ಯಾದೆ ಇರಗೆ ಎಂಕೆ ಒಂಜಿ ಪೊಣ್ಣಾಯನ ಎಂಕೆ ಮರ್ಯಾದೆ ಕೊರ್ತು ಜಾರಿ ಇರು ಎಂಕು ನೋತಾರೆ ಎಂಕ್ ಚಿತ್ರ ಹಿಂಸೆ ಕೊರಿಯಾರು ಚಿತ್ರ ಹಿಂಸೆ ಕೊರಿಯಾರು ನನ್ನ ಎಂಕ್ ಜೀವನ ಬೋರ್ಚಿ ಯಾನ ಬರೆದು ಕೊರ್ಪೆ ಈರ ಎಂಕ್ ಬೋಡ್ತಿನ ವ್ಯವಸ್ಥೆ ಮಾಡ್ಪಳೆ ಯಾನ್ ಪೋಪೆ ಇತ್ತೇ ಪೋಪೆ ಪೋಪೆ ಉಡುಪುಜಿ ಉಡುಪುಜಿ ಮೂಳು ಇತ್ತೆ ಒಂತೆ ಪೊರ್ತುಗೆ ಇಂಚಿನ ಘಟನೆ ನೀವು ಒಂದು ದೃಶ್ಯವು ಇಂಚಿನ ಅವಸ್ಥೆನ ಮಾರ್ರೆ. ಓ ದೇವರೇ ಆ? ಅದು ಎಂಕ್ ತೆಂಕ್ ಆಲೋಚನೆ ಪೇರು ನೀನು ಪುರುಸೊತ್ತಿಚ್ಚು ಮಾರೆ ಆಲ್ ಬತ್ತಲ ಅಂದಿ. ಯಾನ್ ಸತ್ಯೋಡು ಕೇಣ್ಣೆಂಚಿನ ಹಾ. ಈ ಒಂಜಿ ಚೂರು ಬೇಗ ಪೋ ದೇವಸ್ಥಾನಕ್ಕೂ ನಮ್ಮ ಒಟ್ಟುಗು ಪೋ ಯಾನೇಲೆ ತೊಂದು ಪೋಪೆ ಅಂದಪ್ಪ ಉಂಬಲ್ ಇಂಚ ಪಾತಿರ್ದ ಕಾರಣ ದಾದೆ ಆಯ್ತು ಆದಿಕ್ಕು ಏಪಲ ಇಂಚೇನೇನ ಎನ್ನ ಬುಡಿತಿ ಮತ್ತ ಅಂಚ ಆಳು ಅವು ಪಂಪು ಆತೇರ್ನು ಮಾತ್ರ ಅಂಚ ಬೇತದಲ್ಲ ಮನಸ್ಸು ರಡ್ಡೆಣ್ಣಿನ ಪೊಣ್ಣು ಆಲತ್ತ ಚೆನ್ನ ಬೇಜಾರಡಿ ಬಂಡ. ಬಾರಿ ಎಡ್ಡೆ ಪುಂಡು ದಾಯ್ತನ ಬೇಜಾರು ಅದು ಬೇಜಾರಂಡು ಸೀತ ಪಂಚಾಯತ್ ಗೋಪೆ ಪೋಯಲ್ ಮಾರಿರೆ ಓಡೆ? ಪಂಚಾಯತ್ ಹೋದವ್ರು ನೀರು ಬರ್ಪುಜ ನೀರು ಬರೋದನ್ನೇ ಕಟ್ಟು ಕಟ್ಟು ಪಂಚಾಯತ್ ಕಟ್ಟೆ ಪೋಪೆ ಛೇ ಇತ್ತೆಂದು A C gap ನಾನು ಮಾರಿರೆ ಹಾ. ಇತ್ತೆ ಎಂಚಿನ ಪಂಚಾಯತ್ ಕಟ್ಟೆಗೆ ಪೋಂಡಲ್ಲ ಪಂಚಾಯತ್ ಕಟ್ಟೆ ದಕ್ಲಿಗ್ಲ ವಿಮರ್ಶೆ ಮಲ್ಪುಜೇರೆ ಅಂದಪ್ಪ. ಮುಖ್ಯ ಪಾತೆರ ಅನ್ಪೇರಿ ನಾಡಿ ಓಪೆ ಇಡಿ ಓಪೆ ಅಕ್ಲದಲ್ಲ ಸಾಕ್ಷಿದ್ಯಂದೆ ಅಕ್ಲು ನ್ಯಾಯ ಒಂಚುಂಡು ತೂವಂದೆ ಪನ್ಪೇರ ಬುಕ್ಕ. ಬುಕ್ಕ ಎಣ್ಣ ಎಂದೇನ್ ಬೇರೆ ಒಳ್ಳೆ ಸಾಕ್ಷಿ ಬಂದೋಡು ನಂಡು ಇರೊಂದು ಬತ್ತಿರೋಡವೆ ತೂಕ ಅನಿಪುರ್ಸಗಿತ್ತ ಮಲ್ಪೆ ಹತ್ತು ಬತ್ತದ ಬತ್ತನಲ್ಲ ಎಣ್ಣ ಪರವಾದೆ ಸಾಕ್ಷಿ ಬಂದೋಡವೆ ಅನ್ಕ ಊರ್ಲ ಬುಡಿದಿನ ಪರವಾದ ಬಂಡಾರ ತಿಕ್ಕುನಲ್ಲ ತಿಕ್ಕಂದು ಅಂಚ ಬುಡಿದಿ ಎಂಕೊಂಡು ಬಾರಿ ಬೇಜಾರು ಬೇರೆ ಅಪ್ಪೆಮ್ಮನು ತೂಯರೆ ಇಚ್ಚಿ ಅಂಚ ಮತ್ತ ದಾಲ ಅಪ್ಪಜಿದ ಅಂಡೆ ಆಯ್ತಾ ಚಾಲ್ ಪುಡ್ಚ ವೀರ ಪುರೋಟ ವೀರಮ್ಮೆ ಗುರಿಕಾರೆ ವೀರದ ಕಿಡು ಮೆರೆಗೆ ನೀಗಿ ವೀರಪ್ಪೆ ಆದೆ ಆಯಿಗಿ ಆ ವೀರ ಪುರೋಟ ವೀರಪ್ಪೆ ವೀರಪ್ಪಿ ಮೆರೆಯನೆ ವೀರಿ ಗುರಿಕಾರಿಣಿಗೆ ತೋರ ಮೀಸೆದ ಪೊರ್ಲ ಓಡು ಮಾರೆ ಅವು ಏಪದೆ ತೋರದ ಲೆಕ್ಕ ತೋಜುನ ಏಪದೆ ಭೂತ ಕನ್ನಡಿ ಇಡ್ತುಲೆ ತೋರದ ದೆಪ್ಪೈನ ಏಪ ಮಾರೆ ಮುರಾನಿ ದೆಪ್ಪದಿಗೆ ತೋರ ಮೀಸೆದ ಪುಲ್ಲ ಪೇರಿದ ನುಡಿ ತಲ್ಚ ಪೇರಿದ ನುಡಿ ತೋರ ಮೀಸೆದ ಪುಲ್ಲ ಪೇರಿದ ನುಡಿ ತಲ್ಚ ಸಾರ ಮಾನಿಲೆ ಗೆಲ್ತೇನೆ ವೀರ ಪುರಟುಲ ವೀರಪ್ಪೆ ಮೆರೆಯೇನೆ ವೀರದ ದೇಕಿಡಿನಿಗೆ ವೀರಪ್ಪೆ मेरे ये ನಮಸ್ಕಾರ ನಮಸ್ಕಾರ ಸತ್ಯಪನೋಡ ಓ ಎನ್ನ ಪುದರ್ ವೀರಪ್ಪಿ ಬುಕ ಮೀಸ ತೂದು ಲೆಕ್ಕ ಪಾಡೊಡ್ಚಿ ತುಂಡು ಮೀಸದ ವೀರಪ್ಪಿ ಖಾಲಿ ವೀರಪ್ಪೇನಾ ಹೌದಾ ನೇ ಇದೆತ್ತೇನೆ ಅರ್ಧ ಓ ಅರ್ಧದಾನೆ ದೆತ್ತೇನೆ ಜೋಕಲ್ಪುರ ಕತ್ತಲೆ ಪೋಡಿಯೋ ಐಕೆ ದೆತ್ತಿನಿ ಅಂದು ವಿಷಯ ಪೂರ ಸರಿ ಹಾ. ಇತ್ತೆ ಈ ಒಂಜಿ ಸತ್ಯ ನೋಡು ಎಂತ? ಇದೇನಪ್ಪ ದಂಬುಡು ಬರ್ಪುನೆ ಆ ಅವುಗೇನಿ ಏಪಲ್ಲ ಇಂಚ ಬರ್ಪುಣೆ ಇನಿ ದಾನೆ ಇಂಚ ಬತ್ತನ ದಾನೆ ನ್ಯಾಯ ತೀರ್ಮಾನ ಕೊರ್ಪುಣಾನಿ ಆನ್ ಇಂಚೆನೆ ಬರ್ಪುಣ ಹಾ ದಾಯೆ ದಾನೆ ಒಂಜಿಲ ಸರಿ ಆಪುಣಂದು ಪನಿಯರ್ ಆಪುಣ ಆ ಇತ್ತೆ ನಮ್ಮ ಕೊರ್ಪುಣಂಚಿತ್ರ ನ್ಯಾಯ ಆ ಇತ್ತೆ ಎಚ್ಚಲ ನನಲ ಎಚ್ಚ ಪನ್ಪೆ ಇರೆಗ್ ನ್ಯಾಯ ದೇವತೆನ ಕಣ್ಣುಗು ಕುಂಟು ಕಟ್ಟುಂದಾಯಿ ಹಾಗೆ. ದೈ ದಾಯಿಗಾದಿ ಅಲ್ಲಿಗೆ ನಂಜಿನ ರಕ್ಕ ತೋಜುನುಂದ ಬುಕ ಅಂಚತ್ತು ಯಶಿಗೆ ತೋಜುನುಂದ ಅವು ಅತ್ತು ಹಾ. ನ್ಯಾಯ ದೇವತೆನ ಕಣ್ಣುಗು ಕುಂಟು ಕಟ್ಟುನು ದಾಯೆ ಪಂಡ ಹಾ. ಪಾಪದಯೆ ಮಲ್ಲಯೆ ಪನ್ಪುಣಂಚಿತ್ನ ಭೇದ ಭಾವ ಅಲೆಗು ಗೊತ್ತಾವರ ಬಲ್ಲಿ ನ್ಯಾಯ ಪನ್ಪುಣವು ಮಾತೆರೆಗಳ ಒಂಜೆ ಲೆಕ್ಕ ತಿಕ್ಕೋಡು ಉಂದು ಅಂದಪ್ಪ ಯಾನಂಚೇನೆ ಹಾ. ನ್ಯಾಯ ಧರ್ಮದ ಬದುಕಿನ ಹಾ. ಒರಿಯಾಗ ನ್ಯಾಯ ಕೊರ್ಪುನಲ್ಪ ಒಂಜಿ ಚೂರು ಎತ್ವ ಸಾಣಂದ ಹಾ. ಬೊಕ್ಕ ಆಣಿ ಕತ್ತಲೆಗು ಉಣಯನ್ ಬುಕ ಅಂಚ ಬದುಕೊಂದು ಬತ್ತನೆ ಉಪವಾಸ ಉಪವಾಸ ಛೇ ಜನರ್ದವರ ಒಂಜಿ ಇಲ್ಲ ಅಲ್ಲ ಅನ್ನೊಂದು ಕಾಂಡೆ ಮುಟ್ಟಲ್ಲ? ಕಾಂಡೆ ಮುಟ್ಟ ಅಂದ ಲೆಕ್ಕ ಹಾ. ಬೊಕ್ಕ ಪನಿಯರ ಅಪ್ಪುಜಿ ದಿಂಜ ಬಡ ಅಂದ ಪೋದು ಪರ್ನದ ಕೈಲಿ ಕೈ ಬಾಡಿ ಎಲ್ಲ ಪಾಡಿಯೆ ಪನಿಯರ ಅಪ್ಪುಜಿ ಹಾ. ಪಂಡ ಆತ ಸತ್ಯ ಧರ್ಮೋಡು ಬದುಕೊಂದು ಬತ್ತನೆ ಅಂದಪ್ಪ ಅಂಡ ಕೆಲವು ದಾನೆ ಅಪ್ಪುನು ಗೊತ್ತುಂಡೆ ದಾನೆ? ನಮ್ಮ ಎಡ್ಡೆಪ್ಪೆ ನಮಕ್ಕ ಹಾಲಾಪುನ ಅಂದಂದು ನೇ ಬಯ್ಯಾನಗ ಒಂಜಿ ತಕ್ಕನದೆ ತೊಣ್ಣ ಅಭ್ಯಾಸ ಉಂಡೆ ಹ್ಮ್. ಬಿಜದ ಗಂಗಾಸರ ಆತೆ. ದಾಲ ಬೇತ ದಾಲದೆ ತೊಣುಚಿ ಆತೆ. ಗೊಂಕುದಂದ ಮಾತ್ರ ಒಂಜಿ ರಡ್ಡು ತುಂಡು ಪಂಜಿದಾಜಿಪು ಬಯ್ಯಾನಗ ಕಾರೋಗು ನಾಲಾಯಿ ಚಪ್ಪೆ ಆಪುನೆಕ್ ಅಂದಪ್ಪ ಅಂಚ ಐನಿಯರ್ಲ ಕೊಣತ್ತು ಕೊರಿಯರ್ನ ಒಂಜಿ ಚೂರು ಕೊರ್ಪುನ ನ್ಯಾಯಡ್ ಒಂಚೂರು ಅಂಚಿಂಚ ಆದಿಪ್ಪರ್ಲ ಯಾವು ಅಂಚ ಆಯ್ನಾನಿ ಮಾತ್ರ ಯಾನ್ ಎಡತ್ತ ಬುಡೆಟ್ಟೆ ಆನಿ ಒಂಜಿ ಚೂರು ಕಣ್ಣು ತಗೊಂಡು ಗಿದಿರ್ದು ಉಪ್ಪು ಆನಿ ಒಂಚೂರು ಗಿದಿರ್ದಿತ್ತಂದ ಎಡತ್ತ ಬುಡೆಟ್ಟೆ ಬರ್ಪುಡು ಆಂಡಿ ಹಾ. ಅಂಚ ವೀರಪುರ ಅಂದ ಪುದಾರು ಅಂದಪ್ಪ ವೀರಪ್ಪೆ ಎಂದು ಎನ್ನ ಪುದಾರು ಅಂದಪ್ಪ ಗುತ್ತುದ ಇಲ್ಲು ಹಾ. ಪಂಚಾಯತಿ ಕಟ್ಟೆಡಿಲ ಯಾನು ಬೋಡು ಹಾ. ಕೂಟದ ಕಲೊಕ್ಕುಲ ಯಾನು ಬೋಡು ಬೋಡಿ. ನ್ಯಾಯ ತೀರ್ಮಾನ ಪುಂಡ್ಲ ಯಾನು ಬೋಡು ಬೋಡಿ. ಓಡೆ ಮುಟ್ಟ ಅಂದ್ ಕೇಣ್ ಬರ ಹಾ. ಈ ವೀರಪುರೊಟ್ಟಿತ್ತಿನಂಚಿತ್ತಿನ ಪ್ರತಿ ಒಂಜಿ ಜನಕ್ಕಲೆಗ್ಲ ಹಾ. ವೀರಪ್ಪೆ ಊರು ಬುಡೋಡ್ ಪಂಡ ಬುಡ್ದ ಆಂಡ್ ಪಾತೆರೆಜ್ಜಿ ಬೊಕ್ಕ ಅರಸುಲ್ ನಡೆ ಪುರ ಪಾರೆಜ್ಜಿ ಅಂದ ನಮ್ಮ ಪಂಡ ಅರಸುಲ್ಲ ಆಂಡ್ ಪಾಡೆಂದು ವೀರಪ್ಪೆ ಬಂತೇನಾ ಹಾ. ಆ ಬುಡಾಡ ಎಂದು ಅಡೆ ಹೋಗಿ ಆ ಯಾನು ತರೆಗಡಪುಲೆ ಬಣ್ಣ ಕರ್ತದ ಕೈದು ಛೇ ಆತ ಒಂಜಿ ಮರ್ಯಾದೆ ಇತ್ತನೆ ಅಂದಪ್ಪ ಒಂಜಿ ಎಲ್ಲಿಯ ಮಟ್ಟಡಿ ಅಂಕ ಪೂರ ಪುದಾರ್ ದೀತೇರ್ ಎಂಚಂದು ನ್ಯಾಯವಾದಿ ಅಂದ ಅಣ್ಣನ್ ಓ ಇಂತ ಆ? ಪಂಡ ನ್ಯಾಯದ ಪರವಾದ ಆ ನ್ಯಾಯವಾದಿ ಆ ಆ. ಅವು ಅಲ್ಪ ಆ ಬರ್ಪಿ ಹಾ. ಅಲ್ಪ ನ್ಯಾಯವಾದ ಮಾತ್ರ ಆತ ಆ ಅಂಚ ಪನ್ಪೇರು ಪಂಡ ನ್ಯಾಯದ ಪರವಾದ ವಾದ ಮಲ್ತ ನಡೆದವರ ಹಾ ಅಂಚ ಯಾನು ಈ ತ್ರಟ್ಟ ಮಲ್ತನ ಪಂಚಾಯತಿಗೆ ಆಡು ಇತ್ತೆ ಇತ್ತೆ ಕೆಲವು ಈ ಪಂಚಾಯತಿಗೆ ಬರ್ಪುನ ಕಂಡನಿ ಬಿಡಿದ್ದಿನ ಲಡೈದವು ಈ ಹೆಚ್ಚದ ಕಂಡನಿ ಎಂಕ್ ಕಂಡನಿ ಬೊಡ್ಚಿನ್ ಆ. ಮುರನೆ ಒಂಜಿ ಪೊಂಜೋ ಬತ್ತ ಪಂಡ ಕಂಡನಿ ಬೊಡ್ಚಿನ್ ಬುಕ ಯಾನ್ ಕೇಂಡೆ ದಾನೆಪ್ಪೆ ಅಂದ ಇಲ್ಲದಕ್ಕುಲು ಆತ ಖರ್ಚು ಮಲ್ತು ಮದ್ಮೆ ಮಲ್ದೇರು ಆ. ಮದಿಮೆಲ ಅದು 10 ವರ್ಷ ಆಪುಣು ಪನ್ಪ ದಾನೆ ನಿಕ್ ದಾನೆ ಈ ನಮನೆ ಬಂಗ ಆಪುಣ ಕಂಡನಿ ನಾದುವೆಗೆ ಚಕ್ 10 ವರ್ಷ ಕರಿ ಬುಕ್ಕ ಆ, ಏತು ಜೋಕುಲಪ್ಪೆ ಬಂದೆ ಮೂಜಿ ಜೋಕುಲ್ಗೆ ಮೂಜಿ ಜೋಕುಲ ಅವನ್ನೇಟ ನಾದನ್ನ ಕಂಡನಿ 10 ವರ್ಷ ಆಯ್ಬೇಕು ನಾದಿನಗೆ ಬುಕ್ಕ ನೀರಿಜ್ಜಡ ಆ? ಮೀಯರ ನೀರು ಮೀಯರ ನೀರಿಜ್ಜಾನು ತೋಜು ಅವೇ ಕೆಲವು ಪನ್ಪುನಿ ದೇವೇರ್ ಕೊರ್ನಂಚಿತ್ನ ಬದುಕು ಅಂದಪ್ಪ ಮೊಕ್ಲೆಗ್ ಒಂಜೊಂಜಿ ಕಾರಣೋಲ್ ತಿಕ್ಕುನ ಬನ್ನ ಅತಿ ಯಾನ್ ಬುಡ್ಪಾಬೆ ಆತಿ. ಕಣ್ಣನಿ ಬಡಿದ್ದೇನ್ ಬೇತೆ ಬೇತೆ ಮಲ್ತ ಅವು ಬೇತೆ ಪ್ರಶ್ನೆ ಅಂದಪ್ಪ ಆ ಮುರಣಿ ಕುಡೊಂಜಿ ಅಲೆಗ್ ಕಂಡನಿ ಪೊನ್ನ ಲೆಕ್ಕ ತೋಜುವೆಗೆ ಹೆಚ್ಚಿನ ಉಜ್ಜಿ ಒಂಜೊಂಜಿ ಕಾರಣಲು ತೂಡಗ ಬೇಜಾರ್ಲ ಆಪುನು ಬೇರೆ ಕಂಡನಿ ಪೊನ್ನ ಲೆಕ್ಕ ತೋ ಕೂಡ ಜೋಕುಲಾತನಕೇನ್ ಬೆ ಜೋಕುಲುಂಡಿಗೆ ಹಾ ಆಂಡತ್ತೆ ಅವು ಪೂರ ಪಂಡದ ಪ್ರಯೋಜನ ಇಜ್ಜಿ ಒರಿ ಗೂರಿಗೆ ಹಾಕುವೆ ಉಂಡದು ಕಂಡನಿ ಅನ್ಬಿಡ್ಪುನಕುಲು ಕೆಲವರಿಗೆ ವಾಯು ದೋಷ ಹೆಚ್ಚುಂಡು ಬಂದದು ಕಂಡನಿ ಅನ್ಬಿಡ್ಪುನಕುಲು ಚಿಚ್ಚಿನ ಕಾರಣ ಅಯ್ಯೋ ದೇವೇರೆ ಕಾರಣಲು ಕೇಂದ್ರ ತರೆ ಅಲಾವು ಹಾ. ಆನೆ ಬೊಕ್ಕ ಇಂಚಲ್ಲ ನಮ್ಮ ಪಂಚಾಯತ್ಗೆ ಮಲ್ತದು ಮುಗಿತ್ತು ಬುಡ್ಪುನಂಚಿ ಫೋಡಂಚಿ ನಮಕ್ಕದಾನೆ ನಿಕ್ಕ ಮದ್ವೆ ಆತನಾ ಎಂಕಾತಂಡು ಅಂದ ಅಂದು ಬುಡದಿ ಬಡೆದಿಲ್ಲಲು ಉಳ್ಳಲ ಬೊಕ್ಕ ಜೋಕ್ಲು ಜೋಕುಲಲ್ಲ ಅಂದ. ರಡ್ಡು ಜೋಕುಲಲ್ಲ ಅಂದ ಆನ್ ಬುಡದಿನ ಬಿಟ್ರೆ ಮರಳು ಬತ್ತೋದು ನಮ್ಮ ಏರೇರ್ನ ಬುಡದಿನ ಬುಡ್ಪಾ ಬತ್ತಂದ್ರೆ ನಮ್ಮ ಬಿಡುವಣ ಆತ. ನಮ್ಮ ಬುಡ್ನ ಅಲ್ಲಿ ಪಂಚಾಯತಿ ಎಟ್ಟೆ ಬತ್ತಿ ನನ್ನ ಕಾರ್ಡ್ ಬತ್ತದು ಪಾಂಬೆ ಅಲ್ಲಿಗೆ ಹಾಕೋದು ಅದು ನಮ್ಮ ಎನ್ನಲೆಕ್ಕಂತ ನಾ ನ್ಯಾಯವಾದಿ ನಕುಲು ಆ. ಬಾಕಿದಾಯನ ಬುಡೆದ್ದಿನ ಮಾತ್ರ ಬುಡ್ಪಾ ಬತ್ತಂದೆ ಆ. ಎಂಕುಲು ಬುಡೆದ್ದಿನ ಬುಡ ಅಂದಪ್ಪ. ಉಂದೊಂಜಿ ತೆರಿಯೋಡಾಯಿನ ವಿಷಯ ಅಂದ, ಅಂದ. ಆನತ್ತೆ ಓ. ಅಂಚ ಏಪಾಲದ ಲೆಕ್ಕನೆ ಆ. ತಂಜನ ಬೆಂಜನ ಪಾಡ್ದು ಉಂಡುದು ಸರಿ. ಎಂಕೊಂಜಿ ಅಭ್ಯಾಸ ಉಂಡು ಬೇರೆ ಎಂಚಿನ ಒಂಜಿ ಬತ್ತಿ ದೀಪುನ ಅಭ್ಯಾಸ ಉಂಡು ಬತ್ತಿ ಅವು ಬಿಡ್ತಿದ್ದೆ ನನ್ನಲ್ಲ ಏರಿಗೆ ಏ, ಅಂಚತ್ತೆ ಬುಕ ದೇವರೆಗು ತುಡರ್ ತುಡರ್ ಬಂತಾರೆ ಆ, ತುಡರ್. ಆ ಬತ್ತಿ ಆ, ಅಂದಪ್ಪ. ಅಂಚ ಬತ್ತಿ ದೀದು ಪಿದಾಯಿ ಬತ್ತು ಕುಳೋ ಅಂದೆ ಆ. ಏರು ಓ, ಏರಿಯವು ಕುಡಿ ಕಟ್ಟಬುಡಿ ಬೇರೆ ಬೇರೆ ದೇವೆರ್ಲೆ ಲೇಖನ ಕಲ್ಲು ಕಲ್ಲು ಗುಂಡುದ ಲೇಖ ತೋಜುವಿರತ್ತದೆ ದೇವೇರ್ ಲೇಖ ನನ್ನ ಮನುಷ್ಯ ಮೇರ? ನ್ಯಾಯ ಅಂದ ತಿಗಲೆ ಪಗಿತ್ತು ತೋರುವೆ ಅಂದ? ದೇವೇರ್ ಲೇಖ ಇದೆ ಅಲ್ಲ ನ್ಯಾಗು ತಿಗಲೆ ಪಗಿತ್ತು ಕೊರ್ಪೆಂದು ಬಣ್ಣ ಬರೆದು ಬಾರ್ದೆನ ಮೂಲು ಅಂದೆ ನಿಖಲ್ ನಿಖಲು ನಿಖಲೇ ಬೋಡ ಇಲ್ಲಕ ನಿಖಲ್ ನಿಖುಲೆ ಪಣೊಂದು ಪೋಪುಣ್ಣೆ ಎನ್ನಡ ಕೇಂದ್ರ ದಯದೊಂಜಿ ಪೊಣ್ಣು ಪುಂಜು ಪೊಣ್ಣು ಪೊಂಜ ವಾವಡು ವಿಷ ಎಂಚಿನಂದು ಕೇನಂದ ಒಟ್ರ ತೀರ್ಮಾನ ಪಣೆ. ನಿಕ್ ಇಂದೆ ನಿಕ್ ಬಾಸಣ್ಣ ನಿಕ್ ಬುಡೆದ್ದಿಲ್ಲ ಸಣ್ಣಗ ಕಂಡನಿ ಪಾತೇರುಡಿಯ ಬುಡೆದ್ದಿ ಮಣಿ ಪಂದಗಳು ಏರಿ ಏರಿ. ಏರಿ ಏರ್ನ ಬಿಡೆದ್ದಿ ನಿನ್ನ ಬುಡೆದ್ದಿ ಬೊಕ ಈ ಫಲ್ಲಕ ಈ ಅಂಚಿ ಪೋವಣ್ಣ ಪೋಪುಣು ಇಂಚಿ ಪೋವಲ್ಲ ಅಣ್ಣ ಎನ್ನ ಬಿಡೆದ್ದೆತ್ತು ಸುಂದರನ ಬಿಡೆದ್ದೆತ್ತ ಬಲೆ ಎಂಕುಲ್ ಸತ್ಯ ಅಲ್ಪೆ ಬೇರೆ ಸುಂದರನ ಬುಡಿ ಸುಂದರನ ಬುಡೆದ್ದಿನು ಈ ಅಂಚಿಂಚಿಲ್ಲೆ ತೋಪುಣ್ಣ ಪ್ರಜ್ವಲೆ ಅಂಚಿಂಚಿಲೆ ತೋಪುಂಡು ಪ್ರಜ್ವಲೆ they ಅಣ್ಣ ಸತ್ಯ ಅಲ್ಪೆ ಎಂಕ್ ದೆತ್ತು ದಾಲ ದಯವಿಟ್ಟು ನಮ್ಮ ನೆರೆ ಕರೆತ್ತ ಪೊಣ್ಣು ನಮ್ಮ ಸಂಸಾರ ತಲೆಕ ಅಂಚ ಅದು ಒಂಜಿ ಪೊಣ್ಣ ಅನ್ಯಾಯ ಆಪುಡ್ದಾಂಡ ಆ ಜಾಗಡ ಆ ನಾನೇನೆ ಆಣ್ಮೆ ಇತ್ತನೆ ಲಕ್ಕದ ಪ್ರತಿಭಟಿಸವು ನಮ್ಮ ಒಂಜಿ ಲಾಯಿಜಿ ಅಲ್ಲಿಗೆ ದಾದ ಓಲ್ ನ್ಯಾಯ ತಿಕ್ಕುಡು ಸಾಧಿನ ಅಲ್ಲ ತೋಜಾವು ನಿನ್ನ ಪುದರ್ ಎಂಚಮ್ಮ ಪ್ರಜ್ವಲೆ ಆ ಪುದರ್ದಕುಲು ಎಡ್ಡೆ ಜನಕುಲು ಆ ಪುದರ್ ಇತ್ತನಕುಲು ಪುರ ಎಡ್ಡೆ ಮನ ಯಾನಂಜಿ ದೆತ್ತವಾಡ್ನೆ ಬಂಡೆನ ಅತ ಅಂಚತ್ತು ಯಾನ್ ಈ ನಿಜವಾದ ಅವೇ ಉದ್ದೇಶೊಡ್ಲೆ ತಬತುನತ್ತ ಯಾನ್ ಪ್ರಜ್ವಲೆ ಒಂಜಿ ಪೊಕ್ಕಡೆ ಪಣವೇನ ನಿನ್ನ ಮನಸ್ಸಿಡ್ ಬೇತೆದಾಲ ಕಲ್ಮಶ ಇಜ್ಜತ್ತ ದಾಲಜ್ಜಿ. ಒಂಜಿ ವೇಳೆ ಉಂಡುಂದಾಂಡ ಮಗ ಕಾರ್ದಡಿತ ಮಣ್ಣು ಮರ್ಯಾದು ತುಚ್ಚು ನಿಕ್ಕು ಮರ್ಲ ಗುರಿಕಾರ್ರೆ ಆಲ್ನ ಸಮಸ್ಯೆನ ಏ ಬತ್ತದ ಉಂಚಾವಲಿ ಬರಿಕಿ ಓ ಗುರಿಕಾರ್ರೆ ನ್ಯಾಯಾಯನು ಕೊರೊಡಯ್ಯ ಇಂಕಿನಿ ನ್ಯಾಯನು ಕೊರೊಡಯ್ಯ ನ್ಯಾಯನು ಕೊರೊಡಯ್ಯ ಆಯದ ಬಾಳುವೆ ಸಾಯೋನು ದಾತನೇ ಆಯುಧ ಬಾಳುವೆ ಸಾಯೋನು ದಾತಿನಿ ಗಾಯೋನೆ ಉಡಲಿಡು ಗಾಯೋನೆ ಉಡಲಿಡು போவாய் போவாயே காப்புலே இல்லகு போவாயே கா காப்புலே ಆಯುಧ ಬಾಳುವೆ ಸಾಯುನಿದಾತಿನಿ ಕಾಯುನಿ ಉಡಲಿಡಿ போவாயே ಕಾಪುಲೇ ನ್ಯಾಯನು ಕೊರೊಡಯ್ಯ ಎಂಕಿನಿ ನ್ಯಾಯನು ಕೊರೊಡಯ್ಯ ಆಯದ ಬಾಳು ಸಾಯೋನೆ ದಾತನೆ ಆಯುಧ ಬಾಳು ಯಾಯೋನು ದಾದನೆ ಗಾಯೋನೆ ಉಡಲಿಡು ಪೋವಾಯಿ ಇಲ್ಲಡೆ ನ್ಯಾಯನು ಕೊರೊಡಯ್ಯ ಅಯ್ಯ ಆ ಅಯ್ಯ ಆ ನ್ಯಾಯನು ಕೊರೊಡಯ್ಯ ಏರೆಗ್ ಪದ ಏರೆಗ್ ಬೊಕ ಈರ್ದ ಬುಲ್ಪುಡು ಒಂಜಿ ಪೊಡ್ಡು ಬುಲಿಪುಡಗ ಅವ ಒಂಜಿ ಚೂರು ಪಂದಿ ಸಾವಡುಂಬೆ ಓನ್ ಪಂದಿ ಸಾವುಡು ಪಂದಿ ಸಾವಣ ಅತ್ಯ ಪಂದಿ ಸಾವಡು ಗುರಿಕಾರ್ರೆ ಓ ಎನ್ನ ಜೀವನನು ಆ ಯಾನ್ ದಾದ ಉಂಡ ಇನ್ನೇ ಬಗಲ್ಲಪ್ಪ ಅಯ್ಯೋ ವಿಧಿಯೇ ಪನಾಡೆ ಎಂಚಂದು ಪನ್ಪುನ ಪನ್ಲೆ ಎಂಚಂದು ಪನ್ಪುನ ಪನ್ಲೆ ದೇವೇರಿ ನಾಳೆ ಕೊಡ್ತೇರೆ ಬಗಲ್ಲೆ ತೇರಿನಕುಲೊಂಜಿ ಪಾತೆರ ಪಂಡೇರಿಗೆ ಎಂಚಪ್ಪೆ ಪೊಣ್ಣ ಜೀವನ ಪನ್ಪುನವು ಮಣ್ಣ ಬಾಜನ ಮಣ್ಣ ಬಾಜನ ಅಂದ್ ಪಂಡೇರು ಈ ಸಂಭಾಷಣೆ ಏನನ್ನುವ ಇತ್ತು ಎಲ್ಲ ಯಾನು ಆ ಸಂಘಟನೆಗಳ ಬರ ತಪ್ಪು ಎನ್ನಡೆ ತಪ್ಪು ಎನ್ನಡೆ. ಎನ್ನ ಬಾಜನ ಪೊಡಿ ಪೊಡಿ ಆವು. ಈರಿ ಇರ್ನ ಬಾಜನದ ಲೆಕ್ಕ ಪಾಡಿಯಾರು. ಅಂಡ ಎನ್ನ ಸ್ಥಿತಿನ ತೂಲೆ, ಎನ್ನ ಸ್ಥಿತಿನ ತೂಲೆ. ಈ ಪ್ರಪಂಚಡು ಪೊಣ್ಣಾದ ಪುಟ್ಟುನ ತಪ್ಪ ಪಂಡ್ಲೆ, ಪೊಣ್ಣಾದ ಪುಟ್ಟುನ ತಪ್ಪ ಅಂದ್ ಪಂಡ್ಲೆ. ಏ ಬೇರೆ ರಾಜ ತಪ್ಪಾತು. ಗುರಿಕಾರ್ರೆ, ಇನ್ನ ಮಗಳೇ ಎನ್ನಿದು. ಸಾವಿಡಿನ ದಾನೆ ನಿಕ್ಲೆಗ್ ಮಗಳ ಮಾತ್ರ ಇಪ್ಪುನೆ ಮರ್ಮಾಳು ಬರಿತ ಇಲ್ಲದಾಳು ಪುರಾಪುಜ. ಗುರಿಕಾರ್ರೆ, ಓ, ಪೊಣ್ಣಾದ ಪುಟ್ಟಿಯೇ ಆ ದೇವರ ಕೊರ್ನ ರೂಪ ಅಂದ್ ಎಣ್ಣಿಯೇ. ಓ, ಎಡ್ಡೆಡು ಜೀವನ ಮಲ್ಪೋಡು ಪಣಪುನ ಉದ್ದೇಶ ಎಂಕಿತ್ತುಂಡು. ಎನ್ನ ಅಪ್ಪೆ ಅಮ್ಮೆ ತುಯಿಲೆಕ್ಕ ಒಂಜಿ ಆನನ ಕೈ ಪತ್ತಿಯನು ಕೈ ಪತ್ತಿಯೇ. ಕೈ ಪತ್ತಿನ ಮದಿಮೆ ಇನ್ನ. ಅಟ್ಲ ಒಂಜತಿ. ಸಂಸಾರ ಕಾರ್ದಿಯನು, ಸಂಸಾರ ಕಾರ್ದಿಯೇ. ದೀಯನ ಕಾರು. ದಿಯೇ. ದಾನೆ ಅಂಡ್ ಬುಕ್ಕ. ಸಂಸಾರ ಪನ್ಪುನವು ಸಂಸ್ಕೃತಿನ ಕಲ್ಪಾದ ಕೊರ್ಪುನಿಗೆ. ಅಂಡ ದಾದ ಮಲ್ಪುನ ಪನ್ಲೆ? ದಾನೇನಪ್ಪೆ? ಎನ್ನ ಕಣ್ಣ ನೀರ್ ದಕ್ಕತೆ ನಾನು ಎಂಚ ಪನ್ಪುನ, ಎಂಚ ಪನ್ಪುನ ಈ ಪೊರ್ತುಗು? ಕಣ್ಣ ನೀರಿಡು ಪಣರ್ಚಿ ಬಾಯಿಡು ಬನ್. ಕೈ ಪತ್ತಿನ ಕಣ್ಣನ ದೇವಿರೇ ಪಂಡದಿಯಾನಿ ಎನ್ನಿಯೇ. ಅಂಡ ಎನ್ನ ಪಾಲಿಗೆ ದೇವಿರಾದ ಬೈಜ್ಯರಾರು, ದೇವಿರಾದ ಬೈಜ್ಯರು ರಕ್ಕಸಾದ ಮತ್ತೆ. ರಕ್ಕಸೆ ಕಂಡನಿ. ನಿನ್ನ ಅಮ್ಮೆ ರಕ್ಕಸಿ ಅಂಚಿ ಮಲ್ಪು ಓಲು ಅಭಿನಯ ಓಡಿ. ಅಂಚತ್ತು. ಗುರಿಕಾರ್, ನೇಸರ ದೇವಿರು ಉದಿತ ಬರ್ಪುನ ದುಂಬು ಪೊನ್ನಾಯನ ಲಕ್ಕದು ಕಣ್ಣನ ಸೇವೆ ಮಲ್ಪುಡು. ಈ ಹಾಲ್ನ ಪೂರ ಪಂಡದ ಮುಗ್ಗಿದ ಬೊಕ್ಕ ಎಂಕ್ ವಿಷಯ. ಬರೆದು ಕೊಡ್ತೇನೆ. ಎಂಚಿ ಸಾವಿಯ ಒಂದು ಎಂಚಿನ ಆಟೋನ ನಾಟಕನ ಎಂಚಿನ ಜೀವನ ನಮ್ಮ. ಒಳ್ಳೆ ಮಾರ್ರೆ. ಕಂಡನಿ ಹಾಕಬೇರಿಗೆ. ಹಾಕಬೇರೆಂದು ಮಾಡಿದ್ರೆ ನೇಸರೆ ದೇವರು ಆಯ್ ನೇಸರೆ ಉಂತುವೆನ ಮಾರೆ ಆಯ ಕಂಡನಿ ಹಾಕಿನೆಟ್ಟ. ಕಂಡನಿ ದೊಂಕುಡಗೆ, ಕಂಡನಿ ನೋಪುಡಗೆ, ಕಂಡನಿ ಹಾಕುಡಗೆ. ಗುರಿಕಾರ್ರೆ. ಇಂದಂಬೆ ಓ ಮರ್ಲ, ಕಂಡನಿ ಹಾಕುನ ನೋಪುನ ಪುರ ಒಂಜೆ. ಅಂಚತ್ತು ಗುರಿಕಾರ್ರೆ, ಅಂಚತ್ತು. ಬೊಕ್ಕ ಎಂಚ? ಎನ್ನ ಮನಸ್ಸದ ಬೇನಿನ ಪಣಂದುಲ್ಲೆ, ಯಾನು ಬೇನಿನ ಪಣಂದುಲ್ಲೆ. ಯಪ್ಪಾ, ಗೆಜಲ್ ತಿಂಡಿ ಒಂದು. ತುಯರ ದೇವರನ್ನ ಕಣ್ಣನ್ನ ಕಾರು ಪತ್ತದು ತರೆ ತಗ್ಗಾದು ನಮಸ್ಕಾರ ಮಲ್ಪಡೊಂದು ಪೋಯೆ, ಕಾರು ಪತ್ತಡೊಂದು ಪೋಯೆ. ಆ ಪೊರ್ತುಗು ಕಣ್ಣನೆ ದಾದ ಮಲ್ತೆ ಗೊತ್ತುಂಡೆ? ದಾದ ಮಲ್ತೀರಿ? ತರೆ ಮುಟ್ಟುದು ಆಶೀರ್ವಾದ ಮಲ್ಪೊಡಿತ್ತುಂಡು. ಪೊಡಿತೀರಿ. ಅವೇನ ಪುರ್ತು ಎನ್ನ ತರೆ ಈ ತರೆ ತಗ್ಗ ಎಂಡ ಕಂಡನಿ ಬಗ್ಗಾದ ಹಾಕಿಡ ಎಂಚಿಡ. ದಾದ ಪನ್ಪುನ ಪಂಡ್ಲೆ? ಎನ್ನ ಸ್ಥಿತಿ ಒಡೆ ಮುಟ್ಟೆ ಎತ್ತಿನು, ಒಡೆ ಮುಟ್ಟೆ ಎತ್ತಿನು. ಅಂಚೆನೆ ಬೊಲ್ಪುದ ಫಲಾರೋಗು ಬಟ್ಟಾಟ ಫಲಾರನ್ನು ಕೊರ್ತು ತಿನೇರನ್ನು ಕುರಿಯಂದ ಅಂಡ. ಎಂಚಿನ ಎಣ್ಣೆ ಬೂಲ್ಯನ. ಅಂಚತ್ತಿ ಮನಸ್ಸಿನ ಪಾತಿರ ಪಣೊಂದಿಲ್ಲ. ಮೋಕೆಡು ತಿನ್ಪೆರಂದಿ ಯಾನ್ ಎಣ್ಣಿಯೇ. ಅಂಡ ಪಿದ್ದ ಇತರ ನಾಯಿಗೆ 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 ದಕ್ಕರಿಗೆ. ನಾಯಿಗೆ ನೆರ್ತಿಲೆಕ್ಕ. ಬೆರೆಲ್ ಪೊಲಿಪೆ ಮಾರ್ಲ ನಾಯಿಗೆ ದಕ್ಕು ಕಡಬಡಿಜ್ಜ ನಾಯಿ ದಕ್ಕು ಪೋ. ಆತೆ ಅತ್ತು, ಪೊಣ್ಣಗ ಕಾಜಿ ಪನ್ಪುನ ಭೂಷಣ ಅಂದ್ ಭೂಷಣ. ಪಂಡೇರು. ಕಾಜಿಗೆ. ಬಾರಿ ಪೊರ್ನುಂದು ಪಂಡೇರು. ತೆರೆಕಾಯಿ ಮೀದು ಕೈಗೆ ಕಾಜಿ ದೀಪನ ಪೊರ್ತುಗು ಎನ್ನ ಕೈತಲ ಬತ್ತನ ಕಂಡನಿ ಆ ಕಾಜಿನ ಪೊಡಿ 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 ಮಾಡ್ತೀರಿ. ಓಡಿ ಬರ್ತೀರಿಗೆ. ಬಟ್ಟಲ್ದು ತಿಣಿಯರೆ ಕೊರ್ರೆ ಪೊಂಡ ಬಾಯಿಗೆ. ಕಾಜಿ ಮಾಡಿ. ಎನ್ನ ಕಣ್ಣ ನೀರ ಕತೆ ಇಂಚಾದು ಪೋತುಂಡು. ಕಾಜಿನ ಪೊಡಿ ಮಲ್ಪುಡಗೆ. ಒಂಜಿ ಬೇಳೆಲ ಮಲ್ಪೆರೆ ಬುಟ್ ಪೂಜೆರು ಸೊಂಟಗು ನೋತೇರು. ದೊಂಕಿನಿ ದೊಂಕಿನೇದ ಸೊಂಟು. ದೊಂಕಿರು. ಒಂಜಿ ವೇಲೆಲ ಮಲ್ಪರ ಉಡುಪುಜೆಗೆ ಆತಲ ರಸಿಕೆ ನಂಬೆ. ವಿಕೃತೆ. ವಿಕೃತಿ. ಬುಡತಿಗೆ ಹಾಕುವೆ. ಅಂಚತ್ತು ಯಾನು ಮನಸ್ಸು ಮಲ್ಪಣಂಚಿನ ಪೊರ್ತುಗು ಮನಸ್ಸು ಇಂಚ ಬಾಯಿಗೆ ತೀವುಡು ಪನ್ನಗ ಆರೆ ಬತ್ತದು ಎನ್ನ ಮನಸ್ತ ಬಟ್ಟನ್ನು ತಕ್ಕದು. ಒಂಜಿ ಬಾಯಿಗೆ ಒಂಜಿ ಇಂಚ ದೀನಗ ಒಂಜಿ ನುಪ್ಪು ಉಣಿಯರ ಬುಡುಪು ಜೇರು ಬಂಡ ಈಗ ಅರ್ಥ ಉಂಟ. I ಪಾಪಿ, ಬಾಯಿಗೆ ದೀವರಲ್ಲ ಪುಡು. ನುಯರ. ನುಪ್ಪು ಬಂಡ. ನುಪ್ಪು ತಿಡಿಯರೆ ಬುಡುಪುಜೆ ಬಟ್ಟ ಬರ್ಲೇ. ಪಂಜಿ ತುಲೆ, ಪಂಜಿ ತುಲೆ. ಓಡೆ ಇಟ್ಟು ಓಂಡು ಪಂಜಿ. ವನಸು ತಿಗಲೆಡ್ದು ಕಾರ್ ಮುಟ್ಟಲ ಅಮೀ ಬದಲೆಕ ಉಂಡವು. ಅಂಚತ್ತು ಮನಸ್ಸು ಮಲ್ಪಂದೆ 10 ದಿನ ಕರಿದು ಪೋಂಡು, 10 ದಿನ ಕರಿದು ಪೋಂಡು ಯಾನು. 10 ದಿನಟ್ಲ ಈತ ಭಾವನೆ ಉಂಡ. ಭಾವನೆ ದಿನಲ ಬುಕ್ಕ ಎನ್ನಿಲ್ಲ ಕೈತಲ್ ಬಣ್ಣಗ ಪೆಲಕ್ಕಾಯಿ ಬಚ್ಚಂಗಾಯಿ ಬುಕ್ಕ ಬಪ್ಪಂಗಾಯಿ ಇದು ಕೊಡ್ತೀನಿ. ನಿನ್ನ ಪುದರ್ ಪ್ರಜ್ವಲಿ ನೆನಪುಂಡಕ್ಕ? ಪೊನ್ನುಲೆಗ್ ಬಪ್ಪಂಗಾಯಿ ಕೊರ್ಪುನ ಎತ್ತು ಮಾರ. ಬಡಾನಗ ದಾದ ಮಲ್ಪುನಿ ಬುಕ ಅವು ಗರ್ಭಜಾರರ ಕೊರ್ಪುನ ಓ ಮುಗುಡ ಗುರಿಕಾರ್ರೆ ದಾನೆ ಇಂದು ಪೂರ ಕೇಂದ್ರದ ತೂದು ಎನ್ನ ಮಂಡೆ ಬೆಚ್ಚಾಯಿರ ಸುರಾಂಡು ಬೆಚ್ಚಾಯಿರ ಸುರಾಂಡು ಆ ಪೊರ್ತುಗು ಮಂಡ್ಯಾನಲ್ ತಂಪುಡಿ ಇಪ್ಪಡು ಪಣ್ಣ ಉದ್ದೇಶಗು ಎಣ್ಣೆ ಪಾಟ್ರೆ ಪೋಯಾನು ಅಂಬಾಳು ವರ್ತಿ ಬಾಕಿ ಇತ್ತು ನಂಬಲ್ ಅಲ್ಲಿ ಎಂಕು ಸಂತೋಷ ಆಯ್ನೆಂಜ ಗೊತ್ತುಂಡ ಅಲ್ಲಿ ಪಂಡಲ್ ಕೆಲವು ಪೊಣ್ಣಲು ಗುಟ್ಟಿಡ್ಬೋದು ಬರ್ಪ ಅಲ್ಲಿ ಪಂಡಲ ಬಾ ಏರುಂಡು ಪರ್ಪಿನಿ ಅಲ್ಲಿ ಬಯ್ಯನ ಎಣ್ಣೆ ತೊಂದು ಬಂಚು ಓ. ಅಯ್ಯೋ ಅಂಚ ಆ ಎಣ್ಣೆ ಅತ್ತಿ ತಪ್ಪೆನ್ನಡೆ ತಪ್ಪು ಎನ್ನಡೆ ಎಣ್ಣೆ ಪಂಡವು ತಾರದೆಣ್ಣೆ ತರಕ್ಕೆ ಪಂಡ ತಂಪಾಪುನೊಂದು ಪನ್ನಿರಿ ಅಂಚಾದು ಕೈಕಿ ಎಣ್ಣೆ ಪಾರ್ದು ತರಕ್ಕಿಂಚ ಪಾಡುಡು ಪಣ್ಣಗ ಆರು ಬತ್ತೇರು ತಾರೆ ಕೂಜಲು ಪತ್ತು ವೈತು ಪಾಡೇರು. ಗೋಡಿ ತರೆಕು ಜಲ್ದಿ ಗೋಡಿಗಿಂತ ಕುಟ್ಟು ಹೆಚ್ಚಿನ ಬಲ್ತುಲ್ಲ ತೊಂದ್ರೆ ಜಡ ಪಾಪ ಒಯ್ತೆಗೆ ಕೂಜಲ್ದು ಪತ್ತು ತೂಯರ ತರೆ ಕೂಜಲು ಅಂಚನೆ ಬುಡೊಂದು ಬೈದೆ ದೊಡ್ಡ ಅಂಚನೆ ಪೊರ್ತು ಈತ ಕೂಜಲ್ ಆಯನ ಕೈಟ್ಟು ಬೋತುಂಡು ನಿಕ್ಕೆಂಚ ಗೊತ್ತು ಬಲೆ ಸಣ್ಣ ಈ ಆನೆ ಇಲ್ಲದ ಬಾಕಿಲ್ಡೆ ಎಂಜಿನ ಸೈತೊಂದು ಇಪ್ಪುಣೆ ಪಟ್ಪ ಎಂಕ್ ನಿಕ್ಕಿ ಇಲ್ಲಿಜ್ಜ ನಂಕ್ ನೆರೆ ಕರೆತಿ ಬುಡ್ರ ಪುಡ ಈರ್ನ ಈತ ಅವ್ ಕಂಡಾನೆ ಬಿಡ್ತೀನಿ ಆಯ್ನೆ ಈ ಎಂಜಿನಕ್ಕೆ ತಂದೆ ಈರ್ ನ್ಯಾಯವಾದಿಲ್ಲ ಈರ್ನ ಮಗಳಿಗಿಂತ ನಿಂಚಾವಿರಿ ಎನ್ನ ಮಗಳನ್ನ ವಿಷಯ ಬರ್ಚಿ ಅರಸುಲೆ ಅರಸುಲಿ ಅರಿಯಾ ಗುರಿಕಾರೆ ಎನ್ನ ಪಾಲಿಗೆ ಅರಸುಲು ತಿಲಕ ಈರು ಒಂಜಿ ವಿಷಯ ಅಲ್ಲಿ ಗೋಡಿಗ್ಲ ಗೋಡಿಯ ಬೋಲ್ ಮಾರೆ ನಾನು ಇಂಚಿನ ಒಂಜಿ ಭಾವನೆ ನಂದ ಈರೊಂಜಿ ಅಮ್ಮೇರಿ ಗುರಿಕಾರೆ ನಮ್ಮೇರಿ ಅರಿಯ ಪುಂಚೊಡು ದೇವರುಳ್ಳರ ಬಂದದ್ದು ಪುಂಚಗು ಪೇರು ಮೇಯ್ತಯಾನು ಆಂಡ ಆ ಪುಂಚ ಉಚ್ಚಾದು ಕೊಡತೀನಿ ಉಚ್ಚಾದು ಕೊಡತೀನಿ ಓಡೆ ಕುಡಪ್ಪುನ ಮಾರ ನೆಕ್ ಓಡೆ ಕುಡಪ್ಪುಳ ಎಡ್ಡೆ ಮರಿಂದು ಪೇರು ಮೈತದ ಕನ್ನಡಿ ಕನ್ನಡಿ ಆಯಗೆ ನಾಗರ ಪಂಚಮಿಯ ಫೈನ್ ಎಂಚಿನ ಮಿಕ್ಕಲು ಇನ್ನು ನಾಗರ ಪಂಚಮಿಗೆ ಮಿನಿಮಲ್ ಅತ್ತ ಅತ್ತ ಯಾವ ಇಡೆಗೆ ಯಾವ ಅವು ಯಾನೆ ಯಾಕಡೆ ಯಾವ್ದು ಗೀತೆ ಹೆಚ್ಚಾನು ಕೂಡ ನೀಕೆಲ್ಲ ಮೂಲು ಯಾಕಾರ್ದಿಂಚಿ ಕೊಜಿರುವ ಮೂಲು. ಯಾವ ಯಾವ ಅಂಚ ಎಂಕಿ ಈ ಜೀವನ ಯಾവുಂದ ಆತುಂಡಿ ಮುಲ್ಪ ಆ ಕಟುಕನೊಟ್ಟಿಗೆ ಆನ್ ಜೀವನ ಮಲ್ಪಯ ಅಯ್ಯೋ ಮಲ್ಪಯ ದೇವರೇ ಅಂಚ ಅದಿಪ್ಪನಾಗ ಆ ಕಂಡನ ಎಂಕ್ ಬೊರ್ಚಿ ಪನ್ಮನ ತೀರ್ಮಾನಗೆ ಆನ್ ಬೈದೆ ಬಚ್ಚಿ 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 ಆ ಕಣ್ಣನಿ ಬೊರ್ಚಿ ಬೊರ್ಚಿ. ಎಂಕರ್ನೆರ್ದು ಬೇತೆ ಸಂಸಾರ ಮಲ್ಪರೆ ಅನು ಮಲ್ತಿ ಈರೆ ಕೊರಡು ಈರೆ ಕೊರಡು ಈರೆ ಕೊರಡು ಆಪುಜ ಎಂಚ ಎಂಚಿನವು ಹಾಲು ಪಾಪ ಮದಿಮೆ ಆದ ಹೆಚ್ಚ ವರ್ಷ ಆದಿಪ್ಪಂದು ಎಲ್ಲಿಯ ಪ್ರಾಯದ ಪೊಣ್ಣು ಐಕೊಂಚೂರು ಬುದ್ಧಿ ಇಜ್ಜಿ ಬಂಗ ಬಂಡ ದಾನೆ ಅಂತ ಗೊತ್ತಿಜ್ಜಿ ಜೀವನಗ ಸುರುಕ್ ಒಂಜಿ ರಡ್ಡು ಪಜ್ಜೆ ದೀತನಾತ್ರಿ ಅವು ನಾ ನಾಲಾಡು ಆಜಾವಳು ಪಜ್ಜೆ ದೀತನಂದತ್ತ ಹಾ ಅವೊಂಜಿ ಆಜಿ ಪಜ್ಜೆ ಹಿಡ್ದು ಅದನ್ನ ಒಂಜಿ ಸಮಸ್ಯೆ ಬರ್ಪುಂಡು ಬತ್ತರೇನು ಪೂರ ಆತ ಮಲ್ಲ ಒಂಜಿ ವಿಷಯ ಮಲ್ಪುಂಡು ಅವು ನಾಲು ದಿನ ಟಂಚಾಯಿನೆ ಏಳು ದಿನೋಡು ಯಾನ ಪಣ್ಣ ಅಂಚತ್ತು ಆ ನಾಲ್ ದಿನ ಏಳು ದಿನ ಕರಿ ಅಂಚ ಬಂಡೆ. ಅಂಚ ಬಂಡೆ. They ಗುರಿಕರ್ರೆ ದಾನೆ. ಎಂಕ್ಲೆಗ್ ದಾದತ್ತರೆ ಎಂಕ್ಲೆಗ್ ಬಂದ ಈ ಎಂಚಿನ ಈ ತಿಕ್ಕಿನೆಟ್ಟು ಪೂರ ಗೋಡಿ ಎಂಚಿ ಸಾವುನು ಮಾರೆ they ಯಾನ್ ಪನ್ಪ ಗುರಿ ಅವ ಆಲ್ನ ಕಂಡನಿಲ್ಲ ಆಲ್ನಲ್ಲ ವಿಷಯ ಯಾಪು ಜತೆ ಈತ ನಮ್ಮ ಇಲ್ಲ ಅಲ್ದ ಆಲೋಚನೆ ಅಲ್ಪಗ ಆ ಪರಿಸ್ಥಿತಿ ನಮ್ಮ ಇಲ್ಲಡೆ ಬರ್ತದೆ ಈತ ಎನ್ನ ಇಲ್ಲಲ್ಲ ಆತು ನ್ಯಾನ್ ಬಿಡ್ಪಾಯ ಈನ ಇಲ್ಲಲ್ಲ ಈನು ಬಿಡ್ಪಾಯ ಎನ್ನ ಇಲ್ಲದ ವಿಷಯ ಹೆಂಗ್ ಗೊತ್ತುಂಡಿ ನೆಮ್ಮದಿ ಬೋಡಿ ಈ ಬಾಕಿದಕ್ಕಲ್ಲ ಇಲ್ಲದ ವಿಷಯ ನಿಕ್ಕಿಂದ they. ಅವ ಆಲ್ನ ಕಂಡನಿ ಈ ಹೆಚ್ಚಿನ ಪೊಣ್ಣು ಬಂಜೋನಿ ಸೈಡು ಪ್ರಜ್ವಲೆ ಏಪಲ ಬುಡ್ದುವರೆ ನಿಗಾಂತಿಲ್ಲ ಐನೇ ಒಂಜಿ ಐನೇ ಪತ್ತೊಂದು ಮುಂಚೆ ಅವು ಬಣ್ಣಗ ಎಂಕಲ ದಾಲ ತರಲ ಪ್ರಜ್ವಲೆ ಅಂಚಾದ ನ್ಯಾಯ ಕೊರಡಿ ಬೇರೆ ನೀ ಐತಿ ನ್ಯಾಯ ಕೊರಡು ನಂಡ ಅಲ್ನ ಕಂಡನಿ ಬರೋಡು ಕಂಡನಿ ಅಲ್ಲೇ ಬಿಡವು ಅದೇ, ಅದೇ. ಕಂಡನಿಯನ ಅಭಿಪ್ರಾಯ ಉಂಚ ಕಂಡನಿಯನ ಅಭಿಪ್ರಾಯಕ್ಕೆ ನೋಡು ಆಲ್ನ ಅಭಿಪ್ರಾಯಕ್ಕೆ ನೋಡು ಆ ಆಗ ಕಂಡನಿಯಾಗ ಅಪ್ಪೆಮ್ಮೆ ಉಂಡ ಅಕಲ್ನ ಅಭಿಪ್ರಾಯಕ್ಕೆ ನೋಡು ಪ್ರಾಯದಕ್ಲು ಪ್ರಾಯದಕ್ಲು ಪ್ರಾಯದಕ್ಕುಲು ಅಂಡ ಪ್ರಾಯದಕ್ಕುಲು ಆಪುಜಿಂದ ಉಂಡ ನ್ಯಾಯ ದೇವತಾನೆ ತೋರ್ಗೋ ನಿನ್ನ ಅಪ್ಪೆಮ್ಮೆ ಉಂಡ ಅಕಲ್ನ ಅಭಿಪ್ರಾಯಕ್ಕೆ ಅವಳು ನೋಡು ಬರ್ಪ್ಲಿಕ್ಕೆ. ಕೇಂದ್ರದು ಅಕ್ಲ ಅಕ್ಲಕ್ಲೇನು ವಾದ ವಿವಾದ ಮಲ್ಪಾದು ಅಕ್ಲಕ್ಲನ ಮನಸ್ಸು ಎಂಚೊಂಡು ನೆಟ್ ಏರ್ನ ತಪ್ಪು ಏರ್ನ ಒಪ್ಪು ಒಂದು ತೀರ್ಮಾನ ಮಲ್ತದು ಗುರುಕರ್ರೆ. ಐದು ಬೊಕ್ಕ ಐನು ಕೊಣ ತುಂಬೇರ ಕೊರ್ಪೇಣ ಆರು ಎಂಚಿನ ತೀರ್ಮಾನ ಕೊರ್ಪೇರ ವಾರೆಗೆ ಗುರುಕರ್ರೆ ದಾನೆ. ಗುರುಕರ್ರೆ ಅಂಚ ಆಪುಜವು ದಾಯಂದಿಗೆ ನಂದುತ್ತೆ ನಾನ ಎಲ್ಲೆ ಎಲ್ಲ ಜಿ ಬರ್ಪಿಯರ ಬರ್ಪಿ ತಿಂಗಳು ಆಜಿ ತಿಂಗಳು ಒಂಜಿ ವರ್ಷ ಪನಿಯಾರ ಆಪುಜವು ಪತ್ತು ವರ್ಷ ಕರಿಯು ಯಾನ್ ಮನಡ ಆ. ಆಲೆಗ್ ಒಂಜಿ ಜೀವನಾಂಶ ತಿಕ್ಕಾಡು ಆಲೆಗ್ ವಿಚ್ಛೇದನ ಕೊರ್ಪಾಲೆ ಜೀವನಾಂಶ ತಿಕ್ಕರ ಬಂಡ ಕಂಡನಿಯನ್ನ ಸ್ವಭಾವ ಎಂಚೊಂದು ಹೆಂಗ್ ಗೊತ್ತಾವಟ್ಟೆ ಈರ್ ದೆಪ್ಪದ ಕೊರ್ಲೆ ಜೀವನಾಂಶ ಈರೆಗ್ ದಾದ ಬಿಡುವಲ್ಲಿ ಏತ್ ಈರ್ನ ಜೀಯತ್ ಬಲ್ಲಿ ಏ ದಾಯೋತು ಡೇ ನಮ್ಗೆ ಏರಗ್ಲಾತೆ ನ್ಯಾಯ ನ್ಯಾಯ ದೇವತೆನ ಕಣ್ಣಿಗೆ ಕುಂಡು ಕಟ್ಟದು ಆ. ಒಂಜಿ ಪೊಣ್ಣನ ಜೀವನ ಇರೊಂಚಿನ ಯೋಚನೆ ಮಲ್ಪಲೆ ಈ ಜೀವನಾಂಶ ಎಂಜಿನ ಬನ್ನಿ ಈರೆಗ್ ದಾದ ಬುಡು ಆತಿನ ಕೊರ್ಪಣೆ ಏ, ಲಂಚ ಎಂಕ್ ಈರೆ. ಪುಟ್ಟೆ ನನ್ನ ಪುಟ್ಟೆ ಜೊತೆ ಎಂಜಿನ ಬೆತ್ತೋಣ ಲಂಚ ಬುಡಾಯ ಅಣ್ಣನ್ನು ನಿನ್ನ ಮಿತ್ತು ಅತ್ತು ಅಂಚಪುರ ಎನ್ನರ್ಚಿ ಒಂಜಿ ಪಣ್ಣನ ಜೀವನ ಪೊಣ್ಣು ಪಂಡ ಸಮಾಜದ ಕಣ್ಣು ಅಂದು ಪಂಡೇರು ಈರ್ನ ಒಂಜಿ ಕಣ್ಣುಗೆ ಬಿಸತಿ ಪಾಡ್ನಾಗ ಈರ್ ಎಂಚ ಸಮಾಜ ಇಪ್ಪರ ಪಣ್ಲೆ ಎಂಕೊಂಜಿ ನ್ಯಾಯ ಕೊರ್ಪಾಲೆ ನ್ಯಾಯ ಕೊರ್ಪಾಲೆ ನ್ಯಾಯ ಕೊರ್ಪಾಲೆ ಬಂಜಿ ವೇಳೆ ಅಳು ಹಾತ್ ಬುಳ್ತದ ಬಣ್ಣ ಕೊಂಚ ಅರ್ಥ ಪೂಜೆ ಮರಲ ಪಾಪ ಒಂಜಿ ಪೊಣ್ಣನ ಮನಸ್ಸನ್ನು ತೆರಿಯಡಿಯ ಪೊಣ್ಣನ ಮನಸ್ಸು ಪೂತ ಲೆಕ್ಕ ಪಣವು ಇನಿ ಬರು ಪೋವು ಬೇತ ಪ್ರಶ್ನೆ ಒಂಜಿ ಪೊಣ್ಣು ಪಾಪ ಆತು ಬುಲ್ತದಲ್ಲ ಆತು ಬೇನೆ ಅನುಭವಿಸದಲ್ಲ ಅಲ್ಲ ಬೇನೇನು ಅರ್ಥ ಮಲ್ತನು ಬೊಚ್ಚಾಲೆ ಕಣ್ಣನಿ ಬೊಚ್ಚಿ ಈರೊಂಜೆಂಕ್ ನ್ಯಾಯ ಕೊರ್ಪಂಡ ಅಂಡ ಈರೆಗ್ ಯಾನ್ ಇಜ್ಜನ ಕೊರ್ಪೆ ಬಣ್ಣು ಕೊರ್ಪೆ ಬಣ್ಣು ಅವೆ ಯಾನ್ ಕೊರ್ಪೆ ಏತು ಬೋಡಿರೆಗ್ ಅಂದ ಇರೆಗ್ ಐನು ಕೊರ್ಪೆ ಒಲ್ಲೆ ಕಂಡಾನಿ ಅಲ್ಲ ಬಿಡಾಲೆ ಕಂಡಾನಿ ಅಲ್ಲ ಬಿಡಾಲೆ ಮಕ್ಳನ್ನ ಬೇತ ಬೇತ ಮಿನಿ ಮಲ್ತಿಜಿ ಯಾನಿ ಎನ್ನ ಅಮ್ಮಗು ಆರೆಗ್ ಪುಟುದೀಜಿ ಬಿಡಾಲೆ ದಾನೆ ಅಲ್ಲಿ ಪೋಯಿನ ಅಲ್ಲಿ ಪೋಯಿನ ತಾನೆ ಎಲ್ಲ ಬರುವಲ್ಲ ಎಲ್ಲ ಬರುವಲ್ಲ ಬತ್ತಿಜಲ ಓಳು ಪೋತುತ್ತೆ ಅಲ್ಪಾಡ್ದು ಓಲೆ ಬೈದನತ್ತೆ ಪಂಚಾಯತ್ ಕಟ್ಟೆ ಹಿಡ್ದು ಅಂದ ಬರೋಡು ಒಂದು ಇತ್ತೆ ಏಸಿಗೆ ಆಪು ನಾಂದು ಮಾರ್ರೆ ಆತ ಎಂಕ್ ಯಾನ they ಬೇರೆ ಕೈ ಮುಗಿದು ಬಿದ್ದಾಡ್ನೆ ಜಾರಂದಾಗಿ ಆತ. ಇದು ಅಣ್ಣ ಎಂಕ್ ಒಂಜಿ ನೊಟ್ಟಿಗೆ ಜನ ಬೋಡು ಬರ್ಪಾರ ಆವ್ ಮಾರ್ರೆ ಈ ಪೋ ದಾಲ ಎನ್ನೊಟ್ಟಿಗೆ ಜನ ಇರ್ಪಾರ ಬೋರ್ಡ್ ಬರ್ಪಾರ ಪೋ ಪೋ ಈ ಪೋ ಬೊಕ್ಕ ಆನಿ ಮಂಡಾರ್ ಯಾನೊಲ್ಲೆ ಓಡೆಗ್ಲ ಅಂದ್ ಇತ್ತೆ ಎಣ್ಣ ಅಗತ್ಯದ ನಿಕ್ಲು ಬಿ ಅಮ್ಮ ಸರ್ ವ್ಯವಸ್ಥೆ ಅಲ್ಪುಗ ವ್ಯವಸ್ಥೆ ಅಲ್ಪುಗ ಏರ್ ವ್ಯವಸ್ಥೆ ಅಲ್ಪುಗ ದಾಲ ದಾಲಜ್ಜಣ್ಣ ಯಾನೊಲ್ಲ ಬರ್ಪುನ ತೋಜಿಂಡ ವರ ಅಲ್ಪ ಒಂಜಿ ಬುತ್ತಿನ ಗಂಜಿ ಹೊತ್ತೊಂದಲ್ಲ ಬತ್ತಲ್ಲ ಆವು. ಏಪಾಲ್ನ ಆವು. ತೂಕ ದಾನೆ ಮಾತಾ ವ್ಯವಸ್ಥೆ ಮಲ್ದಾರತ ಮಲ್ದಾರತ ಬರವು ಮಾತಾ ಇದನ್ನು ಒತ್ತಾದು ಕೊಲ್ಲೆ ಕೊಲ್ಲೆ ಕುಲ್ಲೆ ಕುಲ್ಲೆ ಏರು ಕುಲ್ಲೇರು ಓ ಏರು ಕುಳ್ಳಿ ಊರ್ದಾಕುಲು ಬತ್ತಕ ನಕಲು ಕುಲ್ಲು ಲೇವನಿ ಕುಳ್ಳುಲೆ ಅಪಂಡ ಹುಡುಗಿ ಆಯ್ ಬೈದೇನ ಹುಡುಗಿ ಬೈದೆಗೆನಾ ಬೈದೆ ಉಲ್ಲಿ ಸಬೆಟ್ಟುಲ್ಲೇನಾ ಏರು ಏರಪ್ಪ ಬಾಲೆಯಿ ಸಾರಪ ತೆರ ಕೇಂಡೆ ದೂರ ಬಲ್ತನ ಪೊಣ್ಣನು ಬಾಲೆ ಏರಪ್ಪ ಬಾಲೆಯಿ ಸಾರಪ ತೆರ ಕೇಂಡೆ ದೂರವಲ್ತನ ಕೊಳ್ಳನೋ ಪೂರ ತೆರಿಪಾದರ ಬೀರಲೆಕ್ಕನೆ ಬದುಕು ಪೂರ ತೆರಿಪಾದರ ಬೀರಲೆಕ್ಕನೆ ಬದುಕು ಸಾರಸಕ್ಕನೆ ತೆರಿವೊಡೆಯ ಏರಪ್ಪ ಬಾಲಿ ಏರು ಸುಂದರಿ ಸುಂದರ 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 ಒಳ್ಳೆ ಪೋಲಾ ಲೆಪ್ಪುಲ್ಲ ಈರೇನು ಏ ಲೆಪ್ಪರ ಬೊಕ ಏರೆ ಲೆಪ್ಪ. ಓಡೆ ಪೋಲೆ ಅವಳು ಅಪರಾಧಿ ಉಂತುನ ಜಾಗೆ ಅವು ಹಾ ಮೂಲ ಹಾ ಅದೆಂತ ಕೈತ ಮಿತ್ತ ಕೈದಿಲ್ಲ ಎನ್ನ ಕೈತ ಮಿತ್ತ ಸತ್ಯ ನಿನ್ನ ಕೈತ ಮಿತ್ತ ಕೈತಿಲ್ಲ ಹಾ ಸತ್ಯನೇ ಪನ್ಪೆ ಪನ್ಯ ಏನ್ ಪಂಡ್ದು ಬರ್ಲೆ ಕಣೆ ಅಂಚನೆ ಬನ್ಪೆ ಸತ್ಯನೇ ಪನ್ಪೆ ಸತ್ಯನೆ ಬನ್ಪೆ ಸತ್ಯನ ಬುಡ್ದು ಸತ್ಯನ ಬುಡ್ದು ಬೇತದಾಲ ಪಣ ಬೆತ್ತದಾಲ ಪಣ ಪಂಡೆಂದಾಂಡ ಪಂಡೆಂದಾಂಡ ಮಣ್ಣ ಮರ್ಯಾದೆ ಎಂಕು ಕೊಡಪ್ಪು ಮಣ್ಣು ಮರ್ಯಾದೆ ರೇ ಕೊಡಪ್ಪು ಎಂಕಂತ್ಯ ನಿಕ್ಕು ಕೊಡಪ್ಪು ಎಂಕತ್ಯ ನಿಕ್ಕು ಕೊಡಪ್ಪು ಏ ಇಂದ ಒಂಚೂರು ಪಣ ಮಾರೆ ಎಂಚಿನ ಬುಕ ಇರು ಖಾಲಿ ಬೊಕ್ಕ ಎಕಡೆ ದಿಂಚಿ ಬತ್ತದ ಮೂಲೆ ಎಂಚಿನ ಎಕಡೆ ಬಾರಿ ಬಗಲಿಯ ಮಾರೆ ಏನಡ ಮೂಲು ಸುಧಾರಿಕೆ ಇಜ್ಜಾನಿ ಗುರುಕರೆ, ಗುರುಕರೆ. ಕೊಂಡಲ್ನ ಎದುರು ಮಾತ್ರ ಗುರುಕರ ಅಂದು. ಬರೋಡುನ್ ಮಂತೇರು ಯಾನೆ ಫಣ್ಗಿನಿ ಯಾನೆ. ಅಂಚ ಬರ್ತೆ ಇಂದಿಯರ್ ಜನ ಹಾ? ಇಂದಿಯರ್ ಜನ ಮೇನ ಗುರ್ತಜ್ಜ ಆಹಾ. ಪ್ರಜ್ವಲಿ ಹಾ? ಪ್ರಜ್ವಲಿ ಹಾ. ಆ ಏರ್ನೊಟ್ಟಿಗೆ ಬರ್ತೀನಿ ಹಾ? ಅತ್ತೆ ಅಲ್ನೊಟ್ಟಿಗೆ ಏರ್ ಬರ್ತೀನಿ ಜನ ಅವು ಎಣ್ಣು ಬುಡೆದ್ದಿ ಬುಡೆಜ್ಜಿನೊಟ್ಟಿಗೆ ಬತ್ತನ ಏರುಂಬಿ. ದೇವಸ್ಥಾನ ಹಾ? ದೇವಸ್ಥಾನ ದೇವಸ್ಥಾನ ಇದು ಎಣ್ಣೆ ಇಲ್ಲಲ್ದ ದೋಸೆ ಎಲ್ಲ ಒಟ್ಟೇನೆ ನಾನು ಮಾರಿದ್ದು. ನಮ್ಮ ಪೊಣ್ಣುರಿಯಡ ಪಾತೆರಿಯಲ್ಲ ಬಂಡಿ ಗುಡ್ಲೈನ್ ಅಪವಾದನೆ ಕಲ್ಪನೆ ಮಲ್ಪದ ಎಡ್ಡೆ ಬುಡ್ಲಾದೀಪ್ ಬರ್ರೆ ಅಂತಾರ್ಗೆ ದಾನೆ? ಬರ್ರ ಬಂತನ ಮನೆ ದಾನೆ ಬೇರೆ ನಿನ್ನ ಬಗ್ಗೆ ಸಾವಿರ ಅಪವಾದ ಬೈದನು ಅವು ಇತ್ತೇನ 10 ವರ್ಷ ದಿಂಚಿ ಪನ್ನೊಂದು ಎಲ್ಲಿ 10 ವರ್ಷ ಪನ್ಪುನವಲ ಈ ಓಡು ಬತ್ತನವಲ ಬೇತ ಬೇತ ಉಂಡ್ಯಾ ಇವ್ರದ್ದು ಹೊಸತ್ತ ಹೊಸತ್ ಬೈದಂಡು ಓ ಬೇರೆ ದುಂಬುದ ಪುರ ಮಾಜಿದನು ಅವು ಅಲ್ಲ ಮಲ್ಲ ವಿಷಯ ದಾತೆಗೆ ಇವ್ರದ್ದ ಈ ವರ್ದ ಈ ಬುಡೆದ್ದಿಗೆ ಬಾರಿ ಹಾಕಬಣ ಬುಡೆದ್ದಿಗೆ ಹಾಕಬಾಗೆ ಏರ್ನ ಆ? ಏ ಎನ್ನ ಬುಡೆದ್ದಿಗೆ ಹಾಕಿನ ಸಾವನಗೆ ಎನ್ನ ಅತ್ತು ಏರ್ನ ಬುಡೆದ್ದಿಗೆ ನಿನ್ನ ಬುಡೆದ್ದಿಗೆ ಏರನ್ನ ಬಿಡಿ ಏರ್ ಪನ್ನೆ ಅಂದಿ ಹಾಯ್ ಏರನ್ನೇ ಎನ್ನೇನೆ ಏರ್ ಪಣ್ಣ వంಡ ಇಂಬಿಯ ವಂಡಿ ಯಾನ್ ದಾಯ ಪನ್ಪೆ ಯಾನ ಇರ್ತ ದೂರ ಒರ್ನಿ ఆయన ನಿನ್ನ ಬುಡೆದ್ದೆ వండాలి ದಾಯ್ತಂದೆ ಈ ಹಾಕ ಬಗೆ ಹಾ ಈ ನಿಕ್ಕು ನುಪ್ಪು ಕೊಣತ್ತು ಕೊರಂಡ ಯಾವ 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 ಬಾಯಿಗೆ ನುಪ್ಪು ದೀವಂದೇನೆ ಹಾಕ ಬಗೆ ದಾದ ಗೊತ್ತುಂಡೆ ಬೇರೆ ಆ. ಯಾನದ ಆಳನ್ನು ಮಲ್ತೇಜಿ ಆ? ಯಾನ ಆಲೆಗೆ ಬಟ್ಟಲ್ಡು ನುಪ್ಪು ಆಡ್ದ ಆಳ್ನ ಬಾಯಿಗೆ ಕೊರ್ನಗ ಆಳು ಕೊನೋದು ನಾಯಿಗೆ ಕೊಡ್ತೀನಿ ಹೆಂಗ್ ಗೊತ್ತುಂಡು ಯಾನ ಆಳ್ನ ಬಾಯಿಗೆ ಕೊರಿಯರೆ ಪೋಯಿದ್ರೆ ಆಳು ಕೊನೋದು ನಾಯಿಗೆ ಕೊರ್ತಾಳಂದು ಎಂಕು ಗೊತ್ತುಂಡು ಬೇತೆ ಗೊತ್ತುಜ್ಜಿ ಹಾ ಉಂದಿ ಎಡ್ಡಂಡು ಉಂದಿ ಎಡ್ಡಂಡು ಎಂಚ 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 ಎಂಚ. ಯಾನೆ ಆಳು ತಿನ್ನಾಡಿಂದ ಆಳ್ನ ಬಾಯಿಗೆ ಕೊರ್ತೆ ಆಳ ಐನು ಕೊನೋದು ನಾಯಿಗೆ ಕೊರ್ತಾಳೆ ಎಂದು ಎಂಕು ಗೊತ್ತುಂಡು ಬೇತೆ ಅಂತ ಆಳ ಮಲ್ತಿಜಿ ಎಂಕ್ ತೆರಿಯಂದು ಇತಾ ನಾಯಿ ಉಂಡು ನಾಯಿ ಅವಳುಂಡು ಇಲ್ಲಲೇ ಇಲ್ಲಲುಂಡಿ ಈರ್ಲ ದಾಯ ನಾಯಿ ದಾರೆ ಒಪ್ಪಣೆ ಎಂಕೊಂಚೂರು ದಾದಾನ ಒಂಜಿ ಮಸ್ತ್ ಮಸ್ತ್ ಕಾಯಿಲೆ ಕಾಪು ಬುಡ್ಕಾಯ್ತು ಅಂಚ ಅಂಚ ಒಂದು ಈ ಆಲೆಗೆ ತರೆ ತಗ್ಗಾದ ನಿಕ್ಕ ನಮಸ್ಕಾರ ಮಲ್ತಂಡ ಬಗ್ಗಾದ ಆಕೆಯಾಗಿ ಚಿತ್ರಹಿಂಸೆ ಕೊರ್ಪಣೆಗೆ ಚಿತ್ರಹಿಂಸೆ ಕೊರ್ಪಾಗಿ ದೇವೇರ್ನಲ್ಲಿ ಪಂದೆ ಊದುವ ತಿಂದೆತ್ತದ ಕೈ ಕಿಚ್ಚ ಕೈಗೆ ಕಾಯ್ತದ ಈತಾಗೆ ಅಲೆಗೆ ದೌರ್ಜನ್ಯ ಮಲ್ತದಾಗೆ ಯಾರ್ಲ ಅಲೆಗೆ ಈ ಮಾನಸಿಕ ಚಿತ್ರಹಿಂಸೆ ಎಂಕ ಬದಿ ಕೊರಡು ಬಂಡದ ಪೀಡನೆ ಕೊರ್ಪಾಗೆ ಎನ್ನ ಅಪ್ಪ ಅಮ್ಮನ ಸೇವೆ ಮಲ್ಪೋಡು ಬಂಡದ ಅಲೆಗೆ ಆಕಬಾಗೆ ಅಲೆಗೆ ಬಾಯಿಗೆ ಬತ್ತಲೆಕ್ಕ ನೆರ್ಪಾಗೆ ಅಲ್ಲ ಏರ್ನೊಟ್ಟುಗ ತಿರ್ಗು ಬೋಲೊಂದು ಅಲ್ನ ಬಗ್ಗೆ ಶೀಲದ ಸಂಖ್ಯೆ ಮಲ್ಪುವಾಗೆ ಅಂಚ ಅದು ಎಂಚ ಲೆಕ್ಕ ಪಾಡ್ಲ ಈ ಆ ಕಂಡನೆ ಬರ್ತಿ ಅಂಕ ಆ ಕಂಡನೆ ಬರ್ತಿ ದೇವರೇ ಉಳ್ಳೆ ಬರೆ ಕುತ್ತಿ ಬರ ಕಂತು ಐನಗೆ ಸಂಕೊಲೆ ಪಾಡ್ದು ಕುಲ್ಲ ಮಾರೆ ಎಂಚಿನ ನಾಗವಲ್ಲಿ ಅವು. ಐಕೊ ಜ್ಞಾನಿ ಒಟ್ಲೆ ಗುರುಕಾರ್ರೆ. ಗುರಿಕಾರ್ರೆ ಎಂಕೀರೆ ನ್ಯಾಯ ಕೊರಡು ಗುರಿಕಾರ್ರೆ ಈರೊಂಜಿ ನ್ಯಾಯ ಕೊರ್ಲೇಕ ಬರ್ತಿ ಗಂಡನಿ ಬರ್ತಿಗತ ಕಂಡನಿ ಬೊಡ್ಚಿ ಅಂದ ಮಾರೆ ಎನ್ನ ಬುಡೆದ್ದಿಗೆ ಅನ್ನು ಒರಿಯ ಕಂಡನಿ ಮಾರೆ ಗುರುಕಾರೆ ಗುರುಕಾರೆ ತುಲೆ ಎಂಕಲ್ನ ಇಲ್ಲಲ್ದ ಸಮಸ್ಯೆ ಅವು ಇಡಮುಟ್ಟ ಬರಿಯರೆ ಬಲ್ಯಾಂಡಿ ಬತ್ತದ ಆತನ ಬತ್ತದ ಆತಂಡಿ ತಪ್ಪಾಂಡಿ ಇನಿ ಒಂಜಿ ಸರಿ ಮಲ್ತದ ಬುಡ್ಲಿ ಯಾನಾಲೆ ಲೆತ್ತೊಂದು ಪೋಪೆ ನಾನು ಅಂಚಿತನ ದಾಲ ಇನಿ ಮುಟ್ಟ ದಾಲ ಆತಜಿ ಆಂಡಲ ಆಳು ಪನ್ನೆಟ್ಟು ನಿಕ್ಲು ಆಳು ಪನ್ನನೆ ಸತ್ಯ ಅಂದ್ ನೆನೆ ಪೊರ್ನೆ ಯಾನ್ ತಪ್ಪು ನಟ್ಟುವೆ ದಾಯ ಬಂಡ. ಸಾರ್ವಜನಿಕವಾದ ಸಮಯಕ್ಕೇನ್ವೆ ಯಾನ್ ನನ್ನ ಅಂಚಿತನ ತಪ್ಪ ಅಂದ್ಲೆಕ್ಕ ಯಾನ್ ಇಲ್ಲ ವಿಚ್ಛೇದನೆ ನಾನು ತಪ್ಪುಂದೇ ವಿಚ್ಛೇದನ ಉಂಡು ಎಂಕ್ ಬುಡೇದಿ ಬೋಡಿ ಯಾನ್ ಕೋರ್ ಬರ್ತಿಗತ್ತ ಎಂಕ ಕಂಡನೆ ಬರ್ತಿ ಆಗ ಬೋರ್ಡ್ಗೆ ಎಂಕ ಬರ್ತಿ ಎಂಕ ಬರ್ತಿ ಕಂಡನಿ ಯಾನ್ ವಿಚ್ಛೇದನ ಕೊಡೋದು ಎನ್ನ ಬಿಡಿದಿ ಯಾರ್ ಮಾರೆ ಪನ್ನಿಯರೆ ಸದ್ಯ ಬೊಕ್ಕ ಯಾನ್ ದಾಲ ಆಯ್ ಒಂಜಿ ಸಾರ್ವಜನಿಕ ಏ, ಸಾರ್ವಜನಿಕ ಎಂಜಿನ ಸಾವ ತಿಕ್ಕನಕಲ ಬಿಡಿದಿನೊಟ್ಟಿಗೆ ತಿರುಗುಣ ಮೇನೆ ಎಂಜಿನ ಸಾರ್ವ ಸಾವ್ದ ಏ, ಸಾರ್ವಜನಿಕ ಎಂಕ ಬರೆದು ಕೊರಡು ಯಾನ್ ಪ್ರಜ್ವಲೆ ಯಾನ್ ಏಪಲ್ ಅಂಚಿನ ಬೇರೆ ತಪ್ಪದ ಶೈಲ ಎಂಕದಾನೆ ನೆರ್ಪುನ ಕಂಡನಿ ಏನ ಐಕ್ಯಪುರ ಏನನ್ನು ಅದೇ ಹೋಯ್ತಾನೆ ಅಂದತೆ ಜಾಗ್ರತೆ. ಬೇರೆ ಅಂದತೆ ಇತ ಇನಿತ ಎನ್ನ ಬಿಡದಿನೊಟ್ಟಿಗೆ ಮೇ ಬತ್ತಿ ಅಂದು. ಈ ರೀತಿ ಆಯನ ಬರವಾದ ಪಾತೇರ್ ಬರ ಅಂದು. ಎಲ್ಲ ಈರ್ನ ಬಿಡದಿಲ್ಲ ಏ, ಎನ್ನ ಬುಡೆದಿನ ವಿಷಯ ಮಾತಾಡ ಅಲ್ಲ ಅಪ್ಪ ಎಂಕಲ ಬೆಚ್ಚ ಈ ಬರೆದೂರು ಈ ಬರೆದು ಬೊಕ್ಕ ಆ, ಎಂಕ ಎಂಕ ಬಿಡದಿ ಬೋಡು ಯಾನು ವಿಚಾರ ಎಂಚಿನ ಆಯ್ ಪಂತಿ ಎಂಕ ಬಿಡದಿ ಬೋಡು ಆಗ ಬೋರ್ಡ್ಗೆತ್ತ ಎಂಕ ಬರ್ಚತ ಅಲೆ ಅಲೆಗೆ ಬೊಡ್ಚಿಗೆತ್ತ ಮಾರ ಎಂಕ ಬೋಡು ಇಂದಾ, ಇತ್ತದ ಸಂವಿಧಾನ ಇಂಚ ಉಂಡು ಎಂಚ ಗೊತ್ತುಂಟಾ? ಉಂಡು? ಅರಸುಲು ಮಲ್ತನ ಅಂಚಿತ್ರ ಒಂಜಿ ನ್ಯಾಯ ಅನ್ನುಂಡು ಸಂವಿಧಾನ ಅನ್ನು ಅನ್ಪೆರೆ ಐತ ಲೆಕ್ಕೊಡು ಉಂಡ ಪೊಣ್ಣುಲೆಗ ಆಯ್ನಾತ ಸಹಕಾರಿ ಆಪಣ ಅಂಚಿತ್ನ ಸಂವಿಧಾನ ನ್ಯಾಯ ಸಂಹಿತೆ ಉಂಡು ಅಂದು ಸ್ವಾಮಿ ಪೊನ್ನುಲೆಗೆ ಸಹಕಾರಿ ಆಯ್ನ ನ್ಯಾಯ ಸಂಹಿತೆ ಉಂಡು ಮಂಡದು ಪಾಪದ ಆನುಲನ ಜೀವನ ಉಂಡು ದಯ ಹಾಳು ಮಲ್ಪುವರು ಪಾಪದ ಆನುಲನ ಅತ್ತು ಮಾರ ಈ ಅಲೆಗೆ ಚಿತ್ರಹಿಂಸೆ ಕೊರ್ಪಾಗೆತ್ತ ಮಾರ ಮಾನಸಿಕ ಮಾನನ ಆಲು ಮಾನಸಿಕ ಅಪಲೆಕ ಮಲ್ಪತ್ತ ಮಾರ ಚಿತ್ರ ಚಿತ್ರ ಬುಲಿ ಕೊರ್ಪುನಿ. ಚಿತ್ತುಬಲಿ ಚಿತ್ತಬಲಿ ಕೊರ್ಪುಣ ಇಯ್ಯೆ ಕೂಡ ನಿನ್ನ ಅಪ್ಪ ಅಮ್ಮನ ಕೈಕಾರು ಒತ್ತೋಡು ಬಂದದ ಅಲೇನೆ ರಾತ್ರಿ ಜೆಪ್ಪರೋಡು ಪೂಜೆಗೆ ಮಾರ ಅಪ್ಪಮ್ಮನ ಕೈಕಾರ ತೊಂದು ಬಂತಿದ್ದೆ ಅಪ್ಪಮ್ಮಗ ಪೊರ್ತು ಪೊರ್ತು ಗಂಜಿ ಒಂಜಿ ದೇತೆ ಬಳಸದು ಕೊರಡು ಆ ಪಂತ ಅಂದ ಅವು ಅಂದು. ಪಂತ ಅಂದು ನನ್ನ ನಿನ್ನ ಹೇಳಿಕೆಡೆ ಈ ಪಂತನ ಅಂದು ನುಂಡು ಆತ ಮಲ್ಪಾವಣ ಬಾಕಿದನು ಮಲ್ಪಾವಂದ ಬೊಕ್ಕ, ಬೊಕ್ಕ. ಮಲ್ಪಾವಂದ ಗುಲ್ವಾಣ ಯಾನು ಸಹಿತ ನಲ್ಲಿ ವಿಚ್ಛೇದನ ಕೊರ್ಪು ಬರ್ಚಿಗೆ ಅಲೆಗೆ ಬರ್ಚಿಗೆ ಯಾನು ಯಾನು ವಿಚ್ಛೇದನ ಕೊರ್ಪು ಎಂಕ ಬರ್ಚಿ ಎಂಕ ಬರೆದು ಕೊರಡು ಒಂಜಿ ತೀರ್ಮಾನ ಮಲ್ಪುಗ ಹಾ. ನಿಕ್ಕಲ ಬೊಡ್ಚಿ ಆಲೆ ಆಲೆಗಲ ಬೊಡ್ಚಿ ಬುಕ್ಕ ಹಿರೇ ಬೋಡ ಅಂಚ ಅತ್ಯ ಒಂಜಿ ಒಪ್ಪಂದ ನಿಕ್ಕಲು ರಡ್ಡು ಜನ ಬೇತೆ ಬೇತೆ ಬದುಕಲೆ ಒಂಜಿ ಆಜಿ ತಿಂಗಳು ಈ ಆಜಿ ತಿಂಗಳು ಬೇತೆ ನಿನ್ನ ಇಲ್ಲ ಲೆಪ್ಪು ಆಲ ಆಜಿ ತಿಂಗಳು ಆಲ್ನ ಇಲ್ಲ ಲೆಪ್ಪು ಬಡ್ಚಿಗತ್ತ ಆಲೆ ಖಂಡನೆ ಬಡ್ಚಿಗೆ ಕಂಡನೆ ಬೊರ್ಚೆ ತಾರ್ ಬೊರ್ಚೆ ಅಲ್ಲ ಖಂಡನೆ ಬಡ್ಚಿಗೆತ್ತ ಮಾರ್ರೆ ಕಂಡನೆ ಬೊಡ್ಚಿ ನಾಲ್ ಪನ್ನೆಡ್ದು ಚೆಂಬಿಯೇ ಪನ್ಪಿ ಇಂಬೇಗ ದಾನೆ ಎನ್ನ ಬುಡೆ ಈ ನಾಯ ಮಾರ್ರೆ ಸೈಪ ಮೂಲು ದೇವರೇ ನಮ್ಮಂಜಿಂದೆ ಸಾರ್ವಜನಿಕ ವ್ಯಕ್ತಿ ಅದು ನ್ಯಾಯಯುತವಾದ ಒಂಜಿ ನೆರೆ ಕರೆತ ಅದು ಬಾತಿರೋಣ ಗುರಿಕಾರ್ರೆ ಎಂಕ್ ಜೀವನಾಂಶ ಬೋಡು ಆತಿ ನನ್ನ ದಾಲ ಬೊರ್ಚಿ ಕಂಡನೆ ಬೊರ್ಚಿ ಎಂಕ್ ಜೀವನಾಂಶ ಕೊರ್ನ ಯಾವ ಈತ ಎದ್ದೇಳಿತನಕ್ಕೆ ಒಪ್ಪ ಯಾನೊತ್ತೊಂಜಿ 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 ಎಂಕ್ಲ ಪನ್ಪನಕ್ಲ ಕೇಳನಕ್ಲು ಉಲ್ಲೇರು ಇಂದಾ ಸುಂದರ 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 ಎಂಕ್ ಬೊಡ್ಚಿ ಸುಂದರ ಯಾನು ಮೀಸದ ವೀರಪ್ಪಿ ಗೊತ್ತಾಡತ್ತ ಎಂಕ್ ಗೊತ್ತು ಜಿ ಅಣ್ಣ ಇರ್ ನ್ಯಾಯತ್ತಿನಂಚಿ ಪಾತಿರ್ಲಿ ಯಾನು ನ್ಯಾಯದ ಕಟ್ಟೆ ನ್ಯಾಯ ಅಂದ ಬಂದ ಎಡ್ಡ ಕತೆ ಮಾರ ಪೊನ್ನನ ನಮ್ಮ ಅಬಲೆ ಅಂದ ಬಂದ ದಾಯ ಗೊತ್ತುಂಡ ದಾಯ. ಅಲೆಗೊಂಜಿ ಸ್ಥಿರ ಇಜ್ಜಿ ಅಲ್ಲಿ ಎಲ್ಲಿ ಇಪ್ಪುನಾಗ ಜೋಕಲ್ನೊಟ್ಟಿಗೆ ಇಪ್ಪುನಿ ಆ. ನಾವು ಪ್ರಾಯ ಬತ್ತಿ ಬೊಕ್ಕ ಖಂಡನೊಟ್ಟಿಗೆ ಇಪ್ಪುನಿ ಅಂದು. ಪರಬಾಯಿ ಬೊಕ್ಕ ಜೋ ವೃದ್ಧಾಪ್ಯಾಡು ಆ ಜೋಕಲ್ನ ಆಸರೆ ಇಪ್ಪುನಿ ಪರಬಾಯಿ ಬೊಕ್ಕ. ಪರಬಾಯಿ ಬೊಕ್ಕ ಎಲ್ಲಿ ಇಪ್ಪುನಾಗ ಪರಬಾಯಿ ಬೊಕ್ಕ ಜೋಕಲ್ನೊಟ್ಟಿಗೆ ಇಪ್ಪುನಿ ಎಲ್ಲಿ ಇಪ್ಪುನಾಗ ಅಪ್ಪಮ್ಮನೊಟ್ಟಿಗೆ ಇಪ್ಪುನಿ ಜಲ್ಲಿ ಪುನಗ ಜಲ್ಲಿ ಇಪ್ಪುನಾಗ ನಿನ್ನ ತಿಗಲೇ ವಾಡ್ ಮರ್ಲ ಎಲ್ಲಿ ಇಪ್ಪುನಾಗ ಅಂಚ ಪೊನ್ನಗ ಸ್ವಾತಂತ್ರ್ಯ ಪಂಡದ ಇಜ್ಜಿ ಪೊಣ್ಣು ಬೊಕ್ಕ ಇಂದೆ ತೂಲೆ ಈರೆ ಪಂಡಾರಿ ಇತ್ತೆ ಈರ್ನ ಹೇಳಿಕೆಡಿ ಪೊನ್ನುಲೆಗ್ ಸ್ವಾತಂತ್ರ್ಯ ಜಿಂದು ಬೊಕ್ಕ ಪೊನ್ನುಲು ಆಲೆ ಸ್ಥಿರದ್ದಿ ಪಂಡಾರೆ ಕಾಡು ಅಂದು. ಅಪ್ಪ ಸ್ಥಿರದ್ದಿ ಅಂದ್ ಪನ್ನೆಂಡು ಎಂದಿರ್ ಎನ್ನ ಮಿತ್ತು ಜೋರ್ ಮಲ್ಪರತಿ ಆಲೆಗ ಸ್ಥಿರ ಉಂಡು ಪನ್ಪುನಕ್ಕೆ ಸಾಕ್ಷಿ ಉಂಡತ್ತ ಮಾರ್ರೆ ಆಲೆ ಖಂಡನೆ ಅಂದ್ ಆಯಗ ಸ್ಥಿರದ್ದಿ ಅಂತ ಐಕಿನ ಮಂತ ಅಂದಿದ್ದ ಅಕುಲು ಗಡ್ಡೆ ಜಲ್ಲ ಪನ್ಪುನ ನಿಕ್ಕು ಸ್ಥಿರ ಇಜ್ಜಿಂದ ಮಾರ್ರೆ ಎಂಕ್ ಬೋಡು ಎಂಕ್ ಬುಡಿ ಅದ್ದಿ ಬೋಡು. ಮೂರು ಆನು ಕೊರ್ಪೆ ಮಾರ ಇದು ಕೊರ್ಕ ಇತ್ತೆ ಮೂಲಿಪ್ಪು ನಂಚಿತ್ತನ ಸಾಕ್ಷಿಲೇನು ಸರಿಯಾದ ಆಲೋಚನೆ ಇದು ಗೊತ್ತಾಲೆ, ಮಾಡ್ತಂಡ. ಈಯೇ ಅಪರಾಧಿ ಇನ್ನು ನಿಗಾಂತ ಆತಂದು ಈ ಧರ್ಮಗ ಶಿಕ್ಷೆ ಅನುಭವಿಸ ಲೇ. ಎಲ್ಲ ಅರಸುಲ್ ನಡೆ ಬೋಣು ನನ್ನ ನಿನ್ನ ತರರಟ್ಟ ಇದು ಓಡೇ ಬೋಡ್ಲ ಅದು ಮಲ್ಲೆ ಪಡು ಅಂದು. ಆಯ್ತು ಈ ಜೀವನಾಂಶ ಬೊಕ್ಕಾಡೆ ಈ- ಆಸ್ತಿ ನಿಂಬಲೆ ಅವರು ಈ ಎಲ್ಲ ನಿನ್ನ ತರೆಗಡಪು ಯಾನ್ ವಿಚ್ಛೇದನ ಕೊರ್ಪುಜಿ. ಕೊರ್ಪುಜಿ ಬಂದ ಯಾನ್ ಕೊರ್ಪುಜಿ? ಯಾನ್ ಕೊರ್ಪುಜಿ? ಯಾನ್ ಕೊರ್ಪುಜಿ? ಯಾನ್ ಕೊರ್ಪುಜಿ? ಯಾಬಾ! ಬಿರಿಯಾನಿ ತಿನ್ಪೇರು. ಏತ ಲೇಕದ ಬಿರಿಯಲಿ ಎಡ್ಡೆ ಅತ್ತೆ ಅಣ್ಣ ಎಡ್ಡೆ ಅಂಡ ಎಂಜಿನ ನಕ್ಕನಾಗ ನಕ್ಕೇಳ್ತಾವು ನಿನ್ನ ಒಂದು ಅಷ್ಟಮುದ್ರಿಕೆ ಅಂದ ಆಂಡಲ್ಲ ಕೈ ಹೋಗ್ತಿಲ್ಲಿಗೆ ಛೀ! ಎಡತ್ತ ಕೈ ಮಾರ್ಯ ಬಲತ್ತ ಕೈ ಕರಿಯ ಇಂದಾ ಜೀವನಾಂಶ ಆಸ್ತಿದ ಆಡ ಏತ ಆಸ್ತಿ ಉಂಡು ಆ ಆಸ್ತಿಡು ಅರ್ಧದಾತ ನಿಕ್ ಆಡತ್ತ ಅಣ್ಣ ಆಸ್ತಿಲ ಕೊರ್ತಾಂಡ ಆಸ್ತಿಲ ಕೊರಿಯ ಅಲ್ಲಿಗೆ ಜೀವನಾಂಶ ಪಂಡ ಪೊಣ್ಣು ವರ್ತಿ ಅತ್ತಮ್ಮ ನಿನ್ನಡ್ದವ್ರ ಎಲ್ಲ ಅಲ್ಲೊಂಜಿ ಬಾಲೆ ಬೆಜ್ಜೋಲ್ಡ ಆ ಬಾಲೆಗೆ ಅಮ್ಮೆ ಅತ್ತ ಅಲ್ಲಿಗೆ ಶಂಕರ ಅಪ್ಪಣ ಅಯ್ಯೋ ದೇವ್ರೆ ಎಂಟತ್ತನ ಆಸ್ತಿ ರೀ ಆಸ್ತಿ ಇಡ್ಲ ಅರ್ಧ ಅಲೆಗೆ ಗುರಿಕಾರ್ರೆ ಹಾ. ಎಂಕ್ಲು ಬರ್ಪ ಬರ್ಪ ಅದು ಏನು ಇರುಳ್ಳಾರತಿ ಇರಿಪುಳಿ ಎಂಕ್ಲು ಬರ್ಪ ಬೇಕಲ ಎಂಕ್ಲೆ ಬೇಲೆ ಉಂಡು ದಾಯ್ತು ಇಲ್ಲಡಿ ತಿರುಪತಿ. ಏನ ಇಲ್ಲಡಿ ಅಲ್ಲ ಇಲ್ಲಡಿ ಇರೋ ಪೋದವರ್ಕ ಅದು ಏನ ಇಲ್ಲಡಿ ಇರಿಪುಳಿ ಇರ ಸಾದಿ ಗೊತ್ತಿದ್ದೀರಿ ಅದು ಏನು ಇಲ್ಲ ಅವನು ಕೂಡಲ್ಲ ಉಳ್ಳತ ಅದೇ ಏನ ಇಲ್ಲಡಿ ಇಲ್ಲ ಇಲ್ಲಡಿ ಹೆಚ್ಚಲಿ ಇರಲ್ಲ ಪೋಲಿ ಸಾದಿ ಗೊತ್ತಿದ್ದ ಒಣಸು ಮನಸ್ಸು ಇಲ್ಲಡುಂಡು ಮಲ್ಪೇತ ಇಲ್ಲ ಇಲ್ಲ ಇಲ್ಲಡುಂಡು ಅದು ಮಾರೆ ಇದು ಹೆಂಗ್ ದಾತ ಎಂಕ್ ದಾತ ಈರಗಿತ್ತ ದಾತ ಇಲ್ಲಲ್ಲ ಒಣಸಿಜ್ಜ ಏನ ಇಲ್ಲ ಅಡಿಬಲಿ ರಡ್ಡು ಉಂಟು ಗಂಜಿ ಗಂಜಿಲ ಅವಳ ನಟನಾಡ ಒಂದು ಬಳಂತೇರಿಗೆ ಲೆಕ್ಕ ಒಕ್ಕಡಿ ಏಸಿಗೆ ಮಾತು ಏನಡ ಸಾದಿ ದಾದಂಡಿ ಅವತ್ತು ಒಂದು ನಮ್ಮ ಏಕಡೆ ಪಾತೇರ್ ನಾವು ಹೆಚ್ಚಿನ ಅದು ಇರೆಗೆ ಏನು ಇಲ್ಲ ನೋಡು ಏಕಡೆ ಏರು ಏಪ ಅವು ಏಕಡೆ ಏಕಡೆ ನ್ಯಾಯ ತೀರ್ಮಾನ ಇರಲ್ಲ ಕೊಡ್ತು. ಮಣಿಪದಿ ಗುಡಿ ದಾತ ಅಂತೆ, ದಾತ ಅಂತೆ. ಹೆಚ್ಚಿನೇ ದಾತ ಮಾತಿರುವರು ಇರು ಅದೇ ಏನು ಒಂಜಿ ಕೊಂಜ ಕೊಂಡ ಪಾತ್ರ ಪಾತ್ರನೇಂದು ಒಂಜಿ ಗುರಿಕಾರ ದಿಂಚ ಪಾತ್ರ ರಂದಿ ಒಂಜಿ ಮಣ್ಣೆಡ್ ಚೂರ ಬೊಂಡು ಬೊಡಿ ಪಾತ್ರನಾಗ ಒಟ್ರಾಸಿ ಪಾತ್ರನತ್ ಗೊತ್ತಾನತಿ ಒಂಜಿ ಪೊಣ್ಣು ತಿಕ್ಕಣದ ಪಾತ್ರನ ಒಟ್ರಾಸಿ ಹಾ ಮಾತಾಡ ತರೆ ಆಡೋಣ ನಂದಿ ಇಂಚ ಇಂಚ ಮಾತನಾಡಿ ಆತ ಮನ ಮಂಡೆ ಒಂಜಿ ಬೊಂಡು ಬರ್ಸಿ ಒಂಚೂರು ಅನ್ನಲ್ಲ ಒಟ್ರಾಸಿ ಪಾತ್ರನ they ಪೊಕ್ಕಡೆ ನಾನು ಅದು ಅದು ಈ ಈ ತಾಯಿ ಬೊಕ್ಕ ನಾನು ಎಂಕದಾನೆ ಮಹಿಳಾ ಮಂಡಲ ಉಂಟು. ನನ್ನ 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 ಎಂಕಲ ಮರ್ಯಾದ ಪ್ರಶ್ನೆ ಅಜ್ಜಿ ಈ ಎಕಡೆ ಬಗಲ್ ನತ್ತ ದಗನೆ ಎಕಡೆ ಬಗಲ್ ದತ್ತ ಆಡ ಎಂಕ್ ಆಯನ ಬುಡ್ಪಾದು ಕೊರ್ಲಿ ಯಾನ ಈರ್ನೊಟ್ಟಿಗೆ ಉಳ್ಳೆತ್ತ ಅಂದ್ ಬಂದತ್ತ ಬಲ ಎನ್ನ ಇಲ್ಲ ಬಲ ಬಲ ಎನ್ನ ಇಲ್ಲ. ಎಂಚಿನ ಏತಿ ಸೊರ ಏರ್ಸಾವ ಈ ಕುಂಟುದಾರ್ ಪರಬರ್ತಿ ಕುಂಟಾತಿ ಮೇ- ಯಾನ್ ಪೂರ ಗಿದಿಪ್ಪೆತ್ತ ಪುನತಿ ಕೈ ಪಾಡ್ತುಲೆ ನೇ ಮಹಿಳಾ ಆಯೋಗ ಸ್ವಲ್ಪ ಪೋಪೆ ದೂರು ಕೊರುವೆ ಇಲ್ಲಿ ಇಲ್ಲು ಪೋವು ಬದುಕು ಪೋವು ಮರ್ಯಾದೆ ಪೋವು ಹೊಡ್ಚು ಮಾರ್ರೆ. ಜಾಗೃತ ಪುಳೆ ಪೊಣ್ಣು ಯಾನು ಆ ಪೊಣ್ಣನ ಬಿತ್ತು ಕೈ ಮಲ್ತನಿಂದ ಗೊತ್ತಾಂಡ ಈರು ಪೊಣ್ಣನ ಮಿತ್ತ ಕೈ ಪಾಡ್ದಾರು, ಅತ್ಯಾಚಾರಕ್ಕೆ ಯತ್ನ ಮಲ್ತಾರು, ನೆರಿಯರು, ದೌರ್ಜನ್ಯ ಮಲ್ತಾರ್ದು ಪೂರ ದೂರು ಬಾಡಿ ಈರು ಉಳಾಯಿ ಕುಳ್ಳುವಾರು. ಆ ಉಲಾಯಿ ಉಲಾಯಿ ಪೋಡಾವು ಮಗ ಕುಲೊಂದು ಲಕಾಲ್ ಪೋಡಾವು ಏ ತುನ್ನೊಂದು ಗೊತ್ತಾನತ್ತೆ ಜಾಗ್ರತೆ. ಉಲಾಯಿ ಸಾಕ್ಷಿ ಬೋಡು. ಹಾ ಹಾ ಇಂಚ ಕೇಳಿ. ಹಾ ಉಲಾಯಿ ಕುಲ್ಲಾರ ಸಾಕ್ಷಿ ಉಂಡು. ಸಾಕ್ಷಿ ಉಂಡು. ಸಾಕ್ಷಿ ನಾಟಕ 10 ವರ್ಷ ಆಪುಂಡು. ಅಪ್ಪಗಿ ಪರಬ್ಯಾಪೆ ಬೊಕ್ಕೋಡೆ ಪೂಪ. 10 ವರ್ಷ ಬಿಟ್ಟೆ ಉಲಾಯಿ ತೆಪ್ಪುಗುದ್ದು. ತೆಪ್ಪುಗುದ್ದನ ಬತ್ತೆ ಕೆನರೆ ಆ ಮುಸುಂಟು ಮುಸುಂಟು. ಅಯ್ಯಯ್ಯಯ್ಯ ದೇವರೇ ಕರೆಗೆ ಒಂಜಿ ತೊಡ್ಡೆದ ಜಿಲ್ಲೆ ಜ್ಞಾನ ತುಚ್ಚಿದ್ದು ಸೈತುದು ಅಂಡ ಮಾರೆ ಆಯಿ. ಪ್ರಜ್ವಲೆ ಏಪಲಂಚನಿ ಒರಿಯಾಗ ಉಪದ್ರ ಮಲ್ಪಾಯಿ ಏರು ಪ್ರಜ್ವಲೆ ನಿಲುಕು ಪಜ್ಜು ಬಳೆ ಪಜ್ಜು ಸುಲೋ ಪೋಯ್ ಬಳೆ ಪಜ್ಜು. ಸ್ಲೋ ಬಾಯ್ ಬಂಡೆ ಬೈತಿ. ಅವಸ್ಥೆ ಲೆಕ್ಕ ಮಾರೆ ನಾಲ್ ಎಲು ಇಪ್ಪುಣ ಮಾರೆ. ಎಲು ಅತ್ತು ಈರೆ ಗೆಂಚಾಂಡ್ ಇತ್ತೆ ಕೇಂಕನ್ಗ ದಿನ ಐಕೆ ಬಂತು ಏಪಲ ನಮ್ಮ ಬುಕೋರಿಯನ ಬಗ್ಗೆ ಬುಕೋರಿಯನ ಜೀವನ ಹಾಳು ಮಲ್ಪೇರೆ ಪೋಯರೆ ಬಲ್ಲಿ ಅಂದ ಈ ರೀತೆ ಆಲೆಗ್ ಅಕಲ್ ಪಣ್ಣ ಸತ್ಯ ಅಂದ ನೆನೆತದೆ. ಎನ್ನ ಆಸ್ತಿಲ್ಲ ಅಲ್ಲ ಪುದಾರ್ಗ್ ಮಲ್ತಾರು ಎಂಡರ ವಿಚ್ಛೇದನಲ್ಲ ಕೊರ್ಪಾಯಲಿ ಎಂಕ್ ಬೇಜಾರಜ್ಜಣ್ಣ. ಯಾನ್ ದೇವೇರ್ ನಜ ಪನ್ಪೆಮ್ಮ ಯಾನ್ ಆಲು ಎನ್ನೊಟ್ಟುಗು ಬರ್ಪೋಲ್ ಪನ್ಪುಣಂಚಿತ್ನ ಆಸೆ ಡತ್ತೆ ಎಂಕೊಂಚೂರು ಪಣವು ತಿಕ್ಕಣ ನನ್ನ ಎನ್ನ ಇಲ್ಲ ಸಾಂಕೋಲಿ ಅತ್ತಂದು ಯಾನ್ ಎಡ್ಡೆ ಒಂಚೂರು ಪಣವುದ ಆಸೆಗೆ ಬೋಡದ ಆತೆ ಮಲ್ತನ ಅತ್ತಂದೆ ಬೇತ ವಾ ಬೇಲೆಗಳ ಅತ್ತ. ಎನ್ನೊಂಜಿ ಇರು ಸರಿಯಪ್ಪ ಇರು ಇರ್ನ ಆಸೆಗೆ ಮಲ್ತಾರೆ ಪ್ರತಿಯೊರೆಲ್ಲ ನನ್ನ ಮನೆಯರು ಸ್ವಾರ್ಥಿಲು ಅಂದು. ಯಾನ್ ಯೋಚನೆ ಮಲ್ಪ ನಾವು ಗೊತ್ತನ್ನ ಇತ್ತೆ ಎಂಡದ ಆಯ್ತಾ ಕಮ್ಮಿಂಡು ಬೇರೆ ತುಳಿ ಒಂಜಿ ಮೋನೆ ಒಂಜಿ ಚೂರು ಆ ಆ ಕೊರಂಟ್ ಹಿಡ್ದು ಎನ್ನ ಮುಸುಂಟು ದೇವೇರ್ ನಜ ನೂದು ಬಾಲಗ್ಲಾವು ಆಯನ ಸರಿ ಆಗ ಒಂಜಿ ತುಳಿಗೆ. ಪುದಾರ ಮಾರೆ ಅವು ಪ್ರಜ್ವಲ ಆಗ ಒಮ್ಮುಂಡ ಅವು ಎನ್ನ ಲೆಕ್ಕಂತನೆ ಆಗ ಅಂಡ ಒಂಬು ಆಂಡ ಅವು ಸಾವುದ ಪುದಾರ ಪುದಾರ್ಗ್ ಸನ್ನಿ ಮೀರಾಡು ಆಯನ ಮುಸುಂಟು ತೂನಗನೆ ಒಂಜಿ ಎಕ್ಕಳಿಂದನ ಪುಚ್ಚದ ಲೆಕ್ಕ ಅತೆ ಅಯ್ಯೋ ಞಪ್ಪಿ ಜುಂಬು ಜುಂಬು ದಕ್ಕದನ ಕುರಂಟದ ಲೆಕ್ಕ ಒಲ್ಲೆ. ಎಂಡತ್ತಿನ ಕಾಸು ಎನ್ನ ಆಸ್ತಿ ಮಾತ ಬುಡ್ದು ಆಯನ ಒಟ್ಟಿಗೆ ಪೋಯಲತಿ ಈ ಪುಣ್ಣುಲ್ నుంచి ಅವಸ್ಥೆ ಅತಿ ಖಂಡನ್ ಎಂಚತ್ತಿನಲ್ಲ ಒಯ್ಕಲ ಬುಡ್ಚಂದ ಮళ్ళీ ಈರು ಧರ್ಮಗು ನಾಚಿಗೆಟ್ಟಿನ. ಓ ನಾಚಿಗೆಟ್ನದಾಲಜ್ಜಿ. ಬೊಕ್ಕ? ಚಿಕ್ಕ ಬಂಗಾರ ತೊಲೆ ಇವ ನೀರುಂಟ ಉಂಟಲ್ಲ ಇಪ್ಪಡು ಸಾದಿ ಮೂರು ಸಾದಿ ಕೂಡ್ನಲ್ಪ ತಿಕ್ಕಡ ಅಲ್ಲ ಮೋನೆಗೆ ತೇತದ ಚೋಲಿನ ಕರಂಚ ಐಜಿ. ತೆರಿದು ನನ್ನ ಸತ್ಯದ ಗತಿ ತಿಗಲ್ದ ಕಟ್ಟಣ ನಿನ್ನ ನಿನ್ನ ಯಾನ್ ಎಂಚಿನ ಮಂಡಿ ಈ ಮಲ್ತಿನ ಎಂಚಿನ ನನ್ನ ಖುಷಿ ಟಿಪ್ಪುಲ ಖುಷಿ ಸಾವಿರ ಖುಷಿ ಯಾನ್ ನಿನ್ನ ಆಸ್ತಿ ಪತ್ರ ಪೂರ ಬರೆಪೊಂದು ಬಲ ತಿಕ್ಕಿದ ನಮಕ್. ಓಲುಲ್ಲ ಇದು ದಾದಾ ತು. ಆಯನ ಬುದಾರ ದಾಲಂಜಿಗೆ ಬೊಕ? ಆಯನ ಬುದಾರ ಆ ಕೊಲೆಂಜಿ ಇಪ್ಪುನಗೆ ಆ ಪುನವತ್ತಾವನ ಮಿತ್ತದ ಎನ್ನ ಪುದಡಿ ಜೈತೆ ದಾಲಂಜಿ ಬರೆದಿತ್ತಿಗೆ? ಆಯನ ಆಸ್ತಿ ಬದುಕು ಪುರಿ ಆಯನ ಅಪ್ಪೆಮ್ಮನ ಬುದಾರ ಉಂಟು ದಾಲಂಜಿ ಆಯನ ಎನ್ನ ಬುದಾರ ದಾಲಂಜಿ? ತಿಗಲ್ದ ಅತ್ತ ಇಜಿ ಪಡು ಕಂಡ ನಿನ್ ಬುಡ್ತೆ ನಮ್ಮ ಒಟ್ಟಿಗೆ ಹೆಚ್ಚು ಸಾವು ನೀನು ಅನ್ಬತ್ತ ನಾನು ದಾದಾಲ್ಪುಡು ಹಾ? ದಾದಾಲ್ಪುಡು ಯಾನೆ ಈತನ ಒಟ್ಟಿಗೆ ಇತ್ತಾರೆ ಈತನ ಒಟ್ಟಿಗೆ ಇತ್ತನೆ ಎಲ್ತು ಕೊರೋ ಇಂತ ನನ್ನ ನಿನ್ನಟ್ಲೆಜ್ಜಿ ಏನಾಟ್ಲೆಜ್ಜಿ ಸಾಂಕುಣ ಎಂಚಾನ ಅಪಗ ಬಂಡರ್ ಈರೆ ಚಿನ್ನ ಈರೆ ಅವು ಮುತ್ತುಂದಿತ್ತೆ ಚಿನ್ನ ಮುತ್ತು ಪುರ ಅಡವಲ್ಲ ದೀತೋಲ್ ನೀನನ್ ದಾದಾಲ್ಪುಡು ಯಾನೆ ಇರೆಗೆ 10 5 20 ಕೊರ್ನಗ ಆತನ ಆತನ ಈ ಮರ್ಯಾದೆ ಪೋ ಇದೇನ ಪೂಜಾ ಆ ಪೂಜಾ ಕಾಯ್ದೆ. ಆ ಪೂಜಾ ಕರಿದು ದಿನ ಕುಲೆ ಬತ್ತಲಾಡಿಗೆ ದೇವರೇ ದೇವರಿಗೆ ಈರೇನ ಹೇರಿ ಆನಂತ ಮಾರೆ ಅಂಚತ್ ಬಕ ಈರನ್ನ ದೇವೇರು ಏರಿ ಈರು ಯಾನ ತೂಯಿಲೆ ಕಾಪಡ ಮಾರೆ ಕೈ ಮುಗಿತೊಂಡೆ ಕಾರು ಕಟ್ಟ ಪೂರಂಡೆ ದೇವೇರು ಏರೊಂದು ಜನ ಏರಿ ಇರ್ನೊಟ್ಟು ಬೈದಿನ ಬುಡ್ನ. ಇರೆಗನ್ನ ಗುರ್ತಾಯ್ತು ಈರೆಂಚಿನಿ ಯಾನಿರ ಬುಡತಿ ಅತ್ತ ಇರ್ನ ಸುಲೋಚನ ಇಂದೆ ಈರು ಕಟ್ಟಿನ ಕರಿಯಣಿ ಇಂದೆ ಈರೆ ಕಟ್ಟಿನ ಓ, ನನ್ನಲ್ಲ ಉಂಡಾ? ಹಾ ಬೊಕ್ಕ ಈರು ಕಟ್ಟಿನ ಅಂಚ ಯಾನ್ ಬತ್ತೆ ದಾನೆ ಅತ್ತ ಬೊಕ್ಕ ಇರ್ನೊಟ್ಟು ಇಪ್ಪಂದೆ ಬೊಕ್ಕ ಇರ್ನೊಟ್ಟು ಗಿಪ್ಪೆ ನಾನು ಅಂದ ಅಂದೆ ಅತ್ತ ಬತ್ತಿಂದಾನೆ ಇರ್ನೊಟ್ಟು ಗಿಪ್ಪೆರೆ ಅಂದ ಆ. ಹಾ, ಲಕ್ ಇರಕ್ಕೆ ದಾದ ಬುಡಿ ಅತ್ಯಂತ ದಾಲ ಬುಡ್ಚಿ ಈ ಮುಲ್ಪಣೆ ಉಂಟು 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 ಗಡಿಬಿಡಿ ಅನ್ಬಿಡ್ಚಿ ಉಂಟು ದಾದಂಡಿ ಈ ತೊಯ್ಟೆ ಹೊತ್ತೀನಿ ನಡ್ತು ಮತ್ತೆ ಒಂಚ ಎಂಚ ಆತನಿಗೆ ಎನ್ನ ತೊಯ್ಟೆ ಹೊತ್ತಿನಿಗೆ ಎನ್ನಿ ಐಟೇನೆ ಪೋಪಣ ದಾಯಕ್ ಇಜ್ಜಿ ಪೋಯರೆ ಬತ್ತನತ್ತಿ. ಬೊಕ? ಇರ್ನೊಟ್ಟಿಗೆ ಸಂಸಾರ ಮಲ್ಪೆರೆ. ಸಂಸಾರ ಮಲ್ಪೆರೆ ಯಾನ್ ಏರ್ ಮಾರ ನಿಕ್? ಈರನ್ನ ಕಂಡನಿ ದೇವಿರತ್ತೆ. ಕಂಡನಿಯ ಏಪ ಮುಟ್ಟ? ನನ್ನ ಈರೆ. ಮುರಾನಿ ಅಲ್ಪ ಪಂಚಾಯತಿ ಕಟ್ಟೆ ನಿನ್ನ ಅಮ್ಮನ ಸಾವುದ ಕಾಕಾಜಿಗೆ ಎಂಡ ಎಬ್ಬೆಟ್ಟು ದೆತ್ತೊಂದು ಜನ ಆಟೆಗೆ ಕಂಡನಿ ಬಿಟ್ಟೆತ್ತಿ ಮುಗಿದ್ದೀನಿ. ಅವಿರ ಗೊತ್ತಿಜ್ಜ? ನಾವು ಅವು ನಾಟಕ ಮಲ್ತೀನಿ. ಅಂದ ಯಾನ್ ಇತ್ತೆ ನಿಜವಾದಲ ಮಲ್ಪುನು, ನಾಟಕ ಮಲ್ಪುನತ್ತಿ ಇಡಲ್ಲ ಬಲ. ಆಯಡ ಪಂಚಾಯತಿ ಕಟ್ಟೆಡ ಆಯಡ ತೋರದ ಆಯಡ ಎಂಜಿನ ಬನ್ನಿ ಎಂಕ್ ಬಗ್ಗಾದು ಹಾಕುದಿ ಅಂದತ. ತಿರ್ಗಿಗೆ ತಿರ್ಗಿ ಬಗ್ಗಿ ಬಗ್ ತಾಜಪ್ಪೆ ಅವೇ ಏಪಲ ನಮ್ಮ ಲೆಕ್ಕೊಡ್ದೆಚ್ಚ ಪಾಪ ಆಯರೆ ಬಲ್ಲಿ. ಆಂಡ ಒಂಜಿ ವಿಷಯದಾದ ಗೊತ್ತುಂಡಿ, ಉಪ್ಪು ಪರ್ನ ಏಪಲ ಉಪ್ಪು ತಿಂದನ ಏಪಲ ನೀರು ಬರಡು ಪನ್ಪುನಂಚಿನ ಒಂಜಿ ಗಾದೆ ನಿಜ. ಇತ್ತೆ ಪಿರದೈವತ್ತನೆ. ಪಿರ ಬರಂದ ಕುಲ್ಲೋಲ. ವಿಷಯ ಮಾತ ದಾದೆ ನನ್ನ ಈತ ಆಸ್ತಿ ಉಂಡು ಮಾತ ಎಣ್ಣ ಪುದಾರ್ಡು ಉಂಡುಂದೇ ಎಣ್ಣಿನಿ. ಎಣ್ಣ ಪುದಾರ್ಡು ಓಲುಂಡು, ಎಣ್ಣ ಪುದಾರ್ದ ಒಂಜಿ ತಿರ್ತದ ಕಂಡ ಮಾತ್ರ ಎಪ್ಪುನು ಮಾತ ಆಸ್ತಿಲ ಎಣ್ಣ ಅಪ್ಪೆಮ್ಮನ ಪುದಾರ್ಡು ಉಂಡು. ಉಂದು ಯಾನಂದ ಅತ್ತಣ್ಣ ಸಮಾಜೋಡು ಮದಿಮೆ ಆಯಿನ ಮದಿಮೆ ಆಪುನ ಜವನೇರ್ ಮಲ್ಪಡೈನ ಸುರೂತ ಬೇಲೆ ಪಂಡವು ಮಾತ ಅತ್ತಲ್ಲ. ಅರ್ಧವಾತಿ ಆಸ್ತಿ ಅರ್ಧವಾಸಿ ಆಸ್ತಿನಲ್ಲ ಅಕ್ಕನ ಅಪ್ಪೆಮ್ಮನ ಪುದಾರ್ಡು ಮಲ್ತದ್ದು ದಿವೋಡು ದಾಯ ಪಲ್ನೆ ಪೊನ್ನಾದ ನಮ್ಮ ಇಲ್ಲಡೆ ಬರ್ಪುನಕಲು ನನದುಂಬುಗು ಎಂಚ ಇಪ್ಪು ಪನಿಯರ್ ಆಪು ಜನ್ನ ನಮ್ಮಡತ್ತನ ಆಸ್ತಿ ತೂದು ಬತ್ತನಕಲು ಕಡೆ ಕನಗ ಪೋನಗ ನಮ್ಮ ಆಸ್ತಿಲ್ಲ ಪತೊಂಪೋಪೇರು ಇಜ್ಜಿನಾಂಡ ಒಂಜಿ ವೇಳೆ ಅಪ್ಪೆಮ್ಮನ ಪುದಾರ್ಡುತ್ತನ ಆಸ್ತಿನ ತೂದಾನ್ಲ ಅಕ್ಕಲ್ನ ಚಾಕಿರ್ನಾನ್ಲ ಪೊರ್ಲುಡು ಮಲ್ಪುಜೇರ. ಬುಕೊಂಜಿ ವಿಷಯ ಏಪಲ ಕಂಡನಿ ಪಂಡನ ದೇವೇರು ಪನ್ಪುನ ಸತ್ಯ ಪಾತೆರವು ಸೈತನಾಡೆ ಮುಟ್ಟ ಕಂಡನಿ ಅಲ್ಲಿ ಎಂಚಿನ ಮಲ್ತಲ್ಲ ಬುಡೆದ್ಯಾలని ಸುಧಾರ್ತೊಂದು ಪೋಪಾಲ್ ಅಂಚಂದ ಕಂಡನಿಯನ್ನು ಬಿಡ್ದು ನನೊರೆನೊಟ್ಟಿಗೆ ಕೆಲವು ಪೋಪುನಕಲು ಉಳ್ಳೇರತಿ ಏಪೋಗುಲ ಆಯಗ್ ಇಂಬಲತ್ತನ ನನೊರ್ತಿ ತಿಕ್ಕಬಾಲು ನನೊರ್ತಿ ಅತ್ತನ ಬುಕೋರ್ತಿ ತಿಕ್ಕಬಾಲು ಅಂಚಂದು ನಿಜವಾಯಿನ ಕಂಡನಿಯನ ಮನಸ್ಸುದೊಂಜಿ ಆನ್ ಏಪಲ ತಿಕ್ಕೆರೆ ಸಾಧ್ಯತೆ ನನದುಂಬುಗು ಮದಿಮೆ ಅದು ಬುಕೋರೆಡ ಪಾತೆರ್ನ ಪೊನ್ನುಲ್ಲ ಯೋಚನೆ ಮಲ್ಪಡೇನ ಸತ್ಯ ಉಂದು. ನಮ್ಮಡ ಕಾಸು ಉಂಡ ನಮ್ಮಡ ಆಸ್ತಿ ಉಂಡ ನಂಕ್ ಏತಾನುಲ್ಲ ತಿಕ್ಕಬೇರು ಅಂಚಾದ ಪುನಗ ಕಂಡನಿ ಪನ್ಪುನ ದೇವೇರ್ ನಾಯನ ಸೇವೆನು ಮಲ್ತೊಂಬರ್ಪುನ ಏರು ಪೊನ್ನುಲುಲ್ಲೆರ ಅಕಲೆಗ್ ಸೈತಿನಾಡೆ ಮುಟ್ಟ ಮೂಳು ಜೀವನೊಡ್ಲ ಸ್ವರ್ಗ ತಿಕ್ಕೊಂಡು ಸೈತಿ ಬುಕ್ಕಲ ಸ್ವರ್ಗ ತಿಕ್ಕೊಂಡು ಸುರೂಕು ಎನ್ನ ಅಪ್ಪೆಮ್ಮನು ತೂವೊಂಡ್ರೆ ಒಂಜಿ ಪೊರ್ಲುದೊಂಜಿ ಪೊನ್ನ ಒಡ್ಚ ನನ್ನ ಬೊಡ್ಚಿ ಒಂಜಿ ಮದಿಮೆ ಯಾರು ತಿಂದು ಎಂಕ್ ನನ್ನ ಬೊಡ್ಚಿ ನನ್ನ ಮಲ್ಲೆದ್ದಿ ಸೈತಿನಾಡೆ ಮುಟ್ಟ ಯಾನು ಒಂಟಿ ಅದುಂತುದಾನ್ಲ ಅಪ್ಪೆಮ್ಮನ ಸೇವೆಯನ್ನು ಮಲ್ಪುವೆ. ಪರಮ ಮಂಗಲೇ ಪುರೆ ಪರಮೇಶ್ವರಿ, ಪರಮ ಮಂಗಲೇ ಪುರೆ ಪರಮೇಶ್ವರಿ, ಅಂಬ ಕರುಣಾಳು ಶ್ರೀ ದುರ್ಗ ಪರಮೇಶ್ವರಿ, ಪರಮ ಮಂಗಲೇ ಪುರೆ ಪರಮೇಶ್ವರಿ ಅಮ್ಮ. ಹರಿಯಾತ್ಮಜಿನಿ ಅಭಯಂಕರಿ, ಹರಿಯಾತ್ಮಜಿನಿ ಅಭಯಂಕರಿ, ಹರಿಯಾತ್ಮಜಿನಿ ಅಭಯಂಕರಿ, ಸುರವಂದಿತೆ ಮಾತೆ ಹೇ ಶಂಕರಿ, ಸುರವಂದಿತೆ ಮಾತೆ ಹೇ ಶಂಕರಿ, ಪರಮ ಮಂಗಲೇ ಪುರಿ ಪರಮೇಶ್ವರಿ, ಅಂಬ ಕರುಣಾಳು ಶ್ರೀ ದುರ್ಗ ಪರಮೇಶ್ವರಿ, ಪರಮ ಮಂಗಲೇ ಪುರಿ ಪರಮೇಶ್ವರಿ. ಬಪ್ಪನಿಗೊಲಿದೆ ಜಲದಿಯೊಳಲ್ದೆ ತಪ್ಪ ಮನ್ನಿಸಿದೆ ವರವಾಗಿ, ಬಪ್ಪನಿಗೊಲಿದೆ ಜಲದಿಯೊಳಲ್ದೆ ತಪ್ಪ ಮನ್ನಿಸಿದೆ ವರವಾಗಿ, ಒಪ್ಪುತ ಮೂಲಿಕ ಪುರದೊಳು ನಿಲ್ದೆ ಬಪ್ಪನಾಡೆನುತ ಸಿರವಾಗಿ, ಪರಮ ಮಂಗಲೇ ಪುರಿ ಪರಮೇಶ್ವರಿ, ಅಂಬ ಕರುಣಾಳು ಶ್ರೀ ದುರ್ಗ ಪರಮೇಶ್ವರಿ, ಪರಮ ಮಂಗಲೇ ಪುರಿ ಪರಮೇಶ್ವರಿ, ದುರ್ಗಾ ಪರಮೇಶ್ವರಿ ಅಮ್ಮ. ಆ. ಪಾಯಾಗುಜದಾರಿ ಅರುಷದಿ ಬಕುತರ ಬುರಿವವಗೆ ಉರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಗೆ ಆರತಿ ಎತ್ತಿರಿ ಆರತಿ ಬೆಳಗಿರೆಗೆ ಜಯಮುಖದವಾಗಿ ಗಣಪತಿ. ಯಕ್ಷ ತೆಲಿಕೆ.